ಪ್ರತಿಪಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಜಯ ಜಯ ಗಣಪತಿ ಗಣಗಣಾಧಿಪತಿ ಸನ್ಮತಿ ಬೆನಕನೆ ನವಶಕ್ತಿ ವಿನಾಯಕನೇ ನಮೋ ನಮಃ ವಿಘ್ನ ಕಳೆಬಾವರ ಕೊಡುಬಾ. കലാവിതരന് சேர்த்து கூர்திக்கு ഈ മണ്ഡളിയിൽ എനിക്ക് എൻ്റെ പുതർല ಅಚ್ಚುಕಟ್ಟಾದ ಈ ಮೇಳ ಒಪ್ಪೋಡು ಒಂದು ಎಡ್ಡೆ ಪ್ರಸಂಗಗಳನ್ನು ಪ್ರತಿ ವರ್ಷ ಜನಕಲೆಗೆ ಕಲಾವಿದರು ಕೊರಡು ಆ ಪ್ರಕಾರವಾದ ಒಂದು ಕ್ಷೇತ್ರ ಕುದರ್ ಬರುವಂತಿನ ಅಪೇಕ್ಷೆ ನಮ್ಮ ಕ್ಷೇತ್ರ ನರ್ತನ ಗಣಪತಿ ಸುಂದರ ಸರಪಾಡಿ ಅಶೋಕ್ ಶೆಟ್ಟರು ನಮ್ಮ ಮೇಳೋಡು ಒಂದು ವರ್ಷ ಬತ್ತಿನ ಒವೇ ಒಂಜಿ ಕಲಾವಿದಾಗ ಮೂಲು ನಿಕ್ಕಳು ಇತ್ತಂಡ ಒಪ್ಪುಲೆ ಪೂಪಿಲಂಡ ಬಂದ ಬತ್ತಿನ ಅಪೇಕ್ಷಣೆ ಪ್ರಕಾರವಾದ ಒಂದು ಎಡ್ಡೆ ಮ್ಯಾನೇಜ್ಮೆಂಟ್ ಸಂಚಾಲಕ ಜಯ ಜಯ ಗಣಪತಿ ಗಣಗಣಾಧಿಪತಿ ನೀಡುನಿ ಸನ್ಮತಿ ಬೆನಕನೆ ನವಶಕ್ತಿ ವಿನಾಯಕನೇ ನಮೋ ವಿಘ್ನ ಕಳೆಬಾ. ಹೆಚ್ಚಾದ ರೀತಿಯನ್ನು ತಿಂಗಳ ಶನಿವಾರ ಆಟೋಕೊಡ್ಲೆ ಐತಾರ ಆಟೋಕೊಡ್ಲೆ ಜಾತಮಪ್ಪನು ಕೆಲವು ಸರ್ತಿ ಆಪಜಿಂದ ಪನೋಡಾಪು ಕೆಲವು ಪರ್ಮನೆಂಟ್ ಆಟೋಲು ಆಟಗಾರರಿಗೆ ನಮ್ಮ ಕೊರಂದ ಕುಲ್ಲರ ಆಪಜಿ ಹೆಚ್ಚಾದ ಸಾಧಾರಣ ಡಿಸೆಂಬರ್ ಕರಿನೆರಡು ಬೊಕ್ಕ ಜನವರಿ 14 ಮುಟ್ಟಲ ನಮ್ಮ ಶಬರಿಮಲೆಗೆ ಹೋಗಿನ ಭಕ್ತರೆಡ್ದು ಆಟ ಪರ್ಮನೆಂಟ್ ಆದ ನಡ್ಕೊಂಡು ಹೆಚ್ಚಾದ ಎಲ್ಲಂಜಿ 10ನ ಜತಾನಿ ಅವೇ ಮೇ ತಿಂಗಳದ 24ನೇ ತಾರೀಕು ದಾನಿ ಮೇಳ ಕೂಡ ಉಲಾಯ್ಬೇಕು. ಕಟಿಲದ ಸಿರಿದೇವಿ ಶ್ರೀ ಭ್ರಮರಾಂಬೆ ದೇವಿ ಕಟಿಲದ ಸಿರಿದೇವಿ ಶ್ರೀ ಭ್ರಮರಾಂಬೆ ದೇವಿ ಭಾಗ್ಯನು ಕೊಲ್ಲೆಮ್ಮ ಶುಕ್ರವಾರದ ಶ್ರೀ ದಿನ ಒಂಜಿ ಭಾರಿ ಮಹತ್ವವಾಯಿನ ಮುಲ್ಪಾದ ದಿನ ತೈನಿ ನಾನು ಪಾತಿರಂದು ಉಪ್ಪನ ದಿನಲ ಶುಕ್ರವಾರ ಇನಿ ಪರವೂರ್ದ ಮಸ್ತ್ ಭಕ್ತರು ಭತ್ತದ ಮೂಲು ಸೇರ್ತಾರೆ ಒಂಜಿ ಎಡ್ಡೆ ಇನಿ ಮಧ್ಯಾಹ್ನದ ಒಣಸಲ ನಮ್ಮ ಬತ್ತಿನಂಥ ಭಕ್ತರಿಗೆ ಇನಿ ಸಿಕ್ಕದನ್ನು ಅಂಚಾದ ಅಂಗಾರಲ್ಲ ಶುಕ್ರವಾರದಲ್ಲ ಮಧ್ಯಾಹ್ನ ಕಾರಣವೇರು ಮುಲ್ಪ ಇತ್ತದು ಬತ್ತಿನಕಲ್ನ ಒವೇ ಒಂಜಿ ಪ್ರಾರ್ಥನೆ ಉಂಡುಂದಾಂಡ ಅದನ್ನು ದೇವರನ ಸನ್ನಿಧಿಡು ಕೇನೊಂದು ಅಕ್ಲೆ ಒಂಜಿ ಪರಿಹಾರ ಬನ್ಪಿನ ಸಂಪ್ರದಾಯ ಎಲ್ಲ ಉಂಡು ಅಂಚಾದ ಕರಿನ ನಮ್ಮ ಏಪ್ರಿಲ್ 2ನೇ ತಾರೀಕು ನಡತಿನ ನಡರಿಡ್ಲ ಸುಮಾರು 16,000 ಜನ ಭಕ್ತಿಯರು ಬತ್ತದ ಮುಲ್ಪ ಅಮ್ಮನ ಪ್ರಸಾದ ಗೆತೊಂದು ಪೋತೇರು ಹಿಡಿದೊಂಬು ನಡತಿತ್ತೆ ಒಂಜಿ ಪ್ರತಿಷ್ಠಾ ದಿನದ ಚಂಡಿಕಾ ಹೋಮದ ಎಲ್ಲ ಪಾರ ಸಂಖ್ಯೆಯ ಭಕ್ತಿಯರು ಮುಲ್ಪ ನೆಡ್ತೇರು ನವರಾತ್ರಿದ ದಿನೊಟ್ಟು 9-10 ದಿನಲ ಮುಲ್ಪ ಮಧ್ಯಾಹ್ನ ಭಕ್ತರಿಗೆ ಅನ್ನಪ್ರಸಾದ ವಿತರಣೆ ಹಾಕೊಂಡು ಪರವೂರ್ದ ಮಲ್ಲ ಭಕ್ತರು ದೂರಡ್ದು ಬೊಂಬಾಯಿ ಹಿಡ್ದಲ್ಲ ಪಿದೈ ಊರುಡ್ದಲ್ಲ ಬತ್ತಿನಗಳು ಮಾತ ಅಮ್ಮನ ಸಾನ್ನಿಧ್ಯಕ್ಕೆ ಬತ್ತದ ಕೈ ಮುಗಿದು ಪ್ರಸಾದ ಬತ್ತದ ಪೋಪೇರು ನವರಾತ್ರಿ ಮಹೋತ್ಸವ ಸಂದರ್ಭಡ್ಲ ಮೂಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೈಯಾಡು ಮಧ್ಯಾಹ್ನ ಭಜನಾ ಕಾರ್ಯಕ್ರಮಗಳು ನಡತೊಂದುಪ್ಪುಂಡು ಈ ಪ್ರಕಾರವಾದ ಪ್ರತಿಷ್ಠಾವರ್ಧಂತಿ ನಡಾವಳಿ ಮಹೋತ್ಸವ ಅದು ಐತವೊಟ್ಟಿಗೆ ನಮ್ಮ ಬಪ್ಪನಾಡದ ಧ್ವಜಾರೋಹಣದ ಭೇಟಿ ಅಳ್ತದ ಬಕ್ಕ ಕಡೆಯಕ್ಕೆ ಜಾತ್ರೆದ ಸಂದರ್ಭಡು ಕೂಡ ಭೇಟಿ ಅಳ್ತ ಬತ್ತದ ಮೂಲ ಭಂಡಾರ ಬರ್ಪಿನ ಕಾರ್ಯಕ್ರಮ ನಡರಿ ಹಾಪಿನ ಭಂಡಾರ ಪಿರಬೋಪಿನ ಅಲ್ಪ ದೈವಲೆಗು ತಂಬಿಲ ಸೇವೆ ತುಡರ ಬಲಿ ನಡಪುನ ಈ ಕಾರ್ಯಕ್ರಮ ಒಟ್ಟು 1 ವರ್ಷೋಡು ನಡಪುನ
ಬೇತೆ ಬೇತೆ ಕಾರ್ಯಕ್ರಮಗಳು ಜಾತಿ ಸಾನ್ನಿಧ್ಯಗೂ ಈ ಕರಾವಳಿ ಪ್ರದೇಶದ ಸಪ್ಪೆ ಭಗವತಿನ ಸಾನ್ನಿಧ್ಯಗೂ ಮಸ್ತ್ ಜನ ಭಕ್ತರಿನಿ ಬತ್ತು ಸೇರ್ದು ಪ್ರಸಾದ ತೊನ್ವೇರು ಅಮ್ಮನ ಅನುಗ್ರಹ ಸದಾಕಾಲಕ್ಲೆ ಒಪ್ಪುಣು ಬನ್ಪಿನ ಒಂಜಿ ಸಂತೋಷ. ನಮ್ಮ ಇದು ಭಗವತಿ ಸಶುತ್ಲು ಭಗವತಿ ಕ್ಷೇತ್ರ. ಇಲ್ಲೊಂದು ದಶಾವತಾರ ಮೇಳ ಇದೆ. ಇಲ್ಲಿ 1999ರಲ್ಲಿ ಮೇಳ ಹುಟ್ಟಿಕೊಂಡು ಈ ಸಲ ನವಂಬರ್ 24ಕ್ಕೆ 25ನೇ ವರ್ಷದ ತಿರುಗಾಟವನ್ನು ಮಾಡ್ತಾ ಉಂಟು. ಇನ್ನು ಈ ವರ್ಷದ ತಿರುಗಾಟವನ್ನು ಪೂರ್ತಿ ಮಾಡಿ ನಾಡ್ದು 24/5ಕ್ಕೆ ಇದು ಕೊನೆಯ ಸೇವೆ ಆಟ ಆಗಿ ಯಕ್ಷಗಾನ ಸೇವೆಯಾಗಿ ದೇವರು ಒಳಗೆ ಬರುವಂಥ ಕಾರ್ಯಕ್ರಮ. ಈ ವಿಷಯದಲ್ಲಿ ಭಕ್ತ ಬದಕರು ಕ್ಷೇತ್ರದ ಮಹಿಮೆಯನ್ನು ಕೊಂಡಾಡಿಕೊಂಡು ಅವರವರ ಸೇವಾ ರೂಪದಲ್ಲಿ ಅವರ ಫಲಾಪೇಕ್ಷೆ ಮೇರೆಗೆ ಈ ಗೆಜ್ಜೆ ಸೇವೆಯನ್ನು ಮಾಡಿಸ್ತಾ ಇರ್ತಾರೆ ಭಕ್ತ ಭಜಕರು. ಅಂತೆಯೇ ಇನ್ನು ಮುಂದಕ್ಕೆ ಕೂಡ ಇದುವರೆಗೆ ಹೇಗೆ ಸಹಕಾರವನ್ನು ಕೊಟ್ಟಿದ್ದೀರೋ ಅದೇ ಪ್ರಕಾರ ಇನ್ನು ಮುಂದಕ್ಕೆ ಕೂಡ ಸಹಕಾರ ಕೊಟ್ಟವರು ಸಂಘ ಸಂಸ್ಥೆಯವರು ಯಕ್ಷ ಕಲಾಭಿಮಾನಿಗಳು ಎಲ್ಲರೂ ಈ ಭಗವತಿ ಕ್ಷೇತ್ರ ಮಹಿಮೆಯ ಚರಿತ್ರೆಯನ್ನು ಕ್ಯಾಂಪನ್ನು ತರಿಸಿ ಈ ಸೇವೆಯನ್ನು ಮಾಡಬೇಕಾಗಿ ಜನರಲ್ಲಿ ವಿನಂತಿ ಮಾಡಿದವರಿಗೆ ತುಂಬು ಹೃದಯದ ಈ ಸಮಯದಲ್ಲಿ ಮಾಡಿಸಿಕೊಂಡು ಬಂದವರಿಗೆ ತುಂಬು ಹೃದಯದ ಧನ್ಯವಾದಗಳು ಕ್ಷೇತ್ರದ ವತಿಯಿಂದ ನಾವು ಇಲ್ಲಿ ಹೇಳ್ತಾ ಇದ್ದೇವೆ. ಋಷು ಆ ಚಾನಲ್ನವರು ಇಲ್ಲಿ ಭೇಟಿಯಾಗಿ ಇದರ ಬಗ್ಗೆ ಸ್ವಲ್ಪ 2 ಮಾತನ್ನು ಹೇಳಲಿಕ್ಕೆ ಇಚ್ಛೆಪಟ್ಟಿದ್ದಾರೆ. ಈಗ ಶುಕ್ರವಾರದ ದಿವಸ ಭಕ್ತ ಭಜಕರ ಸಂಖ್ಯೆ ಜಾಸ್ತಿ ಇರುವುದರಿಂದ ಸ್ವಲ್ಪ ಹೊತ್ತಾಯಿತು. ಇಷ್ಟೇ ಹೇಳಿಕೊಂಡು ಮುಂದಕ್ಕೆ ಕೂಡ ಭಕ್ತ ಭಜಕರ ಯಕ್ಷ ಕಲಾಭಿಮಾನಿಗಳ ಕಲಾ ಸೇವಕರ ಎಲ್ಲರ ತುಂಬು ಹೃದಯದ ಸಹಕಾರ ಇರಲಿ ಅಂತ ಹೇಳಿಕೊಳ್ಳುತ್ತಾ ಭಗವತಿ ನಿಮಗೆ ಭಕ್ತ ಭಜಕರಿಗೆ ಎಲ್ಲರಿಗೂ ಆಯುರಾರೋಗ್ಯ ಸುಖ ಸಂಪತ್ತನ್ನು ಕೊಟ್ಟು ಭಗವತಿ ಹರಸಿ ಕಾಪಾಡಲಿ, ಮುಂದಕ್ಕೆ ಈ ಸೇವೆಯನ್ನು ಮಾಡಿಸುವಂಥ ಯೋಗ ಭಾಗ್ಯ ಆ ಭಕ್ತ ಭಜಕರಿಗೆ ನೀಡಲಿ ಅಂತ ಹೇಳಿಕೊಂಡು ದೇವರಿಗೆ ಪ್ರಾರ್ಥನೆ ಮಾಡಿ ನನ್ನ ಮಾತನ್ನು ನಿಲ್ತೇನೆ.
ನಿವಾರಣೆಗೆ ತರಲಿ ವಿಘ್ನಾಟವೀ ಹವ್ಯವ ವಿಘ್ನವ್ಯಾಳ ಕುಲಾಭಿಮಾನ ಗರುಡ ವಿಘ್ನೇವ ಪಂಚನನ ವಿಘ್ನೋ ಗಿರಿ ಪ್ರಭೇದನ ಪವಿ ವಿಘ್ನಾಧಿ ಕುಂಭೋದ್ಭವ ವಿಘ್ನ ಪ್ರಕುಲ ಪ್ರಜಲ್ಲ ಪವನ ವಿಘ್ನೇಶ್ವರ ಪಾಹಿ ಮಾಗಾಯ ಗಜಮುಖದ ಬಗೆ ಗಣಪಗೆ ಆರತಿ ಎತ್ತಿರೆ ಆರತಿ ಎತ್ತಿರೆ ಗಜಮುಖದ ಬಗೆ ಗಣಪಗೆ ಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಎತ್ತಿರೆ ಗಜವು ಗಲವಾಗಿ ಗಣಪಗೆ ನೀರು ಜನರೆಲ್ಲ ಗುಣಯುಧನ ಗಣಮೂರ್ತಿ ಮದಪುರ ಗಣನಾಥನ ದೇವರ ದೇವ ಕೃಪಾಕರನ ದೇವರ ದೇವ ಕೃಪಾಕರನಾಯ ಪವನ ಚರಿತ ಪುಣ್ಯೋದಯ ಪವಜ ವಿಜಯ ದಿನಗರನಾಯ ಕೋವಿಲಗಿರಿಯ ವರಸುತನ ಸುರಮುನಿ ನಮಿತ ಧರ್ಮೇಶ್ವರನಾಯ
ಸುರಮುನಿ ನಮಿತ ಸರ್ವೇಶ್ವರನಾಯ ಹರಿತ ಸಿದ್ಧಿಯ ನೀವ ಭವಹರನಾಯ ಪರಮಾತ್ಮ ದುರಿತ ಭಯಂಕರನಾಯ ವರಮದ ಮೂರ ವಿಘ್ನೇಶ್ವರನಾಯ ವರಮದ ಮೂರ ವಿಘ್ನೇಶ್ವರನಾಯ ದಿಂಬನಾಯ ದಿಂಬನದೀಯದಾಯ ಓಂಬರಾಯ ದೋಂಬರಾಯ ದೋಂಬನದೀಯದಾಯ ಓಂಬನದೀಯದಾಯ ದಿಂಬನದೀಯದಾಯ ಓಂಬನದೀಯದಾಯ ದಿಂಬನದೀಯದಾಯ ಓಂಬನದೀಯದಾಯ ಗಜಮುಖನಾನಿನ್ನ ಪಾದವನಿವೆ ನಾನಿಲ್ಲ ಪಾದವನಿವೆ ಗಜಮುಖನಾನಿನ್ನ ಪಾದವನಿವೆ ನಿಜವಾಗಿ ಕರುಣಿಸ ವರಗಳ ಪ್ರಭುವೆ ನಿಜವಾಗಿ ಕರುಣಿಸು ವರಗಳ ಪ್ರಭುವೆ ವರಗಳ ಪ್ರಭುವೆ ಗಜಮುಖನಾನಿನ್ನ ಪಾದವನಿವೆ ನಿಜವಾಗಿ ಕರುಣಿಸು ವರಗಳ ಪ್ರಭುವೆ ಕಮಲ ಪ್ರದತ್ತ ಮುಷಿಗವಾನ ಮೊದಗ ಹತ್ತ ಭಾಜಂಗರ ಕಮಲ ಪ್ರದತ್ತ ಶ್ಯಾಮಲ ವಲ್ಲ ವಿಲಂಬಿತ ಪುತ್ರ ಶ್ಯಾಮಲ ವರ್ಣಾಯ ವಿಳಂಬಿತ ಪುತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ಶ್ಯಾಮಲ ವರ್ಣ ವಿಳಂಬಿತ ಪುತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ಗಜಮುಖ ನಾನಿಲ್ಲ ಪಾದವ ನೆನೆವೆ ನಿಜವಾಗಿ ಕರುಣಿದ ವರಗಳ ಪ್ರಭುವೆ ನಿಜವಾಗಿ ಕರುಣಿದ ವರಗಳ ಪ್ರಭುವೆ ಮುಕ್ತಿ ಪ್ರದಾಯಕ
ಬುದ್ಧಿ ಪ್ರದಾಯಕ ಪುಸ್ತಕ ಬುದ್ಧಿ ಪ್ರದಾಯಕ ಪುಸ್ತಕ ವಿನಾಯಕ ಪಾದ ಬುದ್ಧಿ ಬುದ್ಧಿ ಪ್ರದಾಯಕ ಪುಸ್ತಕ ಸಿದ್ಧಿವಿನಾಯಕ ಪಾದನ ಮತ್ತು ಗಜಮುಖ ನಾನಿಲ್ಲ ಪಾದವ ನೆನವೆ ನಿಜವಾಗಿ ಕರುಣಿದು ವರಗಳ ಪ್ರಭುವೇ ನಿಜವಾಗಿ ಕರುಣಿದು ವರಗಳ ಪ್ರಭುವೇ ಧಿಂಬರಾಜ ಧಿಂಬರಾಜ ಧಿಂಬರ ದಿಯತ ತುಂಬನ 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 ದಿಯತ ತುಂಬನ ದಿಯತ ಧಿಂಬರ ದಿಯತ ತುಂಬನ ದಿಯತ ದಿರ ದಿಯತ ದಿರ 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 ಒಂದೇ ದೇವರ ನೀವು
ದುಂಬು ಪೂಜನ ಕೈಗೊನುನ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪಗ ದುಂಬು ಸುಗಿಸುವ ಜಂಬು ನೇರಳೆ ಕರ್ಬುನುಲ ಕೊರ್ದು ಅಂಬೇಕಾರದ ಬಾಲೆ ಭಕ್ತಿಗುಲ ಅಂಬೇಕಾರದ ಬಾಲೆ ಭಕ್ತಿಗುಲ ನಡಚಿನ ಮುಂದೆ ವಿಚಾರ ಸರಿಯಾಗಿ ತಿಳಿದುಂಡು ಅಂಡ ಇರಡೆ ಒಂಚೂರು ಪಾತ್ರ ಅವಕಾಶ ಉಂಡ ದಾದಾಗೆ ಅರಸುಲೆ ಏತು ಮಲ್ಲಾಂಡಲ ವಲ್ಲೆಜ್ಜಿ ತಿಳುವಳಿಕೆ ಪೋಡಿಗೆ ಓಹೋ ಉವೇ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಅಂಡ ಅವೇನೆ ಸಾರ ಸತ್ಯ ಆಲೋಚನೆ ಮಲ್ಪೋಡು ಓಹೋ ಪ್ರಯೋಜನ ಉಂಡ ಇಜ್ಜ ಅಂದ್ ಅಂದ ಈ ಆಲೋಚನೆ ಮಲ್ತಂದೆ ಮತ್ತರ ಅಂತೀರಿ ಅಂದೆ ಈ ಪಂಪಣಂಜಿನ ಪಾತರು ಆಲೋಚನೆ ಮಲ್ಪಂದ ಇಡಮುಟ್ಟಲ ವಾ ಬೇಲೆಗಳ ಜತ್ತು ನಾಯ ಯಾನದ್ ಆಲೋಚನೆ ಮಲ್ತದೆ ಈ ಬೇಲೆಗೆ ಜತ್ತು ನಾಯಿ ಅಂಡ ಇಂಚಿನ ಕಾರಿ ಮಲ್ತರತ್ತ ದಾಯಿಗೆ ಪಂಪಿನತ್ತಿನ ಕೊಂಜ ಹುಟ್ಟೊಂದು ನಾನು ಮಾನ ದಾನೆಗೆ ಅರಸುಲೆ ಈತ ಮಲ್ಲ ಕಾರ್ಯಕ್ರಮ ನೀರು ಮಲ್ತಾರೆ ಅವೇತೋ ಜನ ಮುಲ್ ಬತ್ತು ಸೇರುಂಡೇರು ಪ್ರಯೋಜನದಾದ ಅಂಡ್ ಬಲ್ಲೆ ಮುಲ್ಲು ಗೆಂದಿನ ಏರಂದು ಕೇಂದ್ರ ಅಂದ ಆಲೋಚನೆ ತುಂಬಾ ಬರ್ಪಡುತ್ತಿ ಬನ್ನಿ ವಾ ವಿಚಾರೋಡು ಬನ್ನಿ ಅನ್ನು ದಳವಾಯಿ ಪೀಠ ಯೋಗ್ಯವಾಯಿ ನಚ್ಚಿದ ವ್ಯಕ್ತಿ ಬೋಡಿತ್ತು ನಂದ ಅವು ನಮ್ಮ ದುಮ್ಮದ ದಳವಾಯಿ ನಮಗೆ ದತ್ತನ್ನೇ ಉಳ್ಳಿ ಆಯೇ ಯೋಗ್ಯವಂತಿನ ಪಂಪಿನ ಚಿತ್ರ ವಿಚಾರ ದುಮ್ಮನೆ ಆಲೋಚನೆ ಮಂತದ ಹೆಂಗ್ ಕೊಡ್ತುಂಡ ಅಂಡ ಈತ ಮಲ್ಲ ಕಾರ್ಯಕ್ರಮ ಅಲ್ಪಡಾದಿಲ್ಲ ಅದು ಕಾರ್ಯಕ್ರಮ ಮಲ್ತುನಾಯ ಯಾನ್ ಅಂದೆ ಖರ್ಚು ಅಭಿನಯನ್ನ ದಿಕ್ಕದಾಯಗಮ್ಮ ಸಮಸ್ಯೆ ದೇ ಸಮಸ್ಯೆ ಈ ರಿಂಚ ಮಲ್ಪೋಡ ಅನ್ನ ಕಾರಣವೇ ಎಂಚಿನ ಎಂಕ್ ಯೋಗ್ಯತೆ ಇಚ್ಚಿ ಆ ಸ್ಥಾನಕ್ಕೆ ಸಮರ್ಥವಾಯಿ ನಂಚಿನ ವ್ಯಕ್ತಿ ಆನತ್ತೆ ಪಂಪಿನ ಚಿತ್ರ ಉದ್ದೇಶ ಅದು ಇವೊಂದು ಈ ರೀತಿಯಾದ ಎಂಕ್ ಅವಮಾನ ಮಲ್ಪೋಡ ಪಂಪಿನ ವಿಚಾರೊಡೆ ಇಂಚ ಮಲ್ತರ ತೈರೆ ಬಾಲೆ ಈ ಆಲೋಚನೆ ಮಲ್ತನ ತತ್ತದ ಬೋಣುತುಲಗೆ ಒಂಜಿ ವೇಳೆ ದಳವಾಯಿ ನಮಗೆ ನಿಂಚಿನ ನಿಕ್ ಅಧಿಕಾರದ ಜಾಗ ನಾನು ಗುರ್ತು ಕೊರಿಯೇ ಬಂದಿತ್ತು ದಾದಾತು 4 ಜನ ದಾದ ಪಂತುವೇರು ಬಂದ್ಬಿಡ ಆಲೋಚನೆ ಮಲ್ಪಡಿತ್ತು ಒಂಜಿ ವೇಳೆ ಯಾನು ಆ ಜಾಗಿನ ನಿಕ್ ಕೊಡ್ತುವೆ ಬಂದಿತ್ತು ನಮ್ಮ ಊರ್ದ ಪ್ರಜೆಕ್ಲೆ ಬಂತುವೇರು ದುಂಬದ ದಳವಾಯಿ ನಮಗಕ್ಕೆ ಅಧಿಕಾರವನ್ನು ಕೊರಿಯರು ಮುಳಿಯರ ಸಾಮರ್ಥ್ಯವಂತರು ಇದ್ದೇರು ಬಂದ್ಬಿಡ ಆಲೋಚನೆ ಅರಸುನ ಮಂಡಳಿ ಪೂವಂತಿ ಅರಸುಲೆ ಇತ್ತ 4 ಜನದ ಎದುರು ನಡತನಂಚಿನ ಸ್ಪರ್ಧೆ ಜೈತದು ಉಂತುನಂಚಿನ ಪಡ್ತಾರೆ ಈ ಬಿರ್ಸೆ ಬಂದ್ಬಿಡ ವಿಷಯ ನಮ್ಮ ಊರ್ದ ಪ್ರಜೆಕ್ಲೆ ಮಾತದೆ ನಿಜ ಮಗ ಅರಸುಲೆ 4 ಜನ ಎದುರು ಯಾನು ಬಿರ್ಸೆ ಬಂದು ತೋಚಬಾಡು ಅಂಚಿನ ಅವಶ್ಯಕತೆ ಎನ್ನ ಜೀವನ ವಹಿಸಿ ಅತ್ತ ನಿನ್ನ ಜೀವನ ಬತ್ತಿಪ್ಪ ಅಂದಪ್ಪ ಮೂಳು ನಡಪನ ರಾಜ್ಯಸಭೆ ಈ ರಾಜ್ಯನ ತೂವಣ್ಣಂಚಿನ ಜವಾಬ್ದಾರಿ ಇತ್ತು ನಾಯಿ ಅರಸುಲೆ ಪಿಲಿತ ಮಂಜಿಡಿ ಅಪ್ಪಲ ಬಿಲಿ ಬುಟ್ಟನ ತನ್ನ ಎಲಿ ಬುಟ್ಟನ ಸಾಧ್ಯತೆ ಇತ್ತು ಮಾತ ಬರ್ತಡು ಬನ್ನಿ ರಾಮಜಪ್ಪ ಹೇಗಿಂಚ ಬಂಡೆ ಎನ್ನಪ್ಪಾಜಿ ಪಿಲಿತನಕ ಈ ಊರುಡು ಮೇರೆತ್ತಿನಾಯಿ ಆಯ್ನ ಮಗೆ ಯಾನು ಅಂಚಿನಲ್ಪ ಪಿಲಿಯಾದ ಮೇರೆ ಹೊಚ್ಚಯಾನು ನಿನ್ನ ಮನಸ್ಸು ಪಿಲಿವಂತ ಇಪ್ಪು ಮಗ ಈ ಪೊರ್ತುಗಾನಗ ಈ ಪಿಲಿ ಇತ್ತೆ ತೋಜಾತ ಬರಿಯ ಲಡಾಯಿಡು ಜೈತದ ಉಂತ್ಯ ಸಂತೋಷ ಅಂಡ್ ಅಪಣ್ಣ ನನ್ನ ತುಂಬದ ಈ ದಳವಾಯಿ ಹೇಳಿ ಖಂಡಿತವಾದ ಯಾನ್ ದಳವಾಯಿ ಅಂದ್ರೆ ಪಂಪಿನ ವಿಚಾರ ಎಂಚಿನ ತುಂಬೆ ಎಂಟು ಪನೋಡಿತ್ತನೆಂದು ಪಂಪಿನ ವಿಚಾರ ಅವೇ ನೀರು ಪಂಜಾರೆ ಏನರ್ಧಲ ಬಿರ್ಸಾದಿಗೆರು ಉಪ್ಪೇರು ಪಂಪಿನ ಉದ್ದೇಶದಿ ಒಂದು ಈರು ಮೂರು ಬನ್ಯತ್ತೆ ಅಜ್ಜಣ್ಣ ಈ ಊರುಡು ಏನರ್ಥ ಬಿರ್ಸಾದಿಗೆಗಳು ಏರಂದಲ ಉಲ್ಲೇರ ಈ ಇಜ್ಜೇರು ಅನ್ಪುಣ್ಣ ಖಂಡಿತವಾದ ಉಲ್ಲೇರ ಇಜ್ಜೇರ ಒಂದು ಓಳುದು ಓಡು ಅಲ್ಲ ಸೇರ್ತಂದು ಸಭೆ ಸಭೆ ತ ನಡುಡು ಸವಾಲು ಪಾಟು ಏರಾಂಡವರಿ ಬದ್ದದೆ ಬರುವಿ ಅರಸುಲೆ ಸರಿಯಾದ ಮಾತಿರ್ಲ ಯಾನ್ ಗೆಂದಿನ ಬರ್ತಡು ಕರೆಕಂತಬಾರ್ದು ಉಲ್ಲೇರಿ ಕಾರಣ ಹೆಚ್ಚಿನ ನೆಟ್ಟದೆರಿಯುಜಿ ಈ ಊರುಡು ಮಾತಿರ್ಲಪ್ಪುನ ಕೈಗೆ ಕಾಜಿಬಾರ್ದಿನ ಕುಲತ್ತಂದೆ ಬಿಸ್ಸೇರಿ ಪಂಪಿನ ಏರ್ಲೈತಿ ಈರು ಪಂಡಿ ಬಾತಿರ ಪ್ರಕಾರವಾದ ಈ ಪೆರು ಪಂಪಿನ ಆಲೋಚನೆ ಇರಗಿತ್ತು ನಾಂಡ ಅವಕಾಶದ ಮೂಲ ಯಾನು ದತ್ತನ್ನೇ ಕೊರೊಂದುಲ್ಲೆ ಖಂಡಿತವಾದ ಸೇತಿನ ಚಿತ್ರ ಸಭೆಟ್ಟು ಬಂದುಲ್ಲೆ ಈ ದತ್ತನು ಎದುರಿಸಾರೆ ನಿಕ್ಲೆ ಸಾಮರ್ಥ್ಯ ಮಿನಿ ಇತ್ತು ನಾಂಡ ಮೋನೆಡು ಮೀಸ ಇತ್ತು ನಾಂಡ ತೀಕಾಲೆಡು ತಂಕ ಮಿನಿ ಇತ್ತು ನಾಂಡ ಸಭೆ
ತಿಗಲಡೆ ಬೆಪ್ಪು ರೊಟ್ಟೆಡ ಬಲ ಅಂದೆ ನಾಳೆ ಎಂಚಲ ಮಗುರು ನನ್ನ ಈಗ ಪಾತ್ರದತ್ತಿ ಈ ಎಣ್ಣೆಯ ಪ್ರಪಂಚದ ಯಾರೇ ಮಂದಿ ಜನಂದ ಗುಡ್ಡೆ ಗಂಜಿ ಗುಡ್ಡೆ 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 ಎದುರು ಕಪ್ಪಂಜಿ ಬಂದರಿಗೆ ಸುತ್ತ ಬರ್ತೇನೆ ಅವಂದೇ ಪ್ರಪಂಚ ಸಮುದ್ರ ಅವೆಡ್ದು ಮಲ್ಲ ಒಂದು ತೆರೆದಿಗಿ ತತನ ಇತ್ತು ದಾಯ ಪಡೋದು ಮಾತಿರುವನ ಎಂಕ್ ಅಧಿಕಾರ ಬೋಡು ಅವು ಎಂಕು ಕೊರ್ತೊಡು ಎಂಕು ಕೊರ್ಜೆರಿ ಬೇಟೆಗಳಿಗೆ ಕೊರ್ಪಿನ ಇಟ್ಟಿತ್ತೇರಿ ಅವೇನು ತಡೆತದು ಉಂತದ ಪಾತಿರ್ತೀನಿ ಅಯ್ಯಾನ ದಿಕ್ಕು ಕೊರಿಯರ್ ಏರ್ ಮಣ್ಣ ಏರಿ ಬಣ್ಣಗಳ ಕೊನದರೆಜ್ಜಿ ಬೀರಪಾನಗಳ ಕೊನದರೆಜ್ಜಿ ಅವು ಗೊತ್ತುಂಡಿಯಾ ಮೂಜಿ ದಿನದ ಬದುಕು ಗೊತ್ತಿತ್ತಿನದೇ ಅಂಕರ ಮಲ್ಪ ಗೊತ್ತಿತ್ತಿನ ಬೋಡು ಬಂದ್ರೆ ಆಸೆ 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 ಬೋಡಮ್ಮ ಜೀವನ ಮಿತ್ತಿತ್ತಿನ ಬರಲು ಅತ್ಯಾಸ ತಾನೇ ಅವು ಜೀವನ ಗತಿಗಡೆ ಬರೆಯಲು ಸಾಧ್ಯ ಉಂಟು ತತ್ತಣ್ಣ ಬೇಗ ಜೀವನ ಪನಿಯರಪ್ಪಜಿ ಬೇಗ ತೆಂಡಲೇ ತಾಳಮ್ಮ ತತ್ತಣ್ಣ ವಿಷಯ ತಿರ್ಲ ರಣರಂಗ ಪಾತೆರ ಬತ್ರ ಲಡೆಯ ಬತ್ರ ಎಡ್ಡಿಡ ಮನ್ಪೆ ಒಲಿದು ಬದುಕಿನ್ನ ಬದುಕು ಇನ್ನ ಬಲ ಏನಾದ್ರು ಬರಲಿ ಸಬೇರ್ತಿಲ್ ಹಾಕದು ಬತ್ತನ ಏರು ನುಪ್ಪು ತಿನ್ಪೇರ ಹಾಕ್ಲೆ ಬಿಸಿರು ಬರು ಏರು ಮಣ್ಣು ತಿನ್ಪೇರ ಹಾಕ್ಲೆ ಜೀವನ ಕೋಪನೆ ಬರಿ ಎರಜ್ಜಿ ಅನ್ನು ಮಗೆ ಬಂದದ್ದು ಈ ಅನ್ನಲ್ಲ ಈ ಊರು ಏರು ಬಣ್ಣ 50 ಜನ ಜಮನೆ ಇರ್ಲೇರಿ ದೇ ಬಂಡೆ ಯಾಪಲ ಅನ್ನು ಮಗೆ ಬಂದ ಇವಕ್ಕ ತಿಗಲೆಗೆ ಎದುರು ಅಂತದ್ದು ಬರೋಡೆ ಕಾಜಿ ಪಾಡ್ಲಕ್ಕ ಪಿರೋಡು ಗುಲ್ಲು ನತ್ಯ ಐಕ ಬನ್ನಿ ಎಂತು ಉಲ್ಲತ ಅಂಡದ ಆದ ಮಲ್ಪನ ಯಾನ ಉಲ್ಲೆ ಏಪಗಲ ಉಲ್ಲೆ ಖಂಡಿತವಾದ ಇಪ್ಪಡಿ ಹೇಗೆ ಇಪ್ಪು ನಲ್ಪ ಯಾನಾಯ್ತುಪೆ ದಾದ ಹೊಂಡೈ ದೇವೇರಲ್ಲ ಕಂತಿನ ಖಂಡಿತವಾದ ನಿಕ್ಕ ದೇವೇರೇ ಆದಿಪ್ಪೋಡು ಎನ್ನ ಭಾವನೆಗೆ ಅಂತಿ ದಾದನ ಒಂಜಿ ಪೆಟ್ಟು ತಿಂತಿನ ಚಿತ್ತಿನ ಭಾಗ್ಯ ನಿಕ್ಕೆ ಎನ್ನ ಕೈ ಇತ್ತಿನ್ನಾಂಡ ಅವೇ ನೀನು ದಾನ ಮಲ್ಪನ ಎಟ್ಟೆ ವಿಚಾರ ಬಂದೆ ನಾನೇ ನಿಕ್ಕ ಪೂರ ಒಂದು ಆವಂತೆ ಇತ್ತೆಡ್ಡೆ ವಿಚಾರ ದುಂದಕ್ಕೆ ಬಣ್ಣ ದುಂಬು ಬಣ್ಣ ಬರ್ಚಂದವ ಬರ್ಚಂದಿನ ತವಲೆ ಎಡ್ಡೆ ವಿಚಾರನೇ ದಯಬತ್ತೆ ಬನ್ನಿ ಇರುವ ಭಾಗ್ಯವನ್ನೆನೆದು ಬಾರನೆಂಬುದನ್ನು ಬಿಡು ಹರ್ಷಕ್ಕಿದ್ದೆ ದಾರಿ ಕಡೆಯಕ್ಕೆ ಬಣ್ಣನಲ್ಲೇ ಎಟ್ಟೆಗಳಿಗೆ ಎನ್ನ ಜೀವನ ಕೂಡು ಬತ್ತಂದು ಇಡ ಬತ್ತನ ಯಾರು ತಪ್ಪು ಒತ್ತಂಜನ ಬಲದ ಜವನ್ಯನು ರಾ
மானிது திருசுடனே மித்து ஏறுது பத்துதா ಸಂತೋಷ ಆಟಪ್ಪ ಸೇರ್ತು ನಂಚಿನ ಸಭೆದ ನಡುಗ ಸವಾಲು ಮಾಡಿ ನಂಚಿನ ಪಡ್ತಡು ಹೊರಡ್ತಾರೆ ಲೆಕ್ಕದ ಬಂದಿರಾಯಿ ಅಹಂಕಾರ ಮೆರೆ ಹೊಂದಿತ್ತು ನಂಚಿನ ಆಯಗರಟ್ಟು ಕೊಟ್ಟದು ಆಯನ ಸ್ವಲ್ಪ ಜಯಿತದ ಮುಂದೆ ನಾಯಿ ಮನಸ್ಸು ಸಂತೋಷನ ಕೊರಿಯ ಮಗ ಸಮಾಧಾನನ ಕೊರಿಯ ಆಂಡ ಈ ಏರು ದಾನೆ ಪಡ್ಕೊಂಡ ವಿಚಾರ ಇಂಕ ತೆರಿಯಂದು ಊರು ಮಗ ಅಪ್ಪೆಮ್ಮೆ ಏರು ತೆರಿಪವನ ಮಗ ಹರನು ತಗಾವಿ ದಿವ್ಯ ಸನ್ನಿಧಿಗೆ ರಾಯ ಒಂಜಿ ವೇಳೆ ಎನ್ನ ಪರಿಚಯ ಪನಂದೆ ಬಂದಿತ್ತು ನಾನು ಆತ್ಮವಂಚನೆ ಮಾತ್ರ ದೋಷನ ಜೀವನ ತಟ್ಟೆಯರು ಸಾಧ್ಯ ಉಂಟು. ಈ ಭೂಮಿ ನಿಮಿತ್ತ ಆತ್ಮವಂಚನೆ ಮಲ್ಲ ದೋಷ ಬೇತದ ಅಲಪ್ಪಿಗೆ ಅಯ್ಯ ಈ ಪ್ರಪಂಚದ ಬಲ್ಪುನ ತೂಪನಾಥ್ ಬರ್ತಗು ಅಪ್ಪಮ್ಮನ ತೂತನ ಮಗೆ ಅನತ್ತು ಎನ್ನತ ದೃಷ್ಟಿ ಅಂತ ಬಂಡದೆ ಈಗನ್ನ ಪರಿಚಯ ಪರ ಸಾಧ್ಯ ಐತಿ ದಯಗೊತ್ತಂದೆ ಈನ ಎಡ್ಡೇನೆ ಪರಿಚಯ ಅಂದ್ಕೊಂಡು ಒಂಜಿ ಊರ್ದ ಅರಸಗು ಪ್ರಜೆಕ್ಲ ಮಾತ್ರ ನೆಂಪದಿ ಉಂಡ್ರ ಸಾಧ್ಯ ಐತಿ ಅವೇ ಪ್ರಜೆಕ್ಲೆ ಊರ್ದ ಅರಸನ ನೆಂಪದಿ ಉಂಡ್ರ ಸಾಧ್ಯ ಉಂಟು ಅಯ್ಯ ಈನ ತಂಡಡ ಅವೇತೋ ಜವನಿರುಳ್ಳೇರು ಅಂದು ಅವೆಟ್ಟು ಯಾನೂರಿ ದಂಡಡಿತ್ತು ಎನ್ನ ಪುದರ ಸೂರ್ಯೇನು ಸಂತೋಷ ಅಂಡು ಮಗ ನಿನ್ನ ಪುದರದ ಲಗನೆ ಲೋಕ ಕತ್ತಲೆತ್ತು ನಂಜಿನ ಪಡ್ತೋಡು ಬೆಳಗುನಾರು ಸೂರ್ಯನಾರಾಯಣ ದೇವೆ ಅಂಚಿನ ಸೂರ್ಯ ಬಂತು ನಂಜಿನ ಪುದರನೆ ದಿವಣ್ಣಾಯಿ ನನ್ನ ದುಮ್ಮಗರಿನ ಕೀರ್ತಿ ಬೆಳಗಡು ಮಗ ಒಂದೇ ಆಶಯ ಅಂಡ ಮೂಲ ನಡಪಣಂಚಿನ ಸ್ಪರ್ಧೆ ದಳವಾಯಿ ಪಟ್ಟಗ ನಡಪಣಂಚಿನ ಸ್ಪರ್ಧೆ ಜೈತದ ಉಂಟು ನಂಚಿನ ಪಡ್ತೋಡು ಆಯನ ಸ್ವಲ್ಪ ಅದು ಆಯನ ಎದುರಿಗೆ ಬಿಡ್ಸೇ ಪಣ್ಪುಣೆಯನ್ನು ನಾ ಸೇಡ್ದು ನಂಚಿನ ಜನಕಲ ನಡು ಧ್ವಜಾದು ಕೊರ್ನಾಯಿ ಅಂಡ ಸ್ಪರ್ಧೆ ನಡೆದನ ದಳವಾಯಿ ಪಟ್ಟಾಗ ತಮಗ ಅಂಚಾದಿಪ್ಪನಗ ನನ ದುಂಬಗಿ ಊರದ ದಳವಾಯಿ ಈ ಮಗ ಸಂತೋಷ ಒಂಜಿ ವಿಚಾರ ಈ ಊರಿಗೆ ಏರೆ ಕಣ್ಣೀರು ಬಡಂದು ಬರಡು ಏರೆ ಕಷ್ಟಡ ಬರಡು ಹತ್ತು ಇಜ್ಜಿ ಬಣ್ಣಾರೆ ಇರತ್ತು ದಾದನ ಜವಾನಟಿಗೆ ಬೆಚ್ಚನಿತ್ತದ ಹೊರತು ಮುಚ್ಚನ್ನ ದಾದನ ಪಾತ್ರದಿಪ್ಪು ಅಂತ ಬಂಡದು ಅವೇನು ಮನಸ್ಸಿನ ದೀವನಂದೆ ಆಯಾಗಲೊಂದು ಅವಕಾಶ ಮಂತ ಬರಿ ಅಂದಿತ್ತು ನಾನು ಇಂಕೊಂಜಿ ಸಂತೋಷ ಆತು ಸೂರ್ಯ ಅಯ್ಯ ವಾ ಊರದ ಪಂಪನ ಆಲೋಚನೆ ಮಲ್ತಾನ ಮುಂದೆ ಊರದ ದಳವಾಯಿ ನಮಗೆ ದತ್ತಣ್ಣೆ ಪಂಪನಂಚಿನ ಬುಧರ ಈ ಊರುಡು ತುಂಬುದ ದಳವಾಯಿ ಆತ ఆయన ಅಮ್ಮೇರಿತ್ತೇರು ಒಂಜಿ ವೇಳೆ ఆయన ಅಡೆಗೆ ಬುಡಿಯೇ ಬಂದಿತ್ತು ನಾನು ಅಮ್ಮೇರಿಗೆ ಎನ್ನ ದ್ರೋಹ ಮಲ್ತಲೆ ಕಾಪುಜ ಖಂಡಿತವಾದ ನನ್ನ ಮಗನ ಅಂಜನೆ ಅರಸನ ಕೈ ಬಿಡ್ದು ಬುಡಿಯರು ಪಂಪನಂಚಿನ ಪಾತ್ರ ತುಂಬಾಗ ಬಣಿಯರ ಬಲ್ಲಿ ಅಂತ ಆಯ್ಕೊಂಜಿ ಅವಕಾಶ ಕೊರ್ಕ ದತ್ತಣ್ಣ ಆಲೋಚನೆ ಮಲ್ತದ ಈ ನಿರ್ಧಾರಕ್ಕೆ ಜೊತೆ ನಾ ಯಾರು ಅವಕಾಶ ಪಂಪನವು ವರ ಮಾತ್ರ ನಮ್ಮ ಕೈಗೆ ದಿಕ್ಕುನು ಮಗ ಕ್ಷಣ ಮಾತ್ರ ನಾವು ಬದಲಾವಣೆ ಆಗ್ತಾ ಹೋಗುದು ಇಂದದ ಬಗ್ಗೆ ನಮ್ಮ ಸುರುಕೆ ಆಲೋಚನೆ ಮಲ್ಪಡಿತ್ತು ಒಂಜಿ ವೇಳೆ ಈ ಆಲೋಚನೆ ಮಲ್ತುವ ಬಂದಿತ್ತನ ದಳವಾಯಿನ ಜಾಗಟಿ ಈ ತುತ್ವ ಅವಕಾಶನ ಬಿಡ್ತು ಬಿಡಿ ಆ ಪೊರ್ತುಗಾರಕ್ಕೆ ಬತ್ತನ ಸೂರ್ಯ ದಳವಾಯಿ ಜಾಗ ಆಯನ ಪಾಲಕ ದಿಕ್ಕಡು
ಅಣ್ಣ ನಿನ್ನ ನೆಂಚನೆ ಕೈ ಬಿಡುವೆ ಅಂಟು ಆಲೋಚನೆ ಮಾಡ್ಕೊಡ್ತಿ ಮಗ ನಾನು ದುಂಬಾಗಿ ಈ ಊರುದ ಉಪದಳವಾಯಿನ ಪಟ್ಟಣಿಗೆ ಬಾಲೆ ನಿಗ್ಲು ಈರುವೆಲ್ಲ ಸೇರಿದು ಊರುದ ಯೋಜನೆದ ಬಗ್ಗೆ ಆಶಯದ ಬಗ್ಗೆ ರಾಜಕೀಯದ ಬಗ್ಗೆ ಒವ್ವೇ ರೀತಿಯ ನೆಂಚಿನ ಸಮಸ್ಯೆ ಬರಂತ ಲೆಕ್ಕ ಬರ್ಲುಡೆ ಆಳ್ವಿಕೆ ಮಲ್ತೊಂದು ಬಲೆ ದೇವರ ಈನ ಆಶೀರ್ವಾದ ಇತ್ತು ನನ್ನ ಖಂಡಿತ ತಪ್ಪ ಸೂರ್ಯ ಅದನ್ನ ಒಂದು ವಿಷಯಗಳಿಗೆ ಆಯ್ನ ಆದುಕೊಂಡು ಇಜ್ಜಪ್ಪ ನಮ್ಮ ಮನಸ್ಸಿಗೆ ಎಲ್ಲ ಬೇಜಾರು ಇವರಿ ದಯಮಾಡಿ ಜೀವನ ಮಣ್ಣಿಡಬೇಕ ರಾತ್ರಿ ಪಗಿಲು ಅಂಚಿ ಇಂಚಿ ತಪ್ಪು ತಾಂಗ್ ವಿಷ ಅಮೃತ ಏರು ಬೇರು ಒಂದು ಜೀವನದ ರಡ್ಡು ಮೋನ ಎತ್ತಲೆಕ್ಕ ಕತ್ತಣ್ಣ ಇನಿ ಸೋತನ ಎಲ್ಲ ಗೆಲ್ಪರ ಬಲ್ಲಿಂದ ಅಲತ್ತು ಎಲ್ಲ ಗೆಲ್ತನ ಎಲ್ಲ ಸೋಪರ ಬಲ್ಲಿಂದ ಹತ್ತು ಗೊತ್ತುಂಡ ಒಂದು ವಿಧಿ ನಿಯಮ ದೇವರೆದುರು ನಮ್ಮ ಊರು ನಡಪರ ಸಾಧ್ಯತೆ ಹೊಣ್ಣು ಮಣ್ಣ ಬಂಗಾರ ಜೀವನ ಸಾಧಿ ತಪ್ಪ ವಿಚಾರ ಜೀವನ ಬರ್ಚ ಏತೇ ಬೋಡು ಆತೇ ಬೋಡು ಗೊತ್ತುಂಡ ಅತಿ ಹಣ ಜೀವನ ಕೆಡುಕೊಂಡು ಮುಂದೆ ಅರ್ಥ ನಿಕ್ಕೊಂದು ಎಲ್ಲೇ ಉದಾಹರಣೆ ಕೊರ್ಪೆ ಹುಟ್ಟುತ್ತ ಅಣ್ಣ ತಮ್ಮಂದಿರು ಬೆಳೆಯುತ್ತದ ಯಾದಿಗಳು ಗೌರವ ಬಾಂಡವೇರಿ ಎಲ್ಲೆಡೆ ಕೊಂಡಾಟನೆ ಗೊಪ್ಪೇರಿ ಬುದ್ಧಿ ಬೆಳಪನ ಬರ್ತವು ಮಣ್ಣದ ಮೆತ್ತು ವ್ಯಾಮೋಹ ಬಿಟ್ಟುಂಡು ಕೌರವರಿಗೆ ದಾನ ಮಲ್ತೇರಿ ಪಾಂಡವರಿಗೆ ಒಂಚೂರ್ಲ ಜಾಗು ಪುರ್ತು ಕೊರ್ಪಿ ಮಂಡೇರಿ ಕೌರವರಿಗೆ ಅನ್ಯಾಯ ಮಲ್ತೇರಿ ದಾದಾಂಡಿ ಜೀವನ ಮಣ್ಣು ತಿಂದಿರಿ ಪಾಂಡವರಿಗೆ ಸತ್ಯಡೆ ನಡ್ತೇರಿ ಜೀವನ ಬೋಡಾಯಿನ ಕಷ್ಟ ತಿಕ್ಕಂಡಿ ಸತ್ಯದಾನ ತೆರೆದು ಬರು ಮಣ್ಣಡು ಬುರ್ಮಯೇ ನುಪ್ಪು ತಿನ್ನುವೆ ಪೊಣ್ಣದ ಬುರ್ಮಯೇ ಮಣ್ಣು ತಿನ್ನುವೆ ಈ ಊರು ಮಾಡದು ಕಡೆ ಮುಟ್ಟ ಸೂರ್ಯ ಅರಸಲು ಬಣ್ಣಿನಕ್ಕೆ ಮಾತಿನ ತಲೆಯಾಡನ್ನ ಮಾತೆಕ್ಕಲ ಒತ್ತೊಂದು ಬಂದತ್ತೆ ಒಂದು ಕಂಗಡಿ ಒಂಜತ್ತು ಒಂಜಿ ದಿನ ಕೊಡಪ್ಪು ತೂಲ ಪಕ್ಕ ಬಡೆಯಿನಾರ ಸೂದರ್ವದಿ ಇಂಚನೆ ಇದು ಬೇಗ ಶುರು ಮಾಡಿದ್ರು ಪಿರ್ಕಿ ಆವೆ ಪಿರ್ಕಿ ಅತ್ತಿ ಅನ್ ಸರಿಯುಳ್ಳೆ ನಿಖಲ್ ಪುರ ಪಂಡ ಬಂಡದೆ ಪಿರ್ಕಿ ಆಯ್ನ ಬುಕಂಜಿನ ಒರಿಯಾನು ಸರಿ ಇತ್ತು 10 ಸರ್ತಿ ಮರ್ಲೆ ಬಂಡ ಬುಕಾಯ ಮರ್ಲೆ ಇರ್ಲೆ ಕಣೆ ಆಳು ಬುಕ ಮರ್ಲಾಗ ಹೆಂಗ ಮರ್ಲು ಬತ್ತದ ಮರ್ಲಾಗ ಗೊತ್ತನ್ನ ಮರ್ಲೆ ಅತ್ತು ಮರ್ಲೆ ಸರಿ ಇರ್ಲೆ ಅಂತ ಲೆಕ್ಕ ಯಾನ್ ಮತ್ತ ಕುಲ್ಲುದು ಬಾತೇರ್ನೆ ಯಾನ್ ಏರಿ ಅರಸುನ 60 ಬದೊಟ್ಟೆ ಅಂದು ಅಂಜಾದು ನಮ್ಮ ಮತ ಕುಲ್ಲುದು ಬಾತೇರ್ನಾಗ್ಲ ನಮ್ಮ ಉಂತದು ಬಾತೇರಲ್ಲ ಇದ್ದಿ ನಮ್ಮಡೆ ಬರೋಡು ಮಾತ ಅಂದಪ್ಪ ಅರಸುನ 60 ನಂಕದಲ್ಲ ಕಡಿಮೆ ಇಜ್ಜಿ ನಾಲ ಕಮ್ಮಿ ಇಜ್ಜಿ ಗೋಡೈನ ತುಂಡು ವೈಟ್ ಮಾತಾಡ್ಲ ನಮ್ಮ ಮಲ್ಲ ಜನನೆ ಎನ್ನ ಮಾಮಣ್ಣೆ ಬಂದೇರಿ ಬಟಾಲ್ ಮಾತೊಂದು ಸಾಲು ಗುಂತುನಾಗ ಒಣಸಿಗೆ ಈ ಮಾತ ಉಂತೊಡ್ಚಿ ಈ ಕೈ ಬಾರ್ದೆ ತಿನ್ನು ಅಂತ ಎಂಚಿನ ಏಸಿಗೆ ಅಂಚತ್ ಕಟಾರಗೆ ಬೋದು ಕೈ ಬಾರ್ದದ್ದು ನಿಕ್ಕಾದ ಸ್ವಾತಂತ್ರ್ಯ ಒಂದು ಲೆಕ್ಕ ಅಂಚ ದಾಲ ಕಮ್ಮಿಸಿ ನಿಕ್ಕೆ ಎಂಚಿನ ಬಾಡು ಪೂರ ಬಂತೇರಿ ಮಾಮಣ್ಣೆ ಮಾತ ಕೊಡ್ತೇನೆ ದಾಲ ತೊಂದ್ರೆ ದಾಂಡ್ ಬರ್ಪೇರೋಡು ಗಾಡಿ ಬರ್ರೆ ಈರ್ಕುಲ್ಲ ಈರೇನ್ಕುಲ್ಲ ಕುದುರೆ ಗಾಡಿಯ ಅಂತೀರಿ ಅವ ಅರಸುಲ್ ನಾಗ್ಲು ತುಂಬದ ರಾಜೇರ್ ನಾಗ್ಲು ಹೋಗ್ ನಾವು ಎನ್ನ ಬೇತವು ಕೈಗಾಡಿ ಒಂದು ಸ್ವಚ್ಛತದ ಅವತ್ತು ಏನ ಕಜಾವ್ ಬಾಡೊಂದು ಹೋಗ್ ನಾವು ಎನ್ನ ಗಾಡಿ ಏನ ಒಂಜಿ ಅರಸುಲ್ನ 65 ಏನು ಸ್ವಚ್ಛತದ ಗಾಡಿ ಹೋಗ್ನ ಅಂತ ಮುಕ್ಲಿಗೆ ಅರ್ಥ ಮುಕ್ಲನ ಈ 25,000 ಗಾಡಿ ಮತ್ತೊಂದು ಅಂಚ ಪಾತ್ರ ನಮ್ಮ ರಡ್ಡರೆ ಓಟಿದ ಎಂಕ್ಲಿಗೆ 25,000 ಮಲ್ಲೆ ನಿಕ್ಲಿಗೆ ಮಲ್ಲೆ ಎನ್ನ ಹಿಡಿದಲ್ಲ ಮಲ್ಲೆ ಅಂದಪ್ಪ ರಡ್ಡರೆ ಓಟಿದ ಗಾಡಿ ಬರ್ಪ್ಯಾರೋಡ್ ಬರ್ರೆ ಮಲ್ಲ ವ್ಯವಸ್ಥೆ ಬರೋಂಡು ಗಾಡಿ ಎಂಚಿನ ವಿಶೇಷ ಮಾತೊಂಡೈತಿ ನಮ್ಮ ಬೋದು ಕುಲ್ಲೋಡ್ನಿಜಿ ಅವೇ ಬಾಕಿಲ್ ಜತ್ತು ನಮ್ಮ ಉಲಾಯ್ಗುಲ್ಲ ಅಂದ ಅವರು ಭಾರಿ ವಿಶೇಷ ಆಯ್ತು ನಮ್ಮ ಬೋದು ಗಾಡಿದ ಕೈತಾಲ್ ಒಂದು ಬರ್ಪೆ ಕಂಡಾಣ ಬಾಕಿಲ್ದೆ ಪುನಃ ಕುರ್ಚಿ ಬತ್ತೊಂಬೋದು ಉಲಾಯ್ಗುಲ್ಲ ಅದು ಬೊಕ್ಕ ಪೋಣಗಲ್ಲಂಚೆನೆ ಬೊಕ್ಕ ಎಂಚಿನ ಮಾತ ವ್ಯವಸ್ಥೆ ಉಂಡು ಇಚ್ಚಿಂದ ದಾಲಕೇನೊಚ್ಚಿ ಊರೆಲ್ಲ ಉಂಡಾಯ್ತು ನಂಗೋಟೆಗಳ ಅಂದ ಅಂಚಿನವೇ ಪುನಃ ಇಟ್ಲ ನಮ್ಮ ಬೋದು ಗಾಡಿದ ಉಲಾಯ್ ಕುಲ್ಲುದು ನಂಗೆ ಓಡೆಗೆ ಪೋಡುದು ನೆನೆಪಾಂಡ ಹಳೆ ಅಂಗಡಿ ಬಂಡಾಣ
ಸೀದಾಡಿ ಉಂಟು ಅಂಚ ದಾಲ ಕೊಣಾರಿಚ್ಚ ಅವೇ ಬೋಪುನ ಅವೇ ಬರ್ಕೊಂಡು ಆಂಡೆ ಐದಕ್ಕ ದಾಲ ಗಾಡಿಲು ಮಾತ ಮಲ್ಲ ಮಲ್ಲ ಗಾಡಿಲು 16 ಚಕ್ರದ ಗಾಡಿಲು ಮಾತ ತಾಗಿಂಡಲ್ಲ ಆಲಾಪುಜಿ ಎರಡು ಬುಗ್ಗೆ ವಾರ ಉಂಟಾಯ್ತು ಗಟ್ಟಿದ ಎರಡು ಬುಗ್ಗೆ ಓ ಜಾತ್ರೆದ ಬುಗ್ಗೆ ಜೋಕ್ಲಿಕ್ಕೆ ಅವತ್ತಿಯೇ ಈಗ ಏನ್ ಮಲ್ಲ ಮಲ್ಲ ಏನು ಪಾತಿರು ಈಗ ಸೂಜಿ ನೂರು ಸಂತೆದ ಅಂದ್ ಏನ್ ಮಲ್ಲ ಮಲ್ಲ ಏನು ಪಾತಿರೊಂದಿಲ್ಲ ಅವತ್ತು ಸ್ವಾಮಿ ಬುಗ್ಗೆ ಬಂಡ ಬುಗ್ಗೆ ಗಾಡಿ ತಾಗಿನಾಗ ಬರ್ಪುಣ ಬುಗ್ಗೆ ರಕ್ಷಣೆಗೆ ಬರ್ಪುಣ ಬುಗ್ಗೆ ಅಂಜನಪುರ ಬುಕ್ಕ ಪಿರಾವುಡು ದಾದ ಬರ್ಪುನು ದಾದ ಉಂಡು ಗೊತ್ತ ಎದುರುಡೆ ಗೊತ್ತಾವು ಗಾಡಿ ಅಂಚಿನ ತಂತ್ರಜ್ಞಾನ ಅವು ತುಂಬದ ಕ್ರಮಣ ತುಂಬ ಮಂತ್ರ ಹಿಡಿದು ತಂತ್ರ ಇದೆ ಯಂತ್ರ ದಾಲ ಬನ್ನರದಾಲ ಪಿರಾವುಡು ದಾದ ಬರ್ಪುನಂದು ಪಿರಾವುಡು ದಾದ ಬರ್ಪುನಂದು ಎದುರುಡು ಗೊತ್ತಾವು ಎದುರುಡು ದಾದ ಬರ್ಪುನಂದು ಎದುರುಡೆ ಗೊತ್ತಾವು ಎದುರುಡೆ ಗೊತ್ತಾವು ಪಿರಾವುಡು ಗೊತ್ತಾವು ಪಿರಾವುಡು ಬುಕ್ಕೊಂಜಿ ಉಂಟು ಪಿರಾವುಡು ದಾದಲ ಉಂಡ ಇಚ್ಚ ಅಂತ ಗೊತ್ತಾಜುನ ಬುಕ್ಕೊಂಜಿ ಭಾರಿ ಮಲ್ಲ ವಿಶೇಷ ಉಂಟಾಯ್ತು ಪಿರಾವುలంಚನ ಮಂಚವಲ್ಲ ದೆಪ್ಪುನಾಗ ದಾದಲ ಉಂಡು ಗೊತ್ತಾಜಿಂದ ಓವುಲ ಮೂನು ಮಣಿತಿಜಿಂದ ಬುಕ್ಕೊಂಜಿ ಭಾರಿ ಮಲ್ಲ ವಿಶೇಷತೆ ನಮ್ಮ ಬಾಕಿಗೆ ಜತ್ತು ಪಿರಾವುಡು ದಾದ ಉಂಡು ಅಗಲಿದ್ದ ಮಂಚ ಐಕ್ಯದಳ ವ್ಯವಸ್ಥೆ ಜತದೂಪುನೆ ಜತದೂಪುಣದಲಾಗಿ ಉಲಯ ಪುಡೇರ ಅಂಚಿನ ವ್ಯವಸ್ಥೆದ ಗಾಡಿ ಅಂಚ ಮಲ್ಲ ಮಲ್ಲ ಗಾಡಿ ಅಂತ ಉಂಡು ಏರೇನ್ ಕುಲ್ಲ ಬೇರೆ ಏರೇನ್ ಲೆತೊಂಬೋ ಬೇರೆ ಇಂಬೆ ಏತೆಟ್ ಗೋಪೆ ಇಂಬೆ ಒಯ್ಟೆ ಗೋಪೆ ಏನು ಬಂದು ನಾವು ಪೂರ ಗೊತ್ತಾಪು ನಾ ಗಾಡಿ ಆ ಪುಣ್ಯಾತ್ಮಿ ಹೆಚ್ಚು ತೋಜು ಅಂಚ ಆತ ಗಾಡಿದ ವ್ಯವಸ್ಥೆ ರಡ್ಡರೆ ಕೊಟ್ಟಿದ ಅಂಚ ಒಂಜೆಟ್ಟೆ ಒಂಚೂರು ಅಸಮಾಧಾನ ಉಂಟು ಅಸಮಾಧಾನದಲ್ಲಿ ಮಾಮನ್ನೇ ಕೊರ್ಪೆ ಬಂತೀರಿ ಮಾಮಣ್ಣಗೆ ಒರ್ತಿಯ ಮಗಳು ನಾನು ಜೋಗ್ಲಿ ಜಾನ್ ಒರಿಯಪ್ಪಿ 60 ಮಗ ಲೆಕ್ಕ ಬಾರಿ ಎಟ್ಟೆಡ್ತು ಅಂದ್ರಲ್ಲೇ ಆ ಮಗಳಲ್ಲ ಐಸಿರಿ ಕೋಡೆ ಗುರುಮಠ ಬೈದಲ್ಗೆ ಅಲ್ಲೇನು ಎಂಕೆ ಕೊರ್ಪುನಂದು ಪೂರ ನಿಗಂಟ ಆತನು ಅಂಚ ಅಲ್ಲಿ ಬೈದಲ್ಗೆ ಕೋಡೆ ನನಂಜಿ ಆಡೊಂಜಿ ಪಾತೆರ್ದು ಮಾಮನ್ನೊಂಜಿ ಪಂಡದು ಅಲ್ತು ಸೀಟ್ ಮಾಡ್ರಿ ನಾಡೆ ಮದ್ಮೆದಾಗ ತಯಾರು ಮಾಡ್ತಾರೆ ಅಂಚ ಬೈದಲ್ಗೆ ಸುರು ಕಾಲ್ನಡೆ ಪೋಡು ಮಾತ ಮದ್ಮೆಗೆ ಬರೋ ಸುರು ಕಾಲ್ನಡೆಗೆ ಮುಗುರು ತಿಳಿಗೆ ತಿಳಿದಿದು ಬರ್ಬಲೆ ರಾಯ ನಗಲೇ
ಉಂಚುಡು ದಿನಕ್ಕೂ 84 ಲಕ್ಷ ಜೀವರಾಶಿನ ಆ ದೇವರೇ ಉಂಡು ಮಲ್ಪುವರಿಗೆ ಪ್ರತಿಯೊಂದು ಜೀವಿನ ಹನೆಟುಲ ಆಯ ಈತೇ ವರ್ಷ ಬದುಕೊಡು ಅತ್ತ ಈತೇ ವರ್ಷ ನರಕ ಯಾತ್ರೆಯನ್ನು ಪಡೆಯುಡು ಬಂದು ಅವು ವಿಧಿಲಿಕ್ಕೆ ತೆಗೆ ಬ್ರಹ್ಮದೇವರನ್ನು ಭೇದ ಬಿಜ್ಜಗ ಅಂದು ಬಂದ್ಪರಿದಾಯೇ ಪ್ರತಿಯೊಂದು ಜೀವಿಡಿಲ್ಲ ಮನುಷ್ಯಡಿಲ್ಲ ಒಂದೊಂದು ನ್ಯೂನ್ಯತಿನ ದೀಪರಿಗೆ ಆಗ ಕಷ್ಟನೇ ಇದ್ದಿನ ಸುಖದ ಜೀವನ ಆದಪ್ಪು ಆ ಐಕೆ ಕಷ್ಟ ಬತ್ತನೇ ಬೊಕ್ಕ ಸುಖ ಇಂಚ ತಿರಿನಾರೆನ್ನ ಪಾದಿ ಎನ್ನ ಪೊರ್ಲು ಪೊಲಿಕೆ ಐಸಿರಿ ಪಂಪಿನಂಚಿನ ಪುದರನ ದಿಯೇರಿ ಆತೆ ಇತ್ತು ಐಕುಲ ಮಟ್ಟದ ಕಲ್ಪನೆ ಅನುಕೂಲವಂತ ಕೊರಿಯೇರಿ ಸರವು ಬರುವ ಕಲ್ತೊಂದು ಅರಮನೆ ಸೇರುಂಡೆ ಮನಸ್ಸಿಗೆ ಬಾರಿ ಬೇಜಾರು ಎನ್ನ ಬೇಜಾರನ್ನು ತೂದು ಬೇಜಾರು ಮಲ್ಪೊಚ್ಚಿ ಬಾಲೆ ನಿಕ್ಕೆ ಕಟ್ಟದ ದಿಕ್ಕಿನಂಚಿನ ಉಪವನ ಉಂಡು ಓ ನಿನಗೆ ಇಷ್ಟ ಬತ್ತಿಲ್ಲ ಕಟ್ಟಿದ್ದು ಬಂತೇರಿ ಅಂಚಂದೆ ಸದಮಾಲ ಪೊರ್ಲೇನು ಕೊಡುವುದು ಅದು ಬೇಗ ಅನ್ನೆ ಬರ್ತಿ ಔಸಯ್ಯಾರ ಕಾಮ ಈ ಕೊಡ ಹತ್ತಿನಾಗ ಗುರುಪು ಹೊಡೆದು ಅಂದು ಗುರುಪು ಪಯ್ಯದ ಮೆರವತಿನ ಸುದ್ದಿ ದಿಕ್ಕಿನ ಗುರುಮಠ ಅಂತೀಯ ಗುರುಮಠ ಹೊಡೆದು ಆ ಕಾಲ್ದಾಗೆ ಎಂದಿನ ಕಾಲ್ದಾಗೆ ಭಯಂಕರ ಭಯಂಕರ ಎಂಕಲ ಕಲ್ಪೊಡು ಆಸೆ ಇತ್ತಂದ್ರೆ ಅಯ್ಯೋ ಮಾಮನ್ನೆ ಒಂಜೆ ಉಪದ್ರ ತಡೆಯರ ಆಯ್ತು ಬಂದು ಗುರುಮಠ ಉಪದ್ರ ಹತ್ಯ ಬಕ್ಕ ಮಾಮನ್ನೆ ಅನ್ಪುನು ಮೂಲಿಯರ್ಲ ಇಜ್ಜೇರು ಈಲ పోతే ಅವಲೆ ಕಲ್ತೊಂದು ಕುಲ್ಲುಂಡ ಮಗಳ ಅವಲೆ ಇಲ್ಲಲೆ ಆಂಧ್ರ ಬುಕ್ ಏನನ್ನು ಫಿರಲೆ ತಾತ್ತಿನದ ಬೊಕ್ಕ ಆರಯ್ಯ ಈ ಇಜ್ಜಂದರಗಿತ್ತು ಬುಕ್ ದಾದ ಮೂಲಿ ಏರಲ್ಲ ಅವ್ರಿಗೆ ಗೋಡ ಐತಲ್ಡು ಬೋಡ ಆಯ್ತಾ ಅಂಚ ನಿಕ್ಕಿದಲ್ಲ ಕಡಿಮೆ ಅಂತಿದ್ದಾರ ದಾದ ಕಡಿಮೆ ಉಂಟು ಬೋಡ ಎಲ್ಲ ಕೊಡ್ತೀವಿ ಇಂಜ ಕೊಡ್ತೆ ಅಂದಪ್ಪ ಅಂದು ಎಂಚ ಆತ ಮರಿದಿ ಅಯ್ಯೋ ಈ ರೀತಿಲ ಕಾಣೆ ಉಳ್ಳರು ಬಾ ಪ್ರಯತ್ನ ಬತ್ತೆ ಉದ್ದಾರ ಆ ಬುದ್ಧಿ ಎನ್ನ ಅವೇ ಅಂದಿ ಸಮಸ್ಯೆ ಮಾತೇರಿ ಏನಾದ್ರು ಬುಕ್ಕ ಬುಟ್ಟಿನಾಗಲ್ಲ ಉದ್ದುದ್ದನೆ ಆರ್ಯ ಏನು ಬುದ್ಧಿನೇ ಈಗ ಕುದ್ದಿನೇ ಪುರ್ಲು ಪುರ್ಲ ನಾನು ಐಕ್ ಬಿಡೋದು ಉದ್ದ ಆಯ್ತು ಐಕ್ ನೇಲ್ದೆ ಪಕ್ಕಾಸು ಗೊರ ನೇಲ್ದೆ ಅಂತ ಪಕ್ಕಾಸೆ ತುಂಡಾಯಿನತ್ತಂದೆ ಯಾನೀತಿ ಗಂಡುಗೈದ ಮರ ಕೂತು ಅವು ಅವೇ ಮಾರನೆ ಅವು ಅಂಚದ ಅಲಾಬ್ಜೆ ಬಿತ್ತನೆ ಪುರ್ಲು ಅನೆ ಬಾಬಾ ಬಾರಿ ಖುಷಿಟ್ಟು ಒಂದು ವಿಷಯ ನಿಂದ ಮಾಮಿ ಮಗಲಗೆ ಯಾನಿನಿ ಬಾಮಿದು ಪಂಪೆ ಮಾಮಿ ಮಗಲಗೆ ಯಾನಿನಿ ಬಾಮಿದು ಪಂಪೆ ಬಾಮಿದು ಪಂಪೆ ನೆನಪ ವಾರ್ಷಿಕೋತ್ಸವ ಸ್ವಾಗತ ನೃತ್ಯ ಇದು ಮಲ್ತೀನಿ ಸ್ವಾಗತ ನೃತ್ಯ ಕೊಡದೆ ಇಟ್ಟಿರ್ತೀರ ಈ ದಾದ ಮತ್ತೆಲ್ಲ ಕೊಡಲಿ ನಿನ್ನ ಎಣ್ಣೆ ಎಣ್ಣಿದ್ದು ನಾಡೊಂದು ಬರ್ತೀನಿ ಯಾಲ್ಲ ಅಂಚೇನೆ ಇನ್ನ ಏನೋದಿತ್ತೆ ಈಗ ಕೂಡ ಕನ ಕಟ್ಟಿದ್ದೀನಿ ಈರೇನನ್ನು ಬೂಡುಗುಲೆ ತಂದು ಕನಪಿನ
ಓಡೆ ಕೊಳಪಿನ ಅತ್ತಿ ಏನನ್ನು ಗುರುಕುಲ ಮಠ ಅನ್ನ ಕಟ್ಟಿನೇ ಕಟ್ಟಿನಿ ತಡೆ ಜೀರೇನು ತೂವಡೊಂದು ಬರ್ತೀನಿ ಅಂದ ಯಾಲ ಮೂಲ ಮಾಮನ್ನ ಪಣೊಂದಿತ್ತೆ ದಾನೆಂದು ಏಪ ಬರ್ಪಾಲ ಸಾಲ ಆಂಡತ್ತೆ ನನ್ನ ನಡುಮೂಜಿ ಒಟ್ಟು ಬರ್ಪಾಲ ಅಂತ ಬಂದೆ ಅಂದ ಯಾನಾಡಿ ದುಂಬೆ ಬತ್ತೆ ಅಂದ ತಾನೇ ಕಡಾಲಜಿ ಮಾತೆಲ್ಲ ನೆಂಪು ಮಲ್ಪುಣ ಬಾಲ್ಯ ಜೀವನ ಅಂದಿ ಪುಣಕದ ಮತ ಗೊಪ್ಪುನೇನು ಮತ ಎನ್ನುವೇರಿ ಅಂದಪ್ಪ ಏನಂಗೆ ತೀರ್ಮಾನ ಮಲ್ತೆ ತಾನೆಂದು ಮಾಮನ್ನೇ ಕೊಡಲೆತ್ತು ಬಂಡರಿ ಮದ್ಮೆ ಆಪ ಜನ ಅನ್ಬಂಡಿ ಹೆಂಗ ಮದ್ಮೆ ನಿಗಂಡು ಮಲ್ತಿರದ ಏನಕ್ಕೆ ಹೆಂಗ್ ಓಹೋ ಎಂಡೊಂಜಿ ಪಾತೆರ ಪಂಡರೆ ಇದು ನಿಂದ ಪಣರ ಜಾತುಂಡಿಯಾ ಅದಾಯ್ತು ಒಂಜಿ ನಿಗಂಡ್ರಾಯಿನ ವಿಷಯನು ಕೂಡ ಪಣೋಂದೆ ಪರ ನಾನು ಬತ್ತಿನೆಟ್ಟಾಂಡೆ ಕನ ಕಟ್ಟಿದ್ದು ಅಂದು ಇರವುಲೆ ಇತ್ತಿದ್ವೆ ಈ ಬತ್ತಿನೆಡ್ದು ಬುಕ್ಕನೆ ಹೆಂಗ ಸುದ್ದಿ ತಿಕ್ಕದೆ ಅನ್ ಬತ್ತಿ ಅಂದ ನಡೊಂದಿತ್ತರಿ ಇರು ಪೊಣ್ಣು ನಿಗಂಟ ಆತು ಪೊಣ್ಣು ಅಂದ ಮದ್ಮೆ ಮದ್ದದ ವ್ಯವಸ್ಥೆ ಪುರಿಗಿನೇನಾ ಪಂಡ ಮೂಲ ಮಾಮನ್ನೆಲ್ಲ ಒರಿಯತ ಅಂದು ನನ್ನ ಆರೆಗ್ಲ ಪ್ರಾಯ ಅಂಡ್ರಿ ನೀನು ಮುಲ್ಪದ ಜವಾಬ್ದಾರಿ ಇಜ್ಜಿ ಐಕ್ ಬಡದ್ ಬಂಡಿ ಮದುವೆ ಆವಡು ಮದ್ಮೆ ಆವಡು ಖರ್ಚು ಪೂರ ಮಾಮಣ್ಣನ ಇರ್ನದಾಲೆ ಎನ್ನ ಪಂಡೆ ನಾನು ಖರ್ಚು ಮಲ್ಪೆ ಅಂತ ದೊರ್ಚಿಗೆ ಊರ ಆರೆ ಗೊರ್ಪುಂಡು ಪೂರ ಆರೇನಾ ಪೂರ ವ್ಯವಸ್ಥೆ ಮತ್ತೆ ಪೂರ ಆರೆ ಊರ ಆರ್ನಾಡಿ ನುಪ್ಪುದ ಕಜಿಪುದ ನುಪ್ಪು ಕಜಿಪು ಬೇತೆ ಉಂಟ ಮತ್ತೆ ಬತ್ತಿನಕ್ಲಿಗೆ ಮಾತ ಅಡಿಗೆ ಅಲ್ಪ ಅಡಿಗೆ ಅಂತ ಪಾತ್ರಾಡ್ ಬಗೆತ ಪಾಯಸ ಎಂಚಿನೇ ಪದ್ರಾಡ್ ಬಗೆತ್ತ ಪಾತ್ರಾಡ್ ಬಗೆತ ಪಾಯಸ ಅಲ್ಲ ಪಾಯಸ ಬಂದಾಗ ಬಾಯಿಟ್ ನೀರು ಬರ್ಬೋದು ತಿನ್ಕ ಅಂದ ತಿನ್ಕತಿ ಪಂಡ ಅಂಚ ಪಾಯಸ ಅಲ್ಲ ಅಂಚೆನೆ ಉಂಟು ಪದ್ರಾಡ್ ಬಗೆತ್ತ ಬೊರ್ಚಿ ಇತ್ತೆ ಸೆಕ್ಕೆ ಏರುತ್ತಿದ್ದಾರೆ ಎಂಚಿನ ಮಲ್ಪುನ ಒಂಜೇ ಬಗೆತ್ತ ಪತ್ತೊಂಜಿ ಪಾತ್ರೋಡು ದೀಪುನ ಅಂಚೆಂಚಿ ಅಂದ ಇದು ತುಪ್ಪದ್ದು ಇದು ಖರ್ಜೂರದ್ದು ಇದು ಬೀಜದ ಉಂಡಿದ್ದು ಪಾಯಸ ಒಂಜೆತ್ತಾನೆ ಆಯ್ ಬತ್ತು ನಿಲ್ಕು ತೂಪೇನ ಒಂಜೆಂಟಿದೆ ಬಂಜಾರಾಪನ ಅಂಚ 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 ಪೂರ ವ್ಯವಸ್ಥೆ ಮತ್ತೆ ಈರ್ನನೆ ಎಣ್ಣನೆ ಅಂದ ಅಪ್ಪ ನಾನು ಇರ್ನ ಕೈಪತ್ತಿನ ಪೊಣ್ಣು ಏರು பொண்ணு பண்டு ஏறுந்தா ದಾಲ ಪಾತ್ರಜ್ಜಿ ಮಾಮಣ್ಣೆಲ್ಲ ನಿಗಾಂಟ ಮಲ್ತಾತ್ರಿ ಯಾನ್ಲ ನಿಗಾಂಟ ಮಲ್ತೆ ಪುಕ್ಕ ದಾದ ಪಾತ್ರ ಉಂಡೈತೆ ಅಯ್ಯೋ ದೇವರೇ ಎಂಕ ಗೊತ್ತಾವ್ತಿ ಇನ್ನ ಮದ್ವೆ ಕೈಪತ್ತಿನ ಪೊಣ್ಣೆ ಇருந்து ಏರಿಯಾ ಏರು ಹೌದತ್ತೆ ಈ ಪಂಡೈತ ಮೇಲ್ಪೂರ್ವ ಇದು ಮೇಲಿಗೆ ಬರುತ್ತೆ ನಾಲ್ಕು ಅರ್ಧನ ಅದು ಖುಷಿ ಅವನಿ ಅದು ಎಂಕ ಖುಷಿ ಆಗ್ತೀನಿ ಅಂದಪ್ಪ ಅಂತ ಯಾನ್ ಮದ್ಮ್ಯಾಪಿನ ಪೊಣ್ಣು ಬೇತೆ ಇರ್ಲತ್ತೆ ಬಾರಿ ನಿರೀಕ್ಷೆ ದಿತ್ತಿನ ಪೊಣ್ಣೆ ನಿರೀಕ್ಷೆ ಏರು ಅಲೆಗಲ ಎಂಡ ಮೊಕ್ಕೆಂಡು ಎಂಕಲ ಅಲ್ಡ ಮೊಕ್ಕೆ ಸುಲಭ ಅಂಡತ್ತ ಏರು ಬೇತೆ ಇರ್ಲತ್ತೆ ಎನ್ನ ಮಾಮನ ಮಗಳ ಐಸಿರಿ ಹೊಣ್ಣೆನು ಜಾದು ಊರು ಊರು ತಿರುಗು ನಂಬರಿಕ ಹೊಣ್ಣು ಏರುಗೊಳ್ಳುವೆನು ನುಡು ಮಾತ ಮದುವೆ ದೊಡ್ಡ ಪೂಜಾಗುತ್ತಿ ಬರ್ಸ ಆತನ ಕಾರ್ಮೇರ್ನ ಏಸಿಗೆ ಹಾಕೋದು ಏಸಿಗೆ ಉಂಡ ಬರ್ಸ ಆತನ ಏನೇ ಬಾಕ್ಸ ವಾಸ ಎಂಚಿನ ಭಾವ ಇದು ಅದೇ ಇದು ಏನನ್ನ ಬಯಕಿನ ಬುಗೇರಿಯ ಮಾಮನ ಮಗಳ ಬುಗೇರಿಯ ಎಲ್ಲಿ ಪುನಗೆ ಸಲಿಗೆಡಿ ಇತ್ತನಂಡ ಅವಿನ ನಿಜ ಎನ್ನು ನಮ್ಮ ಮತ್ಮೆ ದಾಟ ಪುರ ಗೊಬ್ಬುದ್ ಜನ ಅಂತಪ್ಪ ಗೊಬ್ಬುದ ಅಂದು ಅವು ಪುರ ನಿಜ ಅಂದೇನಿನೇ ಇಂಜಿನ ನಿಜ ಅಂದ್ರದ ಉಂಟು ನಿಗಂಟ ಆರ ಇಜ್ಜಪ್ಪ ಈರು ಎನ್ನಿಲ್ಲ ಕಾಯಿ ಜತ್ತಿತ್ತೆ ಅದಂಡು ಯಾನಂಚಿನ ಬಗ್ಗೆ ದಾಲಂಚಿಗೆ ಯೋಚನೆ ಮಾಡ್ತಿಚ್ಚಿ ಅಂದ ಆಹಾ ಇದು ಎನ್ನ ಮುಂದೆ ಈರು ಮೋಕೆ ಮಾಡ್ಬಿಡು ಎನ್ನ ಮನಸ್ಸು ಒಂಜಿ ಮೋಕೆ ಪುಟ್ಟೋಡು ಪುಟಾವು ಎಜ ಪುಟಾವ್ ಅರಳಾವು ಅವಲ್ಪ ವೈದ್ಯರು ಮೂಡೋಡು ಮೂಡಾವು ಎಜಿನ ಮೂಡಾವು ಅರಳಾವು ಒಂದು ಅಚ್ಚಪುರ ಆಪುಜಿ ಬಾಬಾ ಇದು ಮೋಕೆ ಒಂದೇ ರೀತಿಯ ಮೋಕೆ ಅಂತೇನಿಯಾರ ಇರು ಮೊಕ್ಕೆ ದಿಂಜ ಉಂಡ ಕಟ್ಟನೆ ಮುಡಿದಿನ ಮೋಕೆ ಉಂಟು ಆ ಮಿತ್ರತ್ವದ ಮೋಕೆ ಉಂಟು ತಗತಂಗಡಿನ ಮೋಕೆ ಉಂಟು ಪ್ರೇಮಿನ ಮೋಕೆ ಉಂಟು ಯಾನ ಆಯ್ಕೆ ಮಲ್ತೀನಿ ಮಿತ್ರತ್ವದ ಮೋಕೆ ಮಿತ್ರತ್ವ ಮೋಕೆಡೆ ಒಂಚೂರು ಕಂಡನೆ ಬಿಡಿದಿನ ಮೋಕೆಗೆ ಬದಲಾವ್ ಆಪುಜಿ ಎಂಚಿನೆಯ ಇಷ್ಟ ಎಂಕೆ ಇಷ್ಟ ಉಂಡ ಕಷ್ಟ ತಾನೆ ಎಂಕ್ ತಾನೆ ಮದ್ಮೆಗೆ ಪೊಣ್ಣು ಬರೆಗಲ್ಲ ಅಂತ ಪೇರನೆಲ್ಲ ಆವಲೆ ಆಂಡಲ್ಲ ನಿನ್ನ ಆಯ್ಕೆ ಮಲ್ತೆ ದಾಯೆ ಎನ್ನ ನಿರೀಕ್ಷೆದ ಪೊಣ್ಣು ಐಸಿರಿ ಮಾತ್ರ ಯಾನಂಚಿನ ಮನಸ್ಸದ ದಾಲ ಭಾವನೆ ಏನದು ಜಿ ಇರ್ಪೋಲಿ ಐದ್ರಿ ಆಡತ್ತೆ ಬುಲ್ತನ ಜಾಗ್ರತೆ ಬುಲ್ಪೇತ ಈ ಪಾಂಡ ಬುಲ್ಪೇತ ಜಾಗ್ರತೆ ಇತ ಬುಲ್ಪೆ ಇತ್ತ ಬುಲ್ಪೆ ಇತ್ತ ಪಾಂಡ ಇತ್ತ ಬುಲ್ಬೆರಲ್ಲಿ ಪೆಟ್ಟು ಮಾಡತ್ತೆ ಏನು ಪೆಟ್ಟು ಮಾಡ ಏನು ಎರುವ ಎರುವ ಬುಲ್ಬೆರಲ್ಲಿ ಬೇಜಾರಲ್ಲಿ ಬರಲ್ಲಿ ಬೋಲಿ ಬೋಲಿ ಕೊಂಡಾಟೋಡು ಮಾತಾಡ ಕೊಂಡಟ ನಿನ್ನ ಕಂಪನಿಗೆ ಹೊರಬಟ್ಟ ಅರ್ಥವಿದೆ ಮಾರಿ ಬತ್ತಿನಾಯ ಬಮೇರೆ ಅಲ್ಲೇ ಪೋಂಪೆ ಬಾವನು ಪೋಂಪೆ ಗೊತ್ತೇಗಿನ ನೋಡು ಯಾನ್ ನಿನ್ನ ಬಾವೆ ಅದು ಗೊತ್ತು ನಂಗೆ
ಯಾನಿರಡೆ ಮದುವೆ ಆಪುಜಿ ಚಿನ್ನ ಈರಡೆ ಮದುವೆ ಆಪುಜಿ ಬಂದತ್ತ ಬೇತೆ ಏನ್ ಅಂದಲ್ಲ ಅಲ್ಲ ಮದ್ಮೆ ಅಲ್ಲ ಈರಡೆ ಆಪುಜಿ ಯಾನ್ ಕಾತು ಕುಲ್ದೆ ಈರ್ ಕಾತ್ ಕುರ್ಲೆ ಬೋಲೆ ಕುರ್ಲೆ ಯಾನಿರಡೆ ಆಪುಜತ್ತ ಮದುವೆ ಅಂಡ ಈ ನಿನ್ನೆ ಮದ್ಮೆ ಯಾನಿರಡೆ ಮದುವೆ ಆಪುಜಿ ಅವನ್ನ ನಿಕ್ಕಿತ್ತ ಮದ್ಮೆ ಜಾ ಉಂಡು ಬೇರ್ಗ ಓ ಅಲ್ಪ ಕುಲ್ತಿನಾರೆ ನಾಡಲ್ಲ ಅವೆ ಏರೇನು ಮೇರೆ ಆರು ಮೀದು ಸಾಬುಂಡ ನೂರೇನೆ ಬೋತುಗಿ ಕರೆಸ್ತಾ ಈ ಓಡೆ ಮದುವೆ ಮ್ಯಾಪಿನಲ್ಲಿ ಯಾನು ಸುದಿ ಈ ಬೇಜಿರ ಮನ್ ಪೊಡ್ಸಿ ಮದುವೆ ಈ ಮಂಡೆಗೆ ಮುತ್ತ ಕೊರ್ಪಣ ಓಡೆಗ್ಲ ಕೊರು ಈರಿಗಿದ್ದಾನೆ ಒಟ್ಟು ನಮ್ಮನ್ನು ಎಣ್ಣೆ ಮಲ್ಕುಂತುಲೆಗೆ ಆರು ಬಿಟ್ಲೆ ಸಾಧಿನ ಪೋಪಿನ ನಟ್ಟು ನಾನೆಲ್ಲ ಮದುವೆ ಅವೆ ಇರೇ ನಾವೇ ನಟ್ಟು ನಾನು ಮದ್ಮೆ ಅಪ್ಪ ಇರೇ ನಾವೇ ಏನನ ಆಪುಜ ಆಪುಜಿ ಈ ನನ್ನ ಮದ್ಮೆ ಅಲ್ಲ ಎಲ್ಲ ಬೊಲ್ಪುಡ್ದೆ ಮುಲ್ಪ ನಟ್ಟರ ಶುರು ಮಲ್ಪೆ ಬಾ ಹಂಸ ನೀರು ಆಪುಜಿನ ಮದುವೆ ಎಲ್ಲೇ ಮಲ್ತಿಲೆ ಕಾಣ ನಿನ್ನ ಮತ್ಮೆ ಆವಯ ದಾನ ಒಂದೆ ಏನನ್ನು ಬಿಡ್ದು ನಿನ್ನ ಮತ್ಮೆ ಆವ ಹಾವು ದಾನ ಆವಂದೆ ಅವರ ಬುಡೆ ಏನು ನಾನು ಬಾರು ಅದ ಮಲ್ಪೆ ಆತ ಸುಲ ಬಡ ಬುಡ್ಪುಚ ನೀನು ಎಂಚಿನ ಮಲ್ತ ಮತ್ಮೆ ಆಪೆ ಅಂದ ಈಚಿನ ನಿನ್ನನ್ನು ಬಲಾತ್ಕಾರ ಮಲ್ಪೆ ಬಲಾತ್ಕಾರ ಮಲ್ಪೆ ದಾನ ತಿರ್ಚಿದ ಒಂಜಿ ಉಂಡ್ರಿ ಅಸ್ತ್ರ ಆನುಲೆ ಬಲಾತ್ಕಾರ ಮಲ್ಪೆ ಉಡ್ಬೆಂಗೆ ದಾನ ಬಾರಿ ನಿನ್ನ ಅರ್ಥ ಈರೆಡ್ದು ಇತ್ತೆ ಮುಂದಾದ ದಾದ ಯಾಕೆರಿ ದಾ ಈರೆಡ್ದು ದಾದ ದಾದ ಅರವತ್ತೆ ದಾದಮ್ಮ ಮಾಮ ದಾದ ತಿರ್ತು ಬೇಗ ಆತಾರ ಮೂಲ ಎಂಟು ಬಂದಾಗ ಪೂರ ತಯಾರು ಮಾಡ್ತಿದ್ವಿ ಮಾಮ ದಾನೇವಾಗ ಅಲೆಜಿ ನಮ್ಮ ಮಗಳ ಡ್ಯಾನ್ ಪಾತ್ರ ಒಂದಿತ್ತೆ ದಾದ ಒಂದು ಬಂಡ ಪಂಡ ಇರೇ ಪಂಡದಿತ್ತಾರದ ಮದ್ಮೆದ ಮದಿಮೆದ ಅನ್ನನ್ ಅದಕ್ಕೇನು ಡ್ಯಾನ್ ಮದ್ಮೆ ಮಾಮನ್ನೇ ಒಪ್ಪಿಗೆ ಕೊಡ್ತೇನೆ ಈಗ ಎಂಡುತ್ತಂಡ ಅನ್ನ ಅಮ್ಮಸರ ಅಂತ ನಾನು ಹೆಚ್ಚಿ ಹೀರೆ ಬಂತಿನತ್ತ ಯಾನು ಪಂಡವಾಗ ಯಾನು ಬಂತದಲ್ಡ ಇದು ಬೇಗೇಂಡ ನಾನು ಇತ್ತ ಕೇಂಡ ಪಂಡಲ್ ಎಂಕೀರೇನು ಮದ್ಮೆ ಅರಮಣ ಸುಂಡು ಅಂಡ ಅಪ್ಪಾಜಿ ಒಂಜಿ ಪಾತ್ರ ಪನೋಡು ಎನ್ನ ಮಗ ತುಲಗೆ ಅಂದ ಕೇನುಡ ಐನ ಧರ್ಮ ಅತ್ತ ಅಂಚಾದ ಮಾಮು ನಾನೇ ಈರಂಜಿ ಅಲ್ದ ಕೇನ್ಲಿ ಎನ್ನಡ ಆಪೇನ್ ಬಂಡಾಲೆ ಒಲ್ಲ ಈರಡ ಆಪುಜಿ ಎಂಕ ಮನಸ್ಸಿಜಿಂದ ಬಂಡಾಲ್ದ ಈರೊಂಜಿ ದಾದಾಲ ಒಂಜಿ ಮಲ್ತದ ಎನ್ನ ಕಟ್ಟಿಟ್ಟು ಉಂತು ಒಂಚೂರು ಸಹಕಾರ ಮಲ್ಪಿ ಅಂಚ ಆ ಪಾತೆರ ಈರಿಗದಲ್ಲ ಗೊರ್ಕ ಚಿಲ್ಲರೆದ ಎಂಚಿನವೆ ಎರಡದೆ ತೊಂದು ಎರಡದೆ ತೊಂದು ಎಂಕೆಂಚಿರ ಗೊರ್ಪುನ ಈರ್ನ ಹೊತ್ತವು ಎನ್ನವನ ಎಂಕ ಕೊರಡು ಅಂತ ನಾವು ನಿಕ್ಕು ಬಂದೆ ಅನ್ಕೊರ್ ನಾವು ಅದು ಈ ತಡೆ ಏತು ದೆತ್ತೊಂತೈ ಸುಮಾರು ದೆತ್ತೊಂದೆ ಲೆಕ್ಕಜ್ಜೈ ಅದ ಮುರಣಿ ದಾದನ ಒಂಜಿ ಬಂಡದೊಂದು ದೆತ್ತೊಂಡ ಗಾಡಿಗೆ ರಡ್ಡರೆ ಗಾಡಿ ತಿರ್ಗಾಂದಿಲ್ಲ ಎತ್ತು ಐಡೆ ಎತ್ತು ಯಾನೆ ಎತ್ತಂದೆ ತಿರ್ಗಾರ ಬಿರಬೋತನಿಗೆ ದುಂಬಾರ ಪೂಜಿಗೆ ಅಂದ ಅಂತ ಅವು ಮಲ್ಲೆಜಿ ಮಾಮ ಬರುವಾಗ ಅಲ್ಲೇ ಒಂಚೂರು ಬನ್ನಿ ಅದಿನೇ ಗಾನ ಬರ್ಬೋದು ಅಂದ ಬರ್ಬಾರ ಯಾನ್ ಪಾತೆ ಮಾಮ ಬನ್ನಿ ಹುಳ ಇತ್ತು ನಾವ ಬಲೆ ಅಪ್ಪಾಜಿ ದಾದ ಮಗ ಅಪ್ಪಾಜಿ ಮುಳ್ ನಡೆದ ನಂಜಿನ ಪ್ರತಿಯೊಂದು ವಿಷಯ ಎಲ್ಲ ತೆರಿನ ಯಾರು ಓ ಅಪ್ಪ ನೀರು ತೆರಿದೆ ಬತ್ತಿನ ಹೊರ ಕೇಂದೆ ಬತ್ತನ ಮಗ ಅತ್ತೆ ಗುರುಮಠ ಹಿಡಿತ ನಂಜಿನ ಈ ಅರಮನೆಗೆ ಬತ್ತ ದಾದನೊಂದು ಎಟ್ಟೆ ಬುದ ಪಾತೆರುವೆ ಬಂದ್ಬಂದಿ ಆಲೋಚನೆ ದೂರ ಉಂದದ ಕೇಂಡೆ ಆಯ್ ಮದಿಮೆದ ವಿಷಯಕ್ಕೆ ಜೊತೆ ದೊಲಗೆ ಮದಿಮೆ ಬಂದಾಗ ನಮ್ಮಲ್ಲ ಆಲೋಚನೆ ಮಲ್ಪೊಡ್ಚ ಅಂದಂತ ಈ ಒಂಜಿ ವೇಳೆ ಯೋಚನೆ ಮಲ್ತಲಕ ದುಂಬ ಕಾರ್ಯ ಮಗಕ್ಕೆ ಬತ್ತೆ ಬಂದಿತ್ತು ದಾದವ ಮಗ ಮರ್ಯಾದೆ ಬಂದ್ಪುಣ ಬೋಪುಜ ಒಂಜೊಕ್ಲ ಮರ್ಯಾದೆ ಎಂಜೆಪುಂಡು ಮಿತ್ತ ಮೊಟ್ಟೊಡಿಪುಂಡು ಅಂಜೊಕ್ಲ ತೀರ್ಥ ಮೊಟ್ಟೊಡಿಪುಂಡು ಅಂದ ಅಂಚಿಗಳ ಬೋಳಿ ಇಂಚಿಗಳ ಬೋಳಿ ಮೊಟ್ಟು ಕಡತದು ಒಣ್ಣೊಳ ಮಿತ್ತುಡು ಒಂಜಿ ವೇಳೆ ಕಡದು ಪೋಯನ ನಮ್ಮ ಕೂಡ ಪಿರಬರಿಯರಪ್ಪನ ಮಗ ಅತ್ತೆ ಇಂದೆತ ಬಗ್ಗೆ ನಮ್ಮಲ್ಲ ಆಲೋಚನೆ ಮಲ್ಪುಂಡು ಆಂಡ ಗುರುಮಠ ಹಿಡಿತು ನಾಲ್ ಈಯತ ಮಗ ಅಂದ್ ಗುರುಮಠ ಹಿಡಿತು ನಂಚಿನ ಪೊಟ್ಟು ಏರಾಳ ನಿನ್ನ ಮನಸ್ಸರು ಉಲ್ಲೇರು ಬಂದಿತ್ತು ಮುಚ್ಚು ಮರ ಇಚ್ಚ ಅಂದ್ರೆ ನೇರವಾದ ಬನ್ನಿ
ಮದಿಮೆದ ವಿಷಯ ಅಪ್ಪಾಜಿ ಒಂಜಿನ ಪಾತೆರ ಬನ್ಪೆ ಇರ್ನ ಮಗಳಿತ್ತೆ ಪುಗ್ಗಳಿಗೆ ಎತ್ತರ ಬುಳೆದು ಉಂಟುತ್ತಾಲು ದಾದನಂಜಿ ಮೋನೆಗೆ ಕೊರದು ಪಾತೆರಲ್ಲಿ ಬಂದು ಎನ್ನೊಚ್ಚಿ ಒಂಜಿ ಪಾತೆರ ಉಂಟು ಭರ್ತಾ ರಕ್ಷತೆ ಯೌವನೆ ಪಿತಾ ರಕ್ಷತೆ ಕೌಮಾರಿ ಸುತ ರಕ್ಷತೆ ವಾರ್ಧಿಕ್ಕಿ ನಾ ಸ್ತ್ರೀ ಸ್ವಾತಂತ್ರ್ಯ ಮರ್ಹತೆ ಯಾನಿತ್ತೆ ಇರ್ನ ಆದೀನಡಿತ್ತನಲ್ಲ ಪೊಣ್ಣಾಯಿನಾಲ್ ತನ್ನ ಜೀವನದ ಅವಧಿನ ದಿನ ಸೈತಿನೆಟ್ಟ ಏರ್ನೊಟ್ಟಿಗೆ ಕಳೆಪಲ್ಲೊಟ್ಟಿಗೆ ಇತ್ತೆ ಪೊಣ್ಣು ಜೋಕುಲು ಅಂಚನೆಯನ್ನು ಕನ್ಯೆ ವರೇತಿ ರೂಪಂ ಪೊರ್ಲಿತ್ತಿನ ಖಂಡನೆ ಅಂಡ ಜೀವನ ಸಾರ್ಥಕ ಆಪುಂಡು ಬಂದು ಅವು ಖಂಡಿತವಾದಲಿ ಪೊರ್ಲು ಕಡೆ ತನಕ ಶಾಶ್ವತ ತಪ್ಪ ಗುಣ ನಡತೆ ಕಡೆ ತನಕ ಶಾಶ್ವತ ಒಂಜಿ ನರಮಾನಿ ತನ್ನ ಜೀವನ ಅವಧಿಡು ದಾದಾಲೊಂಜಿ ಎಡ್ಡೆ ಬೇಲೆ ಮಲ್ತದ್ದು ತೈತ್ ಮಣ್ಣಾದ ಪೊಂಡ ಆಯ್ ಪಾಪ ಬದುಕುದೋಡು ಬಾರಿ ಎಡ್ಡೆ ಬೇಲೆ ಮಲ್ತೊಂದಿತ್ತೆಂದು ಪನ್ಪಿ ಆಯ್ ಬೊಚ್ಚಾದಿನ ಬೇಲೆ ಮಲ್ತೊಂದು ತಿಕ್ಕಿನಕ್ಕಳಿಗೆ ಉಪದ್ರ ಕೊಡ್ದು ತೈತ್ ಮದೆ ಅದು ಪೋಂಡ ಆ ಸೈತಿನೇ ಎಡ್ಡೆಂದು ಕೈ ಮುಗ್ಗಿವೆ ನಮ್ಮ ಜೀವನ ಶಾಶ್ವತವಾದ ಪುದರವರಿ ಅದೇ ಅಪ್ಪಾಜಿ ಮುರಡಿ ನಡತಿನಂಚಿನ ವರ್ತಮಾನ ಯಾನಕ್ಕೆ ಏನೊಂಡೆ ಅರಮನೆಗೆ ಬನ್ನಗನೆ ಈ ಅರಮನೆಗೆ ದಳವಾಯಿ ಪಟ್ಟ ಬೋಡು ಪನ್ಪಿನಕ್ಕೆ ದೇಶ ವಿದೇಶ ಹಿಡಿದು ಅವೇತೋ ಆಣು ಜೋಕ್ಲಿಯನ್ನು ಬುರಲೆ ತಂದು ಬತ್ತೇರು ಅತ್ತೆ ಅಕ್ಲಕ್ಲ ಉಳೆಲ್ಲ ಡಯಾಂಡಿ ಇತ್ತೆಲ್ಲ ಆಣು ಜೋಕ್ಲು ಪೂತು ಜೇರಿ ಪೂರ ಅಲ್ಪನೆ ಉಂತೊಂದು ಇರ್ದಾಗಿ ನನ್ನದಾದ ಮುಪ್ಪದಾದ ಕಾರ್ಯಕ್ರಮ ಉಂಡು ಬಂದು ಏನೊಂದು ನಿರೀಕ್ಷೆ ಅಂದಂದು ಅಂಚದ ಮಾತೆಲ್ಲ ಸೋಪಾದ ಊರಿಗೆ ಎಂದಿ ಆನಪುದರ ಸೂರ್ಯ ಆಣ ಪಂಡಾಯಿ ಆಣ ಅದಿಗೆ ಪಂಡಾಯನ ಯಾನು ಮನಸ್ಸು ಕೊರ್ಪುನ್ನಾಂಡ ಎನ್ನ ಜೀವನ ನಾನೊಟ್ಟಿಗೆ ಕಳಪಿನಾಂಡ ಆಯನೇ ಮದ್ಮ್ಯಾತ್ವಿನ ವಿನಃ ಬೇತೆ ಏರೆಲ್ಲ ಅವ ಮಲ್ಲ ಕಡರೆದಿಯ ತಮಗೆ ಅಂದಪ್ಪ ಇದಾಗಿ ತಪ್ಪಾಂಡೆ ಇಜ್ಜಿ ಮಗ ಈ ಎಂಚ ಆಲೋಚನೆ ಮಲ್ತಾನ ಅವೇ ಆಲೋಚನೆ ಮಲ್ತನ ಯಾನು ಎನ್ನ ಮಗಳ ಪ್ರಾಯಕ್ಕೆ ಬರಂತುಲ್ಲಲು ಸರಿಯಾಗಿ ನಂಜಿ ಆಣನ ನಾಡೋಡು ಅಲ್ಲ ಜೀವ ಮದಿಮೆ ಮಲ್ತು ಕೊರಡು ಬಂದ್ರಂಜಿನ ಆಶಯ ನದಿ ಒಣ್ಣ ಯಾರು ಆಂಡ ಈ ಯೋಚನೆ ಮಲ್ತನಂಜನ ಯಾನ ಯೋಚನೆ ಮಲ್ತನ ಏರೇನು ಗೊತ್ತುಂಡ ಅವೇ ಸೂರ್ಯ ಅಂದೆ ಪಾತೆರ್ದಾನ ಯಾನ್ ಪಾತೆರ್ದಿ ಈರ್ ಪಾತೆರಡು ಪಾತೆರ ಯಾನುಲ್ಲ ಇಡೇ ಮುಟ್ಟ ಕೇಣ್ಣ ಯಾನ ಐದು ಬಕ್ಕ ನನ್ನ ಭಕ್ತನ ಮದುವೆದ ಮಂಟಪಕ್ಕೆ ನಿರೀಕ್ಷೆ ಇಡುತ್ತಪ್ಪ ಮಗ ಅವಳ ಯಾನ ಮಗಳ ಇರುವೆರು ಸೇರಿದ ಪಾತೆರನ ಸಾಧ್ಯತೆ ಉಂಡ ಸೂರ್ಯನ ರಟ್ಟು ಪಾತೆರಕ್ಕೆ ನೋಡಾದ ಸೂರ್ಯ ಅರಸಲೆ ಮಲೆ ಪುಣ್ಯ ಪಾದಕ ಸಾರ ಸೊಲ್ಮೆನೆ ಸಂದ ಉಂಡೆ ಲಕ್ಕನು ಮಗ ದಾಯಗಯ್ಯ ಚಾವಡಿಗೆ ಲೆಪ್ಪಾಂಡು ದಾದ ಮಂತೊಂದಿತ್ತಪ್ಪ ಬೋಡಾಯನಂಚಿನ ಹೊಸ ಜವನೇರಿ ನಾನು ತಯಾರು ಮಂತೊಂದಿತ್ತಯ್ಯ ಬಿಡ್ಸಿದ್ದೆ ಬಂಡ ನಿನ್ನ ಮಗ ನನ್ನ ದುಂಬದ ಬಗ್ಗೆ ಆಲೋಚನೆ ಮಂತೊಂದಿತ್ತು ನಾಯಿ ಈ ದಂಡದ ದಳವಾಯಿ ಐನಂಚಿನ ಬಡ್ದುಡು ದಂಡಿಗೆ ಏರು ಮಾದ ಸಾಮರ್ಥ್ಯ ಮಂದಿರ ಉಳ್ಳೇರು ಬಂಡಿನ ಆಲೋಚನೆ ನಮ್ಮ ಊರುಡಿತ್ತಿನಂಚಿನ ಜವನೇರಿನ ಮಾತ ತುವಂದಿತ್ತು ನಾಯಿ ಅತ್ತ ಅಂದ ಏಲೆ ಬಂಡ ಮಗ ಭಾರಿ ಸಂತೋಷ ಅಂಡಪ್ಪ ಇಡಗೆ ಬತ್ತು ಸೇರ್ತಾ ವೇತು ದಿನ ಕರೀನಿ ಈ ಊರದ ದಂಡದ ದಳವಾಯಿ ಬತ್ತು ಸೇರ್ನಂಚಿನ ಬಡ್ದು ಈ ಪಣ್ಣಂಚಿನ ಪಾದರೆ ಹಿಂಗೆ ಏರ್ಲ ಇದ್ದಿ ಅರಸುಲ ಬಂದೆ ಅಂದಯ್ಯ ಬೋಡಪ್ಪನಂಚಿನ ವ್ಯವಸ್ಥೆಯಲ್ಲಿ ಮಾತ ಮಲ್ತು ಕೊರ್ನ ಅಯ್ಯಾನ ಆಂಡ ದಂಡುಡೆ ಇತ್ತು ಅಂದು ಬತ್ತನಂಚಿನ ಬಗೆ ಮಾಲಿಲೇನು ಮಾತ ಸ್ವಲ್ಪ ಒಂದು ದಿನದಿಪ್ಪುಣ ಸರಿಯತ್ತೆ ನಿನ್ನ ಜೀವನದ ದಾದ ಮಾತ ಎಟ್ಟೆಪದ ಬೇಲೆ ಆವೋಡ ಅವೇತ ಬಗ್ಗೆ ಆಲೋಚನೆ ಮಲ್ತು ಅಯ್ಯಾನ ಬಂಡ ಅಲೆ ಓ ಈ ಕಿನ್ನೆ ಪ್ರಾಯತ ಎತ್ತಿ ಯವನಾವಸ್ಥೆಗೆ ಎತ್ತದ ಯವನಾವಸ್ಥೆ ಪುಣಂಚಿನ ಪಡ್ತು ನಿನ್ನ ಜೀವನ ಆವಡ ಏನಂಚಿನ ಎಟ್ಟೆಪದ ಕಾರ್ಯ ಆವಡ್ ಚಮ್ಮಗ ಅಂದಯ್ಯ ಮದಿಮೆ ಮದಿಮೆ ಅಂದು ಮದಿಮೆದ ಆಲೋಚನೆ ಯಾನು ಇಚ್ಚಾಂಡು ಏತಾಂಡಲ ಯಾನವ್ರಿ ವೀರ ಯೋಧಿ ಅಂದು ದಂಡಿಗೆ ಬೋಪಿನಂಚಿನ ಬರ್ತಡು ಎನ್ನ ಪಿರಣ ಬನ್ಪಿನವು ಏಪ ಬೋಪುಡು ಬನ್ಪಿನಂಚಿನ ನಿಘಂಟೆ ಎಂಕೆ ಎಪ್ಪುಜಿ ಅಂಚಿನ ಅಲ್ಪ ಒಂಜಿ ಪೊಣ್ಣನ ಮದಿಮ್ಯಾದ ಅಲ್ಲ ಭವಿಷ್ಯನು ಹಾಳದೇ ಮಲ್ಪುಡು ಬನ್ಪಿನಂಚಿನ ಆಲೋಚನೆ ನಿನ್ನ ಮನಸ್ಸದ ವಿಷಯ ನೀ ತೆರಿಪಾಯ ಅಂಡ ಕೆಲವು ಬಂಜೋಕ್ಲ ಮನಸ್ಸೋಡು ಇಂಚಿನ ವ್ಯಕ್ತಿನ ಮದಿಮೆ ಓಡು ಬನ್ಪುನಂಚಿನ ಕಣನಗಟ್ಟುನಗ್ಲುಳ್ಳೇರು ಈ ದೇಶಕ್ಕೆ ಸೇವೆ ಮಲ್ಪುನಂಚಿನ ಯೋಧನ ವೀರ ಯೋಧನ ಮದಿಮೆ ಓಡು ಬನ್ಪುನಂಚಿನ ಕಣಗಟ್ಟುನಗ್ಲಿಜ್ಜರ ಮಗ ಉಳ್ಳೇರಯ್ಯ ಆಗ್ಲಿಕ್ಕೆ ದಾದಗತಿ ಅಂಚಾದಿ ಪುನಗ ಈ ಮದಿಮೆ ಆವೋಡು ಬಣ್ಣ ನಿರ್ಧಾರ ಬರ್ತದೆ ಮದಿಮೆ ಅಪ್ಪಯ್ಯ ಆಂಡ ಎಂಕ್ ಪೊಣ್ಣೆ ಕೊರ್ತೀರಿ ಅವೆತ ಬಗ್ಗೆ ಆಲೋಚನೆ ನಮಗ ಏರ್ಲ ಇಜ್ಜೇರು ಬಣ್ಣ ಆಲೋಚನೆ ಮಾಡ್ಬಿಡ್ತಿ ಎನ್ನ ಮಗಳ ಏನಂಚಿನ ಆಯುಸಿರಿನ ನಿಕ್ಕು ಕೊಡ್ತು ಮದಿಮೆ ರಾಯ ಮನ್ನಿಪಡು ಹಾನಿನ ಕುರುದು ತಾ ಕೆರೆ ಕೆರೆ ಬಡಬಡ ರಾಯ ಮನ್ನಿಪಡು
ಒಂಜಿ ಜನ್ಮ ಯಾವಂದಯ್ಯ ಇನಿ ಮುಟ್ಟ ಈರಿ ಕೈಟು ತೋಜಾಯಿನಂಚಿನ ಕಚ್ಚನು ಕರೆಕ್ಟ್ ತುಂಬೊಂದು ಮಲ್ತಿನಾಯೇ ಯಾನೆ ರಾಜಚಾವಡಿಗಳು ಎತ್ತು ಪನ್ನೆಂಚಿನ ಪಾತೆರ ಇರ್ನ ಮಗಲಾಯಿನಂಚಿನ ಐಸಿರಿನ ಯಾನ ಮದಿಮೆ ಅವಳ ಅಂದ ಮಗ ಅಯ್ಯ ಅದಕ್ಕೆ ವಿಚಾರದ ಬಗ್ಗೆ ಪಂಪುನಿಂದ ಅಂಡ ಈರೊಂಜಿ ಮಲ್ಲ ಕಡಲು ಯಾನೊಂಜಿ ಎಲ್ಲಿಯ ತೋಡು ಓಹೋ ಅಯ್ಯ ಇರ್ನ ಎದುರು ಉಂತದು ಪಾತೆನಾಥ ಮಲ್ಲ ಸಾಮರ್ಥ್ಯ ಎಂಕಿಚ್ಚಿ ಆ ಯೋಗ್ಯತೆಲ ಎಂಕಿಚ್ಚಿ ಆಂಡ ಪಾತೆರ್ನೆಕ್ಕು ದುಂಬೆ ಎರಡೆಯನ ಕ್ಷಮೆನಕ್ಕೆ ಏನೊಂದಿಲ್ಲಯ್ಯ ತಾಯಿಗೆ ಸರಸ ಸಮರ ಸಂವಾದ ನೆಕ್ಕೆ ಸಮಾನತೆ ಪಂಪಿನ ಒಬ್ಬ ಬೋಡುಗೆ ಅನ್ನುವಾಗ ಯೋಗ್ಯತೆಲ ಬೋಡುಗೆ ಇರ್ನ ಮಗಲಾಯಿನಂಚಿನ ಐಸಿರಿನ ಮದಿಮ್ಯಾಪಿನಂಚಿನ ವಾ ಯೋಗ್ಯತೆಲ ಎಂಕಿಚ್ಚಯ್ಯ ತಾಯಿಗೆ ಬಡಬತ್ತದ ತೀರ್ಥಮಟ್ಟಡುಪ್ಪುನಂಚಿನ ಯಾನು ಶ್ರೀಮಂತಿಗೆದ ಮಿತ್ತಮಟ್ಟಡುಪ್ಪುನಂಚಿನ ಇರ್ನ ಮಗಲಾಯಿನ ಐಸಿರಿನ ಮದಿಮೆಯವರ ಸಾಧ್ಯನಯ್ಯ ಎನ್ನ ಒಂಜಿ ತಿಂಗೊಲ್ದ ಪಡಿ ಆಲು ಒಂಜಿ ದಿನಕ್ಕೂ ಖರ್ಚು ಮಲ್ಪೋಲು ಓಹೋ ಎಂಕ್ ಸಾಧ್ಯ ನಾಲಿನ ಸಾಂಕರ ಅಯ್ಯ ಇರಿಗೆ ಎಲ್ಲೇ ಧರ್ಮನು ಕೊರ್ಪೆ ಅಕ್ಕಸಲ ಭೂಮಿಲ ಒಂಜವರ ಸಾಧ್ಯತೆ ಉಂಡ ಪಲ್ಲಗೆ ಇಜ್ಜಿ ಒಂಜಿ ಪೊರ್ತದ ವನಸ್ಸಿಗೆ ಗತಿಪದಿರಂಚಿನ ಬಡವಗೆ ಒಂಜಿ ಆಲೆನ ಪತ್ತದು ಬೋದು ಇವ್ ನಿನ್ನ ಸಾಂಕಲ ಅಂದು ಪಂಡ ಆಯರ್ದು ಸಾಧ್ಯನಯ್ಯ ಇಜ್ಜಿ ಮಗ ಇಜ್ಜತ್ತೆ ತೆರೆದಿನಕ್ಕೊಂಜಿ ಪಾತೆರನು ಬಂತೇರು ದೃಷ್ಟಿಭೂತಂ ನೆಸೇತ್ಪಾದಂ ನಮ್ಮ ಪಜ್ಜದೀಪಿನ ಕುದುಂಬು ಕಣ್ಣದಿಯ ಒಡುಗೆ ಒಂಜಿ ಆಣನಾವಡು ಕೊಂಡನಾವಡು ಜೀವನಡು ಮದಿಮೆ ಬಂಪಿನ ಆಪಿನಿ ಒಂಜೇ ಸರ್ತಿಗೆ ಅಂದು ಈರೊಂಜಿ ಅರಸುವಾದ ಇರ್ನ ಮಗಳಿನ ಮದಿಮೆ ಮಲ್ತು ಕೊರ್ನಗ ಆಲೋಚನೆ ಮಲ್ಪೊಡಯ್ಯ ತಾಯಿಗೆ ಅಂಡದ ವಾಯಿನ ಅಂಡಲ ಮುಚ್ಚಲಿ ದೊಂಡದ ವಾಯಿನ ಮುಚ್ಚರ ಪೂಜೆಗೆ ಓಹೋ ಎಲ್ಲದ ನೀ ಪ್ರಪಂಚ ಬಂದ್ ಪೂಜೆ ಅರಸುಲು ದಾಯಿಗಿಂಚ ಮಲ್ತೇರು ಅರಸು ಜೋಕುಲು ಅವೇತೋ ಜನಕುಲು ಒಲ್ಲೇರು ಓದುಬೋದು ಆ ದಳವಾಯಿಗೆ ಕಟ್ಟಿ ಇರತ್ತ ಹನ್ಪಿನಂಚಿನ ಪಾತೆರ ಬರಿಯರೆ ಬಲ್ಲೆಯ್ಯ ಐನೆಡ್ದವರ ಪನೊಂದುಲ್ಲೆ ಈ ವಿಚಾರೊಡೆ ನಾನು ಒತ್ತಾಯ ಮಲ್ಪಡೆ ಕ್ಷಮೆ ಕೊರ್ಲೆಯ್ಯ ಸೂರ್ಯ ಓ ನಿನ್ನ ಮನಸ್ಸಿನ ವಿಷಯ ಮುತ್ತಿಮರೈಜ ನೇರ ಮಾತು ಪಣ್ಣಾಯೇ ಅಂದಯ್ಯ ಅಂಡ ಮುಂದೆತ್ತ ಬಗ್ಗೆ ಆಲೋಚನೆ ಮಾಡಿದ ಈ ಕಾರ್ಯಕ್ಕೆ ಜತ್ತನಾಯೇ ಯಾರು ಈ ಊರದ ಅರಸು ಯಾರು ಅಂದಯ್ಯ ಎನ್ನ ಪ್ರಜೆಗಳೇನ್ ಚೆಪ್ಪೋಡು ಎನ್ನ ಜೋಕ್ಲೇನ್ ಚೆಪ್ಪೋಡು ಬಂದ್ಬಿಡ್ತೀರ ಕರಣ ಕಟ್ಟಣಾಯೇ ಯಾರು ಈ ರುಂಜಿ ಓಲಿನ ಬರ ಇರಂದಾಂಡ ಹರಿತ ಊರ್ದ ಅರಸು ಜೋಕುಲು ಸಾಲು ಕಟ್ಟದು ಬರುವಿರ ದಾಯಗೆ ಬಂಗಾರ ಪೊಣ್ಣು ಐಸಿರಿ ಅಂದ ಕೊರ್ಲಗಂಟಿದ ಪೊಣ್ಣು ಐಸಿರಿ ಗುಣನಡತೆ ಉಪ್ಪುನಂಚಿನ ಪೊಣ್ಣು ಐಸಿರಿ ಅಂಚಿನ ಪೊಣ್ಣನ ಮದಿಮೆಯವರೆಗೆ ವೇತೋ ಜನ ಬರುವಿರು ಪಣ್ಣಿನ ಸರಿ ಮಗ ನಾನೋಡ್ದ ಅರಸು ಜವಣರು ಬರುವಿರ ಐಸಿರಿನ ಮದಿಮೆಯವರ ಬಡ ಅಣ್ಣ ಬರ್ಪುಣಂಜಿನ ಅರಸು ಜಗಳು ಎಂಚೊಲ್ಲರು ಪಣ್ಪುಣಂಜಿನ ವಿಷಯ ತೆರಿಪುಣಯಪ್ಪ ಮದಿಮೆ ಆಯ್ನರ್ದು ಬುಕ್ಕ ಅಯ್ಯ ಎನ್ನ ಮಗಳ ಜೀವನ ಇಂಚನ ಇಪ್ಪಡು ಪಣ್ಪುಣಂಜಿನ ಕಣ ಕಟ್ಟುನ ಹೊರಲದ ಜೀವನ ಅಲ್ಲ ಜೀವನ ಇಪ್ಪಡು ಪಣ್ಪುಣಂಜಿನ ಯೋಚನೆ ಮಾಡ್ತುನ ಅಂಚಾದಿಪ್ಪನಾಗ ಆಣನ ನಾಡುನಂಜಿನ ಜವಾಬ್ದಾರಿ ಎಂಕಿದ್ದ ಮಗ ಅವಂದಯ್ಯ ಬಾಲೆ ಕುಡಂಜಿ ಪಾತೆರ ಬಂಡ ಮಲ್ಲಾದಿಗೆ ಮಲ್ಲವಲ್ಲಿಟ್ಟುಳ್ಳಾಲು ಎನ್ನ ಮಗಲು ಅಂದ್ ನಿಕ್ಕದಾನೆ ಕಮ್ಮಿ ಮಗ ಬರ್ಪಣಂಜಿನ ಪಡ್ತರು ನಿಕ್ಕದಾದು ಇತ್ತಿದೆ ಮಾತ ವ್ಯವಸ್ಥೆ ಮಲ್ತು ಕೊರ್ನಾಯಿ ಯಾನಂತ ಮಗ ಏನಿಲ್ಲ ಯಾನೊಂಜಿ ಕತ್ತಲದ ಕಷ್ಟಡು ಬುಲೈನಾಯಿ ಆಲು ಬಲ್ಪುದ ಸಿರಿವಂತಿಗೆಡು ಬುಲೈನಾಲು ಇತ್ತ ನಿನ್ನ ಜೀವನಡು ಬಲ್ಪು ಬಂದ್ಬಿಡ ಹುಟ್ಟಿಜ ಮಗ ಉಂಡಯ್ಯ ಸಾಮರ್ಥ್ಯ ಉಂಡು ಬಂದಿದ್ರ ವ್ಯಕ್ತಿಯವರಿ ಜಾಗಿಗಳ ಎತ್ತುವೆ ಬಂದ್ಬಿಡಕ್ಕೆ ಏನು ಗೊತ್ತು ನಾ ದ್ವಾಪರ ಯುಗದ ರಾಧೇಯನೇ ಸಾಕ್ಷಿ ಕರುಣೆ ಅಂದು ఆయన ಜೀವನ ಒಡೆ ಎಂಚೆತ್ತುಂಡು ಸ್ಥಿತಿಗೆ ಎತ್ತಿ ಕಡೆಕಾನಕ್ಕೆ ದಾದಪುದಾರನ ಬಡೆ ಉಂಡೆ ಮಗ ಏತಾಂಡಲ್ಲ ಕಡೆ ಮುಟ್ಟಲ್ಲ ఆయన ಪನ್ನೆಂಚಿನ ಆಯ ಸೂತಪುತ್ರ ಎಂದೆ ಸೂತಪುತ್ರ ಬಂಡಲ್ಲ ಕಡೆಕಾನಗ ಆಗ ತಿಕ್ಕನಂದಿನ ವಿರುದ್ಧಂಚಿನ ಗೊತ್ತುಂಡ ದಾನಶೂರ ಕರುಣೆ ಬಂದು ಆಂಡಲ ಸೂತಪುತ್ರನೇ ಕುಡಂಜಿ ಪಾತೆರ ಬಂಡ ಮಗ ಬಡವಾಗ ಆನೆನೆ ಕಣದ ಕೊರಂಡ ತಾಂಕೆರ ಸಾಧ್ಯತೆ ಉಂಡ ಇಜ್ಜಪ್ಪ ಅಣ್ಣ ಸಾಧ್ಯತೆ ಉಂಟು ಏಪ್ಪ ಸಾಂಕುಣಂಚಿನ ಸಾಮರ್ಥ್ಯ ವ್ಯಕ್ತಿನ ಇತ್ತುಂಡು ಬಂದಿದ್ದನ ಓಡಾಪುಣಂಚಿನ ವ್ಯವಸ್ಥೆಯನ್ನು ಮಾತ್ರ ನಮ್ಮ ಮಲ್ತದ ಕೊರಿಯ ಬಂದಿದ್ದನ ಸಾಂಕುಣಕ್ಕೆ ತಾನೆ ಮಗ ತಾಂಕೆರಾಗ ಗೊತ್ತು ಅವಂದಯ್ಯ ಬಾಲೆ ಈ ಏತೆ ಉದರ ಮೇಲೆ ಕೊರಲ ಕೇಣು ನಂಚಿನ ವ್ಯವಧಾನ ರಟ್ಟು ದಿನದ ಕಾಲಾವಕಾಶ ಕೊಡ್ತೆ ಎನ್ನ ಮಗಳ ಐಸಿರಿನಿ ಮದುವೆ ಆವಾಡು ಅರಸುಲೆ ದಾಯಿಗಿಂಚ ಮಲ್ತೀರ ಅರಸುಲು ಬಲ್ಲದಂತ ಕಟ್ಟುಬಾಡಿ ಇರುತ್ತೆ ನಾನು ದೇನವಿನ ತೃಣಮಪಿನ ಚಲಂತಿ ದೇವರನ ಸಂಕಲ್ಪ ಉಪ್ಪಂದೆ ಒಂಜಿ ಕಡ್ಡಿಲ ಅಂಚಿಂಚಿ ಪೋಪುಜಿಗೆ ಒಂದು ಪೂರ ದೈವೇಚ್ಛೆ ಆದಿಪ್ಪು ಸರಿ ತೂಕ ರಡ್ಡು ದಿನದ ಅವಕಾಶ ಉಂಡು ಧನಾಪುಣದು ಅರಸುಲು ಬರದಿಲ್ಲ ಬರುವೆಲ ಮರಡಿಯೋ
ತರುವೆ ನನ್ನ ಜೀವನ ಹಾಳಾದ ಬೋಳು ಅಪ್ಪಾಜಿ ನಾವು ಮಗಕ್ಕೆ ತಿಕ್ಕೊಂಡು ಉದ್ದೇಶ ಇದು ಕಲ್ಪನಾಪುರಕ್ಕೂ ಲಡಾಯಿ ಪೋಯೆ ಲಡಾಯಿ ನೆಂಕಲವು ಸೋಲಾಂಡು ಅಲ್ಪದ ಪಟ್ಟ ಸೂರ್ಯಗೂ ಕೊರಿಯರು ಎಂಕು ಉಪದಲವಾಯಿ ಪಟ್ಟ ದಿಕ್ಕಳು ಉಪದಲವಾಯಿ ಪಟ್ಟುಕೊಳ್ಳಲು ನನ್ನ ದಾದ ಸಾಧನೆ ಮಲ್ಪರುಂಡು ಪಂಡದು ಯೋಚನೆ ಮಲ್ತರಂಚಿನ ಯಾನು ತಿರ್ಗೋ ಒಂದು ಮತ್ತೆ ಜೀವನ ಮನ್ಪಿನ ಬೋಡ ಜೀವನನೇ ಬರ್ಚಿ ವ್ಯರ್ಥಾದ ಬೋಡು ತೋಜಿನಂಚಿನ ಸುದಕ್ಕಲಾಗಿದೆ లాగినే రావు లంగా డేరేలు ఉంటావా నిన్న ಅವಳು ಎಂತ ಜನ ಲೆಪ್ಪ ಮೂಲಿ ಯಾರುಂಡು ಮೂಲು ಜನ ಉಂಡು ಏರುಂಡು ಮೂಲು ಏರ್ತೇನೆ ಬೋಡು ಏರ್ಲಜ್ಜಿ ಇನಿ ಮಾತ್ರ ತೆಪ್ಪುಡು ಬಾಕಿ ತಿನ್ನಟ್ಟು ನಿಕಲ್ ರಾಜ್ಯಡು ತಾಯಿಗೆ ಬಾರೆ ತಡೆತ್ತ ಸಯ್ಯರ ಬಲ್ಲಿ ಮನುಷ್ಯ ಏತೆ ಕಷ್ಟ ಬರಡು ಕಷ್ಟ ಕೋರ್ಪಿನಿ ದೇವರು ಪರೀಕ್ಷೆ ಮಲ್ಪರೆ ಬೋಡ ಪಾತೆರ್ ಲೆಕ್ಕ ಇಮ್ಮೆ ದಾದ ಮಲ್ಪ ಎನ್ನ ಪರಿಸ್ಥಿತಿ ಅಂಚಾತನು ಪಾತೆರ್ ಲೆಕ್ಕ ಇಜ್ಜಿ ದಾದ ಅಂಗಡಿ ಬಾಕಲ್ ಬಾಯ ಅಂಚತ್ಯ ಮಾರಿ ಪತ್ರ ಇತ ದಳವಾಯಿ ಪಟ್ಟ ತಿಕ್ಕೊಡೊಂದು ಯೋಚನೆ ಮಲ್ತಾರೆ ನಾನು ಬೆಲ್ವಾಯ್ಟ್ ಬೆಲೆ ದಿಕ್ಕ ಓಲಿ ನಿನ್ನ ಅಮ್ಮ ಅವಳ ದಳವಾಯಿ ಪಟ್ಟ ದಿಕ್ಕಜಿ ಉಪದಳವಾಯಿ ಪಟ್ಟ ಗೊರ್ಚಿ ದಾನೆಲ್ಲ ಐಟಲ್ಲ ಬೆಣ್ಣೊಳ್ಳೆತ್ತ ಬರ್ಚಿ ಬರ್ಚಿ ಐಟುಗುಳ್ಳುದಾಲ ಸಾಧನೆ ಮಲ್ಪ ಲೆಕ್ಕ ಇಜ್ಜಿ ಅಂಚ ಜೀವನನೇ ಬರ್ಚಿಂದಲಾಗಿನ ಬರ್ತುಗು ತಡೆತದು ಅಂತ ಆಯ್ತಾ ದಾಯ್ ಪಂಡ ಯಾನು ಮುರಂತ ಪರಿಸ್ಥಿತಿ ತೂತೆ ಏರೇಗ್ಲ ಬೇಜಾರಾಪನ ವಿಷಯ ಅಂಡವು ಎಲ್ಲಿ ಅಂಟ ಬೇಲೆ ಬನ್ಪುನಂಜಿ ಬೇಜಾರು ದಾಯ್ ಪಂಡ ಅಂಬೇರಿಗೆ ಮಲ್ಲ ಬೇಲೆ ಎತ್ತಿನವೇ ಬೇಲೆ ತಿಕ್ಕೋಡು ಬನ್ಪಿನ ಆಸೆ ಅಂಚೆ ಸೈ ಪುಂಡ ಯಾನ್ ಸೈ ಏರಿ ಮಿಕ್ಕದಾದ ಸಮಸ್ಯೆ ಅರಸುಲ್ನ 60 ಆದ ಮೋಕೆ ಮಲ್ತನ ಬೊನ್ನೆ ಕೈ ಕೂರ್ತು ಯಾನ ಮತ್ತೆ ಆಪುಜಿ ಪಣ್ಣಗೆ ಎಂಚಾವು ಮನಸ್ಸು ಒಕ್ಕ ಏನ ಅವಳ ಮಾಮಿನ ಮಗ ಬೇಜಾರಾಪುನ ಹೊರ್ತುಗಾನಗ ಯಾನೀರೆನ ಮದ್ಮೆ ಆಪುಜಿ ನಟುನ ನಂದಲ ಮದ್ಮೆ ಆಪೆ ಈರೆನ ಆಪುಜಿ ಬಂಡಿ ನಡ್ದುಕ್ಕ ಯಾನ್ ಸೈಯೋಡ ಬುರ್ಚ ಆಂಡಲ ಸೈತಿಜಿದಾಯೆ ಎಂಕು ಓಲಾಂಡಲ ಒಂಜಿ ಕಟ್ಟಿಟ್ರಲ್ಲ ಏರಾನಲ ಬಲ ತಿಕ್ಕುಡು ಬನ್ಪಿನ ಉದ್ದೇಶ ಬದುಕದ ಸಾಧನೆ ಮಲ್ಪರ ಮಾಡೋದು ಇವರಿದ್ದ ಅಂದ್ ಯೋಚನೆ ಮಲ್ಪರ್ಚ ಪೊನ್ನು ಐಸಿರಿ ಬಿಡುವಲ್ಲ ಬೇತೆ ಏತು ಬನ್ನಲ್ಲ ಜನ ಬೇತೆ ಏತತ್ತು ಲೋಕೋಡು ಸುಮಾರು ಎಂಕು ಬೋಡೈನ ಐಸಿರಿ ಮಾತ್ರ ನೀ ಕೈಸಿರಿ ಬೋಡತ್ತ ಅಂದೆ ನಿಕ್ಕ ಯಾನಿಜ್ಜಯ ಏಂಗಿನೇಗ ಬಾಪು ಆಡ್ರೇಗ ಹೇಗೆ ಅಲ್ಲೇ ನಿಕ್ಕ ಮದ್ವೆ ಮಲ್ತು ಕೊರ್ಪೇನು ಆವು ಬನೆ ಐಸಿರಿನೇ ಎಂಕಿ ಮದ್ವೆ ಮಲ್ತು ಕೊರ್ಪೇ ನೇ ನಿಕ್ಕ ಮದ್ವೆ ಮಲ್ತು ಕೊರ್ಪೇ ಮುಲ್ಪದ ದಳವಾಯಿ ಪಟ್ಟ ಯಾಂದೆ ಆತೆ ಬೋಡೈನ ಬಳಬಾಯಿ ದಾಯಪ್ಪ ಮಂಡೆ ಕಡೆಕಂದಗನೆ ಮಧ್ಯೆ ತೂಪಿನೆ ಯಾರು ಬೂರ್ನಿ ಸೂರ್ಯ ಸೂರ್ಯ ಮಾರ ಓ ದೇವ ನಿಕ್ಕದ ಮಂಡೆ ಬೆಚ್ಚ ಮಾರ ಮದ್ಮೇದ ಮದ್ಮೇನ ಮೋನಿರಂಜಿ ಐಸಿರಿ ಮಂಡೆ ಬೆಚ್ಚ ಬೋಡೆತ್ತ ಇಂಚಿ ಕರ್ಮದ ಐಸಿರಿಯ ಮಾತರಗಳ ಮದುವೆ ಬಂದ ಸಂತೋಷ ಎಂಕಂಚತ್ತಿ ಹೌದಾ ಮಂಡೆ ಬೆಚ್ಚ ತೇ ಮಂಡೆ ಹೆಚ್ಚ ಯಾರು ಪಾಪದಾಯೆ ಪಾಪದೇ ಬಂಡೆ ಅಲ್ಲ ಮುರಿದು ಬೋಡತ್ತ ಅಲ್ಲೆಲ್ಲ ತೊಂದು ಮುಲ್ತು ನನ್ನಿಡ ಬರೆಯರೆಜ್ಜೆ ಓ ಮರ್ಲ ಅಂಚತ್ತು ಬುಕ ಅಲ್ಲ ಏರು ರಸುಮಗಲಿ ಶ್ರೀಮಂತ ಅಲ್ಲ ಎಂಚ ಮದುವೆ ಆಪಿನಿಂದ ಮಂಡೆ ವೆಚ್ಚ ಖುಷಿ ಪಡೆಯೋಡು ಅರಸು ಮಗಲೇನು ಮದ್ಮೆ ಅಂದ ಐತೊಟ್ಟಿಗೂ ಮಾತಲ್ಲ ಬರ್ಪುನೊಂದು ನಿಕ್ ಮಂಡೆ ಹೆಚ್ಚನ ಮಾತಲ್ಲ ಬರ್ಪುಣ ಅಂದಿಯ ಒಬ್ಬರ ಶಾಶ್ವತನ ಶಾಶ್ವತ ಹೂಲ ಶಾಶ್ವತ ಬೊಕೊಂದು ವಿಷಯ ಬಂದ್ರೆ ಎಂಕಲ್ ನಮ್ಮ 3 ಜನ ಒಟ್ಟಿಗೆ ಇತ್ತಿರ್ದವ್ರ ಕೆಲವು ಸತ್ಯ ವಿಷಯ ನಮ್ಮ ದುಂಬು ಪನುಡು ಸತ್ಯ ವಿಷಯ ಪನುಡೆ ಪಂಡ ಒಂಜಿ ಆನನು ನಮ್ಮ ಮದ್ಮೆ ಹಿಡಿದು ಬುಕ್ಕ ಎಂಚಾಪುಣಂದು ದುಂಬು ಗೊತ್ತಿತ್ತಂಡ ಒಂಜಿ ಪೊಣ್ಣನು ಆನು ಮದ್ಮೆ ಹಿಡಿದು ಬುಕ್ಕ ಎಂಚಾಪುಣಂದು ಗೊತ್ತಿತ್ತಂಡ ಈ ಲೋಕೋಡು ಎರೆಗಲ ಮದ್ಮೆ ಅವಂತ ಅಂದತ್ತ ಮದ್ಮೆ ಐನ್ ಹಿಡಿದು ಹೊಂದಾಣಿಕೆ ಆದ ಬೋಡತ್ತಂದೆ ಇಜಿಂದಾಂಡ ಬದುಕರಪ್ಪಣ ಸಂಸಾರ ತುಂಬೋಪುಣ ಎಂಕ್ಲು ಐಕ್ ನಿನ್ನ ಒಟ್ಟಿಗೆ ಇತ್ತು ನಡೆದವ್ರ ಸತ್ಯ ವಿಷಯ ಪಂಡ್ರೆ ಮತ್ತೆ ಮದುವೆದ ವಿಷಯವನ್ನು ಮನೆಯರು ನಿಕ್ ಅವು ಏರು ಪೊಣ್ಣು ಎನ್ನ ಮಾಮನ ಮಗಲ್ಲ ಐಸಿ ಮಾಮನ ಮಗಲ್ಲ ಪುರಾಣಿ ಮಾಮನೆ ನೆರ್ನೆ ಅತ್ತಂಗೆ ದಾನಂಬೆ ಮದ್ಮೆ ಹಬ್ಬ ಜನಕ್ಕೆ ಹಿಂದೆ ಎಂಕಿತ್ತ ಸಜ್ಜಗೆ ಬಿಡ್ಚಿ ಬಂಡೆ ನಿಜಿ ಎನ್ನ ಮಗಲ ನೀಯೇ ಮದ್ಮೆ ಅವಡು ಯಾನ ಆಪುಜಿ ಬಂಡೆ ಐಸಿರಿ ಆತು ಬರ್ತನಾಗ ಐಸಿರಿ ಬತ್ತು ಎನ್ನ ಕಾರು ಗಡ್ಡ ಬುರ್ದು ಅಂದ ಬಾವಾ ಈರೇ ನನ್ನ ಮದ್ಮೆ ಕಾರು ಬುಟ್ಟನೆ ಇದ್ದಿದ್ದು ಮದುವೆ ಅವಡು ಯಾನ್ ಬಂಡೆ ನಿತ್ಯ ಸಜ್ಜಗೆ ಮದ್ಮೆ ಆಪುಜಿ ಎಂಕ್ ಮತ್ತೆ ಬೇತೆ ಬೇತೆ ಬೇಲೆ ಉಂಟು ಅನ್ ಬಂಡೆ ಅಂಚೆ ಇತ್ತೆ ಅವೇ ರಾಮಣ್ಣ ಆಪುಜಿಯಿಂದ ಬಂಡ ಆಪುಜಿಯಿಂದ ಪನ್ನೋದು ಅಂಡ ಕಾರಣ ಬಂಪಿನ ಕಾರಣ ಇತ್ತದೇ ಇಂಕ್ಲು ಇಡೆ ಬತ್ತೀನಿ ಬಣ್ಣ ಮದ್ಮೆ ಐನ್ ಹಿಡಿದು ಬುಕ್ಕ ಮೊಗ್ಲು ಎನ್ನೊಟ್ಟಿಗೆ ಇತ್ತೊಂದು ಆ ಪೊಣ್ಣನ ಸತ್ಯ ವಿಷಯವನ್ನು ಪಂಡಿಗೆ ರತ್ತ ಅಂದ
ಎಲ್ಲ ಅಪವಾದ ಊರುವರು ಅಂದ ಬಾಕಿದಾಗಲ್ಲ ಮದ್ಮೆ ಗಂಡ ನಿಂಚ ಪಂಡ್ರೆ ಬೋತಾಯ್ ಒಂದು ನಿನ್ನ ಮದ್ಮೆ ಪಂಡ ಎಂಗ್ಲ ಮಿತ್ರೆ ವಿಷಯ ಪನೋಡೆ ಏ ಪತು ಇನಿ ಬೊಣ್ಣಾನು ಅಂದ ಯಾನಂದ ಅದೇ ಕೋರ್ದಕ್ಕಿಲ್ಲ ಹೇ ಎಲ್ಲಿ ಪುನಗ ಎಂಕ ಅಲ್ಲ ಪೊಣ್ಣನ ಮಾತಾ ವಿಷಯ ಎಲ್ಲ ಎಂಕ್ ಗೊತ್ತುಂಡು ಅಂಚಾದೇ ಯಾನ ಪೊಣ್ಣನ ಬುಡ್ನಿ ಪೂರ ವಿಷಯ ಗೊತ್ತುಂಡ ಎಂಕೊಂಜಿ ರಡ್ಡು ಬರ್ಚಿ ಒಂಜಿ ವಿಷಯ ಕೇಂದ್ರ ಒಂದು ಎಂಕ್ ಗೊತ್ತಿದ್ದು ಬುಡ್ನಿ ಆಗ ಎಂಕ್ ಗೊತ್ತಿದ್ದು ಅಲ್ಲ ಪೊರ್ಲಿಚ್ಚಲಂದು ಬುಡ್ನಿ ಅತ್ತು ಅರಸು ಮಗಳಂದು ಬುಡ್ನಿ ಅತ್ತು ವಿಷಯ ಗೊತ್ತಿದ್ದು ಬಿಡ್ನಿ ವಿಷಯ ಗೊತ್ತಿದ್ದು ಕೆಬಿಗೋರು ಕೊರ್ಪಿನ ಕೆಬಿಜ್ಜಿಯ ನಿನ್ನ ಸ್ವಂತ ಕೆಬಿಜ್ಜೆ ನನ್ನೂರಿನ ಕೆಬಿ ತೆಂಜಿನ ಬದುಕುರು ನಿನ್ನ ಕೆಬಿಗೋರು ಎನ್ನನ ಕೆಬಿ ಕೇಂಡವು ಬುಕ ಆ ನಮೂನೆ ಮೆನ್ಪುಣ ಲಕ್ಕುಜರು ಜರು ನಿಕ್ಲೆ ಮಂಡೆ ಸರಿಜ್ಜಯ ಇಡಲ್ಲ ಈ ಏರ್ನ ಬಗ್ಗೆ ಏರ್ನ ಬಗ್ಗೆ ಐಸಿರಿನಾ ಐಸಿರಿ ಏರು ಐಸಿರಿ ಬಣ್ಣ ನನ್ನ ಮಾಮನ ಮಗಳು ಮಾಮನ ಮಗಳು ಅಂದು ಅಲ್ಲಿ ಏರಿಯ ಮಾಮನ ಮಗಳಿಯಾ ಅಂದು ಏರ ಒಂದು ಕೂಡ ಗಡಿ ಗಡಿಗೆ ಏರಿಯಾ ಏರಿಯಾ ಅಲ್ಲ ಪೊಣ್ಣು ಅಂದ ಪೊಣ್ಣು ಮಂಡ ಹೆಂಚಿನ ನನ್ನ ವಿರೋಧ ಪದ ಒಮ್ಮೆ ಬಿಂಗಿರಿಂದು ಪೊಕ್ಕಡೆ ಅಪ್ಪಗ ಪೊಣ್ಣು ಅಣ್ಣನ ವಿರೋಧ ಪದ ಅತ್ತ ಅಂದು ಅವು ಅಂದು ಯಾನು ವಿರೋಧ ಪದಕ್ಕೆ ಬುಕ ಬಂಗಾರ ಬಣ್ಣಾಲು ಬಂಗಾರ ಅಂದು ಒಪ್ಪ ಬೋತುನ್ ಮನ್ಯ ಒಪ್ಪದ ಅತ್ತಿಯವು ಪುತ್ತೊಳಿ ಬಂಗಾರ ಯಾನಂದ ಏಯ್ ಏಯ್ ಕಜ್ಜ ಗಂಟು ಬಲ್ಪೆ ಮರಲ ಇಡಲ್ಲ ಈತಿಯಲ್ಲಿ ಇಡ್ತೂತೆ ಎಂಚಿನ ಇಂದ ಓ ಮರಲ ಬುಧರುಂಡಿಯ ಕಾಮಣ್ಣೆ ಎಂದು ಮರಲಂದ್ಲೆಪ್ಪು ಅಂಚಲೆಪ್ಪರೆಂಚಿ ಮರಲೆ ಮರಲೆಂದೆಲೆಪ್ಪು ಎಟ್ಟ ಬಣ್ಣಾಲು ಎಟ್ಟ ಗುಣದ ಪುರಂಚಿನ ಬಣ್ಣು ಆಲಿ ಇಂಚನೆ ಎಂಕ ಗೊತ್ತುಂಡಿಯ ನಿನ್ನ ಬಾಯಿದ ಐನೂರಕ್ಕೇನ ಅಗತ್ಯದ ಹೆಚ್ಚಿ ದುಂಬೆ ತೂತ ಎಂಜನ ದುಂಬೆ ತೂಪಿನಿ ಮುಖ ಎಂಕ ವಿಷಯ ಗೊತ್ತು ಅರಮನೆ ಅಂಚಿಂಚಿ ಬೋನಗ ಅಲ್ಲ ವ್ಯವಹಾರದ ಎಂಕ ಗೊತ್ತಾಗಲೇ ಅಂಚಿಂಜಿ ಪುಚ್ಚೆಲ್ಲ ಗೋರಿಲ್ಲ ಬೋಪುಂಡಿ ಅವು ಪೂರ ನಿಕ್ಕ ವಿಷಯ ಗೊತ್ತು ನನಗೆ ನಿಕ್ ರಮಣಿನ ವಿಷಯ ಪಾತ್ರ ಅಂದ ಅವೇ ಪನ್ನಿ ಎಂಕುಲ್ ಪನ್ನಿನ ನೀಕೆಂದೆಗೆ ಬುಕ ನಿಕ ಸತ್ಯ ಪನ್ನಗ ಮೇನ ಜೀವನ ಹಾಳಾರ ಬಲ್ಲಿಂದ ನಮ್ಮ ಪನ್ಪುಡು ಸತ್ಯಗೂ ಸಾಧಿಜ್ಜಿ ಸತ್ಯಗೂ ಸಾಧಿಜ್ಜ ಅಂದು ಅವು ಪೂರ ನಿನ್ನಂಚಿನ ನಿನ್ನ ಬಾಯ್ಡು ಬರಡ ನಿಕ್ಕ ಆನಿ ಉಂಟೆ ಬಾಡ್ನ ಬಿಟ್ಟಂತೆ ಕಮ್ಮಿ ಏಪ ನಾ ಅಪ್ಪಗ ನಿಕ ಹಾಕದೇನ ನಿಕ್ಲೆ ಮಗ ಆನಿ ಹಾಕದಿನತ್ತ ಇಲ್ಲಿ ಬರಡ ರಡ್ಡು ಜನಲ ಮೇನಿಲಿಕ್ಕೆ ಗೆಬಿಯಾದ ಕೇಳಿ ಎನ್ನ ಜೀವನಡು ಮದುವೆ ಬಂದಿತ್ತು ನಾಂಡ ಅವು ಐ ಸಿರಿನೊಟ್ಟಿಗೆ ಎನೆ ಮುಟ್ಟ ನಿಗ್ಗಂಟಿತ್ತು ಜಿ ಪಾಪಿನ ಬರ್ಚ ಅಂತ ನನ್ನ ಆಪೆನೆ ಇದು ಗುಂಡಿಗೆ ಊರ್ನ ಮಿತ್ತು ಬರ ಗೊತ್ತು ಬರಡೆ ಏಪ ಬರ್ತದ ನನಗಾನೆ ಓಡಾತ ನಿಕ್ಕು ಐ ಸಿರಿ ಎನ್ನ ಬಣ್ಣು ಯಾನ ಮದುವೆ ಬಣ್ಣು ನೆನಪುದಿಲೆ ತೀರ್ನ ನಿಕ್ಕು ಮದುವೆ ಅಂತಲ್ಲ ದುಃಖ ನಿಕ್ಕ ಮಾತ್ರ ಮರಲು ನಾಯಕಲ ಮರಲು ಮಾರ ಯಾನ ನಿನ್ನ ಕಡೆ ತಡೆತ್ತ ಈ ಸೈಯರ ಬಲ್ಲಿಂದ ಇತ್ತೆ ಪೂ ಶೈಲ ಪೋಪು ಜನಡ್ಕೊಂಡು ತುಸಿದಕ್ಕೆ ಮಾಡಿ ಬುಕ ಎಂಚಿನ ಮರ ಇಯ್ಯತ ಬನ್ನಿ ಐ ಸಿರಿನ ಯಾನೇ ಮದ್ಮೆ ಮಲ್ಪದು ಕೊರ್ಪೆ ಅಂದು ಆ ನಮ್ಮನೆ ಪಾತ್ರದ ಬೋಣಗ ಉಂಟೊಂದು ಕಾಯ ಮದುವೆ ಆಪೆ ಅಂತ ಬಂಡೆ ಅತ್ತ ಅಂದು ಯಾನ ನಿಕ್ಕು ಯಾನಿಜ್ಜೆ ಈ ಎಂಚಿನ ಈ ಪೊಣ್ಣಯ ಅಂಚತ್ತ ಮಾರ ಇತ್ತೆ ಮದಿಮೆ ಆತಿನ ಆತುಜಿ ಮದಿಮೆ ಆಪೆ ಅಂತ ಬಂತೀರಿ ಮಾತ್ರ ಮದಿಮೆ ಅವರ ಬುಡಿಯರ ಬಲ್ಲಿ ಪೊಣ್ಣು ನಿಕ್ಕೆ ಅಂದ ಯಾನುಲ್ಲೆ ಬಲಬೋಯ್ ಆವ್ಯಾ ಆವಿಯಾಂಡಲ ಬಲ ಮಾರ ಆವ್ಯಾ ಆಂಡತ ಎಂಚ ಮಲ್ಲ ಸರಿತವ ತುಂದುಲ ಡಬ್ಬಿಡ್ದು ದುಡ್ಡು ತೆತ್ತನಕ ಲೆಕ್ಕ ಬಾತೇರು ನಮಕ್ಕಿಟ್ಟ ಬೋಡಿತ್ತಿನ ಐಸಿರಿ ಐಸಿರಿನೇ ಮದ್ಮೆ ಆಡುವ ಅನ್ಪಿನ ಆಸೆ ಸರಿ ಮೊಗಲೇನು ಮಾತ ನಮ್ಮುಂಡ ಆವ
ಇತ್ತಂಚ ಪಂಡದ ಪೈ ಎಕಡ ಅನುಮಾನ ಎತ್ತಿನ ಮದ್ಮೆ ಪೆದ್ರಿ ಗಂಡು ಮಲ್ತೆ ಅಂಚೆ ಆಂಡ ಎಂಚಿನ ಆಂಡಲ ಒಂಜಿ ಉಪಾಯ ನಾಡ್ದು ಮದುಮೆನು ಉಂತಾವಳು ಮಿರಿ ಮಿರಿ ಮಿಂಚುನ ತುತ್ತೈ ತೊಡುಲ ಬಲು ಚುರುಗುಡು ನಾಗಮ್ಮ ಬಲು ಚುರುಗುಡು ನಾಗಮ್ಮ ಇಜ್ಜಪ್ಪ ಯಾನಂತ ಸೇಲೆನಾಗಮ್ಮ ಸೇಲೆನ ಎನ್ನ ಪರಿಚಯ ಇಪ್ಪತ್ತೆ ದಾಯರ ಬಲ್ಲಿಗೆ ದಾಯಿ ಈ ಅರಮನೆಟ್ಟಿ ಚಾಕಿರಿದ ಮೇಲೆ ಮಲ್ಪನಾಲು ಸ್ವಾಮಿ ಐಸಿರಿಯಕ್ಕನೊಟ್ಟಿಗೆ ಇಪ್ಪುನಾಲು ಇರಗೊಂದು ವಿಷಯ ತಿಳಿಂಡ ಐಸಿರಿಯಕ್ಕ ಮದುವೆ ಗತ್ತ ಮದುವೆನ ಅಂದಂದು ಮಲ್ಲ ಇಲ್ಲದ ಮರ್ಮಲಾದ ಪೋಪುನಾರಿಗೆ ಎಂಕಲ ಮುಂಜೆ ಆಸೆ ಸ್ವಾಮಿ ಮಲ್ಲ ಅಂದಂದು ಮಲ್ಲ ಇಲ್ಲದ ಮರ್ಮಲಾದ ಪೋಡು ಬಂದಿನ ಆಸೆ ಮಲ್ಲ ಇಲ್ಲದ ಅಂದಂದು ಇಲ್ಲದ ಇಲ್ಲಗ ಇಲ್ಲಗ ಮದುವೆ ಆಗ್ತದೆ ಸ್ವಾಮಿ ಎಲ್ಲಿ ಪ್ರಾಯ ಅಂತ ಏನು ಪ್ರಾಯ ಒಂಜಿ ಎಲ್ಪ ಎನ್ಪ ಎನ್ಪೀರ್ನ ಮಾಮಿಗಾತೀನಿ ಎನ್ಪ ಹತ್ತು ಸ್ವಾಮಿ 17 ಮಗ ಕಾಡ್ದೀನಾತ್ರ 17 ಮಗ ಅಂದಂದು ಎಲ್ಲೇ ಪ್ರಾಯ ಅಯ್ಯಯ್ಯೋ ಈಡ ಎನ್ನ ಕತ್ತಿನ ಪನೊಂದುಲ್ಲೆ ಐಸಿರಿಯಕ್ಕ ಬಂತನದಾದ ಬಯ್ಯದ ಪೂಜೆಗೆ ಬೋಡಾದ ಬುರ್ಪಲೇನು ಕೊಯ್ಯೆಂದು ಬಲ ಪಂಡದು ತಡ ಮಲ್ಪನದಾಯಿ ಸರಿ ಆಯ್ನಂತ ಬೇಗ ಪೂತ ತೋಟದಲ್ಲಿ ಎಲ್ಲ ಒಂಜಿ ದಿನ ಉಪ್ಪು ಮದ್ಮೆ ಎಂಟಾಂಡಲ ಮದ್ಮೆ ಉಂಟಾವಡೊಂದು ಪ್ರಯತ್ನ ಬರೊಂದುಲ್ಲೆ ಆಯ್ಜ ತಂತ್ರ ಒಂಜೆ ಉಪಾಯ ತಿಕ್ಕೊಂದಿಚ್ಚಿ ಕುತಂತ್ರ ಆಯ್ಜ ತಂತ್ರ ಆಯ್ಜ ನಡಪುಜಿ ದಾದ ಮಲ್ಪನಂದು ಅಂದಜ ಸಾಕಾತ್ ಮಲ್ತೆರ್ನ ಮಂದುಲ್ಲೆ ಓಯ್
ಏರೋ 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 ಅಲ್ಪ ಅವು ಎಂಚಿನ ಸರಿ ಮಲ್ಪುನ ಸರಿ ಇತ್ತು ನನ್ನ ಹಾಳು ಮಲ್ಪುನ ಎಂಚೆ ತೊಂಜೊಂಡು ಎಂಚಿನ ಮರುವಾಯಿ ಬೇಕು ಓಯ್ ಹಾಂ ಏನು ಗೊತ್ತುಂಡೆ ಏರು ಏರು ಅರಮನೆ ಬೇಲೆದಾಳೆ ಹೌದಾ ನೀವು ಈರುಪೋಯಿನ ಬೆರಿಯ ಬರ್ತದೆ ಎನ್ನ ಬೋದು ಎನ್ನೊಟ್ಟು ಬೆರಿಯ ಯಾನ ಅರಸು 60 ಮುಂದು ಬಂತ ಅಂಚಿನ ನೆಲ వచ్చిన ನೆಲ వచ్చి ಗುಂಡೆ ಮಾಡಿನ ನೆಲ ಅಂಚನೆ ಅಂದ ఒక పాత్ర దెక్కు దెక్కినే దెక్కు ఒక్క కుంటాడుతుంది తక పాత్ర ఓ మొల ఐసిరి నొట్టుకు ನಮ್ಮ ಬೇಲೆ ಆಪುಂಡ ತುಕ ಏಯ್ ಏಯ್ ನಾಗಮಂಡಲ ನಿನ್ನವರು ಸುರದಿರಿ ಸಿರಿದನು ಮನುಡು ಮಲ್ಲುದಯ ಮನದಿಂಗಡಲ ದಿನ ಬಲ್ಪು ಕೊರಡೆಂಕೆಯ ದಿನ ಬಲ್ಪು ಕೊರಡೆಂಕೆಯ ಹುಣ್ಣಮೆದ ಚಂದ್ರನ ಗಾತಿ ಈ ರೂಪನ ಆ ನಿನ್ನ ಮುಗುರು ತೆಲಿಗೆ ವಾಯಿಸಿರ ಹುಣ್ಣಮೆದ ಚಂದ್ರನ ಗಾತಿ ಈ ರೂಪನ ಮನಸ್ಸು ನಲಿಬೇ ನಲಿಲೆ ಈ ಎಲ್ಲ ಕನಕ ಪುಣ್ಯ ಮನಸ್ಸು ನಲಿಬೇ ನಲಿಲೆ ಈ ಎಲ್ಲ ಕನಕ ಪುಣ್ಯ ಈ ಎಲ್ಲ ಕನಕ ಪುಣ್ಯ ಇಜ್ಜ ಇಜ್ಜ ಯಾನ್ ಮಂಡೆ ಹೆಚ್ಚೋಡ್ ಬೈದು ಮಂಡೆ ವೆಚ್ಚನ ಮದ್ಮೆತ ಅಂದು ಐಸಿರಿಯಕ್ಕ ಮದಿಮೆ ಅಂದ ಐಸಿರಿಯಾಕಾಗ ಸುರುಕು ನಿಗಂಟ್ರಾಯ್ ನಾನು ಏರ್ ಈರತ್ತ ಯಾನೆತ್ತ ಯಾನ್ ಬುಟ್ನಿ ಪುಗೇಂಜಿನ ಮಂಡೆ ಹೆಚ್ಚ ಆತ ಬರ್ಲದು ಏರೆಗಿ ಈರೆ ಮಾಮಣ್ಣೆ ಬಂಡೇರಿ ಹೀಗೆ ಮಾತ್ಮೆ ಅವರು ಐಸಿರಿ ಮತ್ತೆ ಕಾರ್ಗ ಬಾವ ಹೀರೆ ನನ್ನ ಮಾತ್ಮೆ ಅವರು ಅಂದ ಯಾನ್ ಮಾತ್ಮೆ ಆಪುಜಿ ಬಂಡ ಹೌದೇ ಬೇಗೇರ ಆಪುಜಿ ಅಯ್ಯೋ ಶ್ರೀಮಂತಿರ್ ನಾನು ಮದ್ಮೆ ಅಂಡ 50,000 ಸೇರು ನಂದು ಲೆಕ್ಕ ಅವಂದು ಅಂದ ಶ್ರೀಮಂತಿರ್ ನಾನು ಪಾಪದ ಪೊಣ್ಣಾನು ಮದ್ಮೆ ಅವು ಅಪ್ಪಗ ದಾದಾಪುಡು ಆ ಪೊಣ್ಣನ ಅಪ್ಪಮ್ಮೆ ದಾದಾ ಅಲ್ಪೇರಿ ನಮ್ಮ ಬಡಪತ್ತಿಟ್ಟಿತ್ತನೆಲ್ಲ ಪೊಣ್ಣು ಎಟ್ಟೆ ಜಾಗಿಗೆ ಸೇರಿ ಅಲ್ಲ ಸಮಾಧಾನ ಅವಂದು ಆಸೆ ಇಪ್ಪು ಎನ್ನ ಉದ್ದೇಶ ಅಂಚೆನೆ ಏನು ಉದ್ದೇಶ ಎಂಡ ಹೆಚ್ಚಿ ದಾದ ಕಡಿಮೆ ಉಂಡು ಪೂರ ಉಂಡತ್ತ ಬೋಡಾನ ತುಂಡು ಮಾಮಣ್ಣೆ ಓ ಮಾತ ಕೊರ್ಪು ಜೇರೆಂಗಿ ಆಂಡಿತ್ತೆ ಬರ್ಬ್ಯಾರಡು ಗಾಡಿ ಬರ್ರೆಂಗಿ ಅಂದ ಏತೆತ್ತ ರಡ್ಡರೆ ಅಯ್ಯಯ್ಯೋ ರಡ್ಡರೆ ಎಂಜಿನ ಸಾರತ್ ರಡ್ಡರೆ ಕೋಟಿದ ಓದೇವೆ
ಐನ್ ಚಕ್ರನು ಒಂದ್ ಚಕ್ರ ತಿರುಗುಜಿ ಅಂದ ಅವನೇನ ತೆತ್ತದಿಯ ಜವುಗ ತಿಕ್ಕಾಯಿ ನಡೆದುಕೊಂಡೆ ತಿರುಗು ತಿರುಗು ಅಂಚ ಅಂಚ ಬರೋ ಗಾಡಿ ದೇವಸ್ಥಾನ ಅಂಚ ಯಾಂದಾದ ಬಂಡ ಪಾಪದ ಕ್ಲಿಯರ್ಲ ಇತ್ತನ ಮದ್ಮೆ ಹಾಕ ಅಕ್ಲೇನು ಬುರ ಹಿಂಗ ಐಸಿರಿನ ಬುರ ಮದ್ಮೆ ಆರ ಮನಸ್ಸು ಅಂದ ಇತ್ತ ಪಾಪದಾರ ಅವಡ ಏರನ್ಲ ಇತ್ತಂಡ ಬಾಣೆ ಮದ್ಮೆ ಆಪು ಪಾಪದ ಎಂಕ್ಲೆನ ಬರಿತಿಲ್ಲದ ಗಿರಿ ಜೊಲ್ಲು ಲಾಲಾವ ಅವು 55 ಕಾರಿದು ಒರಿಜ ಅವು ಬರ್ತಿ ಅಪಂಡ ಬಿರವುದಿಲ್ಲದ ಪುಷ್ಪೊಲ್ಲು ಪುಷ್ಕಲ ಬಡ್ಚಿ ಗಿರ್ಚಲ ಬಡ್ಚಿ ಈ ಏತ್ ಸಮಯ ಅಂಡ್ ಮೂರು ನೆಲ ವಚ್ಚಾರ ಶುರು ಮಾಡ್ತದೆ ಯಾರು ಸುಮಾರು ವರ್ಷ ಅಂಡಿ ಉಂಬಲೆರ್ದಿ ಹೆಚ್ಚ ಕುಂಟುಗು ಪ್ರಾಯ ಒಚ್ಚುನೆ ಆಂಡ ಮೊಲ್ಲ ತುತ್ತಾಯ್ತಲೆ ಒಂಜೆ ರಟ್ಟ ತನ್ನೊಂಡು ಒಂಜೆನ್ನು ಅರ್ತುನು ಒಂಜೆನ್ನು ಉಂಗರ ಎತ್ತಿರೆ ಅಂಚತ್ತು ಒಂಜೇನು ಅರ್ಥ ಪಾಡ್ನ ಗುಡೊಂಜೇನು ಪಾಡು ಕೂಡೊಂಜೆನ್ನು ಪಾಡು ಅಂಚ ಅಂಚ ಈ ಎನ್ನಲೆಕ್ಕೊಂದೊಂದು ಅರಸು ಮರ್ಮ ಮತ್ತ ಮದ್ಮೆ ಅಲ್ಲ ಒಂದು ಎಂಚಿನ 4 ಪಾಲರ್ ತುತ್ತಾಯ್ತ ನೆತ್ತ ಆಂಡಿ ಎಂಕ್ಲಿಗೆ ಅವು ಪೂರ ಯೋಗ್ಯತೆ ನಿಕ್ಲೆಗೆ ಎಂಕಾಲ ಪುಷ್ಕಲ ಬಡ್ಚಿ ಗಿರಿಜಲ ಬಡ್ಚಿ ನಿಕ್ಕಿಯ ನನ್ನ ಮದ್ಮೆ ಅವರ ಇತ್ತಿನ ಮನಸ್ಸಿತ್ತಂಡ ನಿಕ್ ಬಂಗಾರ ಎತ್ತು ಬೋಡು ನಿಕ್ ಸೀರೆ ಎತ್ತು ಬಗೆತ್ತ ಬೋಡು ಏನ್ ಕೊರ್ಪೆ ನನ್ನ ಮದ್ಮೆ ಅವರ ನಿಕ್ ಮನಸ್ಸುಂಡ रंग बादल मनसुडा सिंगारी कन कटुएली रंग बादल रंग बादीरा मनसुडा सिंगारी कन कन कटुवल कन कटुवल ಬಂಗಾರದ ಬದುಕಲಿ ಬಯಗೊಂದು ಸಂಗಾತಿ ನುಡಿಗೊಪ್ಪುವೆನು ರಂಗ ಪಾದರ ಕೇಳ್ವಲೆ ಮನಸಡ ಸಿಂಗಾರಿ ಕನ ಕಟ್ಟುವಲೆ ಬಂಗಾರದ ಬದುಕನ ಬಯಗೊಂದು ಸಂಗಾತಿ ನುಡಿಗೊಪ್ಪುವೆನು ಸಂಗಾತಿ ನುಡಿಗೊಪ್ಪುವೆನು ಅರಸುನು ಯಾನು ಮದುವೆ ಅಪ್ಪನ ಈ ಅವಕಾಶ ಯಾನು ಮುಡಿಯಲ ಬಲ್ಲಿ ಹಾವಿ ಇಲ್ಲಿನ ಮದುವೆ ಅವರು ಯಾರು ತಯಾರು ಯಾರುಲ್ಲನ ಅಂತೆ ಬೋಡು ಬೊಕ ಏಪಲ ಒಂದೇ ತುತ್ತಾಯ್ತ ಬಾಡ ಒಂದು ಏ ತೋರ್ಸ ನಿಕಲು ಉತ್ತಾರ ರಜ್ಜ ಅಂದಿ ಈರು ಮದುವೆ ಅಪ್ಪನ ನಿಗಂಟ ನಿಗಂಟ ನಿನ್ನನೆ ಮದ್ಮೆ ಅಪ್ಪನ ಹಾವು ಎನ್ನ ಅಣ್ಣನ ಬಂದದ ಒಂಜಿ ತಾರ ಹಿಡಿದು 4 ಬೊಂಡದೆತ್ತು ಪರಡು ನಂದಾಯ್ತ ಮುದೇಲ್ಗು ಒಂಜಿ ಚೊಂಬು ಅನ್ನ ನೀರು ಮೈ ಪೋಡಿಗೆ ದಯಪಂಡ ಒಂಜಿ ಋಣ ಅಂದ ಲೆಕ್ಕ ದಯಪಂಡ ಬೊಂಡದಲ್ಲ ಈ ನೀರು ತಿಂಜಾದ ನಕಲು ನಮತ್ ಅಂಚಾದ ಯಾನು ಈತು ನಿಕು ವ್ಯವಸ್ಥೆ ಉಪಕಾರ ಮಲ್ಪುನಾಗ ನಿಕ್ ಬಂಗಾರ ಕೊರ್ಪೆ ತುತ್ತಾಯ್ತ ಕೊರ್ಪೆ ಅಂತ ಬಂಡಿ ನಡೆದು ನಿನ್ನ ಹಿಡಿದು ಒಂಜಿ ಉಪಕಾರ ಅಂಡಲ್ಲ ಎಂಕ ವರ್ಷ ಈರು ಒಂಜಿದಾದ 10 ಬಲ್ಲಿ ಇದ್ದೆ ಬಲ್ಸಿ 10 ಬರ್ಚಿ ಒರಂಬ ಬುಡಿಯ ಒಂಜಿ ಯಾವ ಒಂಜ ಈ ಐಸಿರಿ ನೊಟ್ಟು ಕೊಪ್ಪುನದ ಅಂದಂದೆ ಕೆಪಿಕೋರು ಕೊರ್ಪುನ ವಿಜ್ಜಿ ಕೊರ್ಪುನವ್ ಕೇಳಲ್ಲ ಕೇಂಡು ರಟ್ಟಲೆ ಕೇಂಡು ಜಿಗೋರು ಕೇಳನ ಕೆಪಿಯು ರಟ್ಟಲೆ ಕೇಂಡ ಹೀರೋರ ಮನಿ ಬಂದ ಗುಲ್ಲಿ ಮುಂದೆ ಪುರ ಆಪುಡ ಬೋಪಿನ ವೇಲೆತ್ತು ಅಂದ ಏನಾರು ತಾವಂದು ಒಂದು ಅರಸುಲೆ ಗೊತ್ತಾಡ ಅಪಂಡ ಗಿರಿಜನ ಇಲ್ಲು ಓಲು ಎನ್ನಾಲೇನೆ ಆಪೆ ಈ ಆಪುಡು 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 ಅಂಚಂಡ ಆಪುಡು ಮದಿ ಮೇಪರ ನಿಕ್ಕ ಯೋಗಜ್ಜಿ ಅಂದ ಬೋವು
ಬೇಲೆ ಆಪುಣು ಈ ಬೇಲೆ ಮಲ್ತ ಎಲ್ಲ ಬಲ್ಪುದಲ್ಲ ಈ ವಿಷಯ ನಿಂಗೆ ತೆರಿಬೇಡ ಮನದನಿ ನಮ್ಮ ಮದ್ಮೆ ನಿಗಂಟೆ ಎಲ್ಲ ಬಲ್ಪದಲ್ಲ ಎದೇರಿ ಎಲ್ಲದ ಮದ್ಮೆ ಆಪುಣೈತೆ ಅಂದ ನಿರೀಕ್ಷೆ ಇಡುಪುಳೆ ದೇವರ ಅನುಗ್ರಹ ಆಯ್ತು ನೋಡ ಕುಂಬು ಕುತ್ತಿಲ ತೆಗೆಲೆ ಬರುಗೆ ಅಯೋಗ್ಯವಾದ ಭೂಮಿ ಫಲವತ್ತಾದ ಕೃಷಿ ಭೂಮಿ ಅದು ಪರಿವರ್ತನೆ ಅವಿಗೆ ಕೈಕಾರದಾಂತರ ಪರ್ವತಾರೋಹಣ ಮಲ್ಪುಲಿಗೆ ಮೂಕೆ ಬಾಯಿ ಬರನ್ನ ವಾಚಾಳಿ ಆಪಿಗೆ ಒಂದು ದೇವರದೇ ಐತನ್ನ ಎಲ್ಲ ಬದುಕಲೈಕ ಅನ್ವಯ ಪಡು ಈ ಕಲ್ಪನಾ ಪುರುಟರು ಸಾಮಾನ್ಯ ವ್ಯಕ್ತಿಯಾನ ಯೋಧೆ ಪಣಪಣಂಜಲ ಪುದರ್ ಪಡಿತೆ ಎನ್ನ ಯೋಗ ತುಲೆ ಕಲ್ಪನಾ ಪುರುಟು ನಡತನಂಚಿನ ಸ್ಪರ್ಧೆ ಸರಿ ಆ ಪಂಥೋಡು ಮಾತಾ ವೀರಾದಿ ವೀರಲನೆ ಸೋಪಾಯನವರಿ ಈ ವ್ಯಕ್ತಿಲೆ ಯಾನು ಸೋಪಾಯ ಅರಸುಲು ವ್ಯಕ್ತಿದ ಬಂಡರಿ ನನ್ನ ಮುಲ್ಪದ ಸೇನಾಧಿಕಾರಿ ಪದವಿ ನಿಕ್ಕ ಮಗ ಅಂದೆ ಅಧಿಕಾರ ತಿಕ್ಕುಡು ಹಣ್ಮುಣ ಕಾರಣುಡು ಅಂತಸ್ತುಡು ಆಡಂಬರುಡು ಮೆರೆವಲಿ ಹಣ್ಮುಣ ದುರುದ್ದೇಶನ ಸರ್ವತಾತ್ತಿ ಈ ಊರ್ದ ಜನಕ್ಕುಲ ಸೇವೆ ಮಲ್ಪರೆ ಎನ್ನ ಬದುಕಲು ಈ ಸುವರ್ಣ ಅವಕಾಶ ಉಂಡು ಬಣ್ಮುಣ ಸಂತೃಪ್ತಿ ಭಾವ ಎಂಕ ಸರಿ ಅವನ ಜೊತೆ ತುಲೆ ದೇವರ ಅನುಗ್ರಹ ಮಲ್ತಾನ ಒಂಜತ್ತ ಬೆರಿಗೆ ಒಂಜತ್ತ ಬೆರಿ ಬುಕ್ಕೊಂಜಿ ಕೂಡ್ದು ಬರ್ಪುಡು ಬಣ್ಮುಣಕ್ಕೆ ನಿದರ್ಶನವಾದೆ ಈ ಊರ್ದ ಅರಸುನ ಮಗಳ ಐಸಿರಿ ಬಣ್ಮುಣ ಪಣ್ಣು ಅರಸುಲೆತ್ತ ಬಂಡರಿ ಎನ್ನ ಮಗಳಲ್ಲಿ ಈ ಮದುವೆ ಆವಡೊಂದೇ ಬಂಡೇರಿ ಯೋಗ್ಯತೆ ನಾನು ತಪ್ಪಾರೆ ಸಾಧ್ಯಜಿ ಆ ಒಂದು ಒತ್ತೊಂದೇ ಅರಸು ಮಗಳಿನ ಮದಿಮಾಪಣಂಚಿನ ಸುಯೋಗಿಯನ್ನ ಬದುಕಿನ ಉಂಡತ್ತ ಬಣ್ಮಣ ಸಂತೋಷಲ ಉಂಡು ಎಲ್ಲ ಮದಿಮೆದ ದಿನ ಮದಿಮ ಆಯ್ತಾದಿ ಮಂಟಪಗೂ ಹೋಗ್ಬೇಕ ಸರಿ ಎನ್ನ ಮಗಲ ಐಸಿರಿ ಮದುವೆ ನೋಡೊಂದು ಯೋಚನೆ ಮಾಡ್ತಾ ಎನ್ನ 65 ಜನ ಹಾಗೆ ಮದುವೆ ಮಾಡ್ತಕೊಂಡು ಯೋಚನೆ ಮಾಡ್ತೆ ಅಲ್ಲ ಬಾಡಿ ಮತ್ತಿನ ಪಾತ್ರೆ ಇಂಚಿನ ಆ ಏರಿ ಮರಲಿ ಎಂದಿ ಅತ್ತಾನೆ ಜೋಕ್ಲಾಟಿಗೆ ಹೆಚ್ಚಾದ ಹೋತು ಊಟಕ್ಕೂ ಮನ್ಪುಲ್ ಹಂಚೇನಿ ಆಯ ಮಲ್ಪುಲ್ ಹಂಚೇನಿ ಅಂಚನ ಅಲ್ಲ ಬಾಡಿ ಮತ್ತೆ ಪಾತ್ರೆದಾನೆ ಎನ್ನ ಜೀವನ ಮದುವೆ ಅಂದಿತ್ತು ನಾನು ದಳವಾಗಿ ಸೂರ್ಯನೇ ಮದುವೆ ಅಂದಿ ಸರಿ ಹುಟ್ಟಿಂದು ಮನೆಯರಾಪಣ ಎಲ್ಲದಾನಿಗೆ ಎಲ್ಲ ವಿರೋಧವಾದ ಯಾನು ಮಲ್ತ ನಾನು ಎಲ್ಲರ ಜೀವನ ವಾಸಿತಿ ಮತಿ ಎತ್ತು ಎತ್ತ ಬಗೆಟ್ಟು ಚಿಂತನೆ ಮಲ್ತೆ ಮಗಲು ಪಂಡಿಲ ಕಣಿ ಸೂರ್ಯನ ಲೆತ್ತ ವಿಚಾರ ಪಂಡೆಯಾನೆ ಉರ್ರಕ್ಕೂ ಕೇಳಿಜಿ ಆಂಡ ಕಡೆಯಕ್ಕೆ ಪಂಡೆಯಾನೆ ರಾಜಾಜ್ಞೆಯನ್ನು ಐಕ್ಯವಾದ ಎನ್ನ ಪಾತ್ರೆ ಗಾಯ ಒತ್ತೊಂದೆ ಎಲ್ಲೇ ದಿನ ಮದುವೆ ದಿನ ಮದುವೆ ಗುರುಳೆ ನಡಪುಂಡು ತೂಕದಾನೆ ಮನಸ್ಸು ಒಂದಾದ ಹೊಸ ಜೀವನಗೂ ಹೊಸ ಪಜ್ಜನಲ ಪಾಡುನ ಕ್ಷಣ ಬಂಗಾರದಂಚಿನ ಸುರುತರಾ
ಕಣತು ಗುರುವಲು ನೆಯ್ ಮೇರು ಪಲ್ಲ ಪಲ್ಲ ಮೈದ ಪರಿಮಳ ನಮ್ಮ ನಿರೀಕ್ಷೆಗೆ ನೀರಿನ ಸ್ವರೂಪದ ಮದಿಮೆದ ಮಹೋತ್ಸವ ನಡೆತಬಹುದು ಅಂದು ಸಾವಿರ ಗಟ್ಟಲೆ ಜನಕುಲು ಬರ್ತದೆ ಆಶೀರ್ವಾದ ಮಲ್ತ ವನಸು ಮಲ್ತ ಪೋಯಿರಿ ಅಂದತೆ ಸಂತೋಷ ಅಂಡಿ ಏ ಓ ಮದಿಮೆ ಕರೀಡಿ ಇನ್ನು ಪ್ರಥಮ ರಾತ್ರಿ ಬಂಡ ಬೇತೆ ಬೇತೆ ವ್ಯಕ್ತಿಗಳು ಬೇತೆ ಬೇತೆ ವ್ಯಾಖ್ಯಾನ ಮಲ್ಪೇರಿ ಕೆಲವು ಜನ ಪ್ರಥಮ ರಾತ್ರಿ ಮದಿಮೆಲಗೆ ಚೇಷ್ಟ ಮಲ್ಪರ ಮಾಡಿದ ಅಟ್ಟಡುಗುಳ್ಳಾಕಲ್ಲೂ ಉಳ್ಳೇರಿ ಸರಿ ಒಂದು ರೀತಿಯ ವಿಗ್ಗಲ ಸಂತೋಷವು ಅಂಡ ಒತ್ತಿ ನಮ್ಮ ತಿಳುವಳಿಕೆ ಇತ್ತಲಕಲು ಈ ಪ್ರಥಮ ರಾತ್ರಿಯ ಮಹತ್ವದಾದ ಮಾಡ್ಬಿಡೇನೆ ಈ ಸಂದರ್ಭ ನಿನ್ನ ಉಲ್ಲೇಖ ಮಲ್ಪೆ ದಾದೇವು ಹೊಸ ದಂಪತಿಗಳು ನಮ್ಮ ಅಂದ್ ಈ ಪುಟ್ಟದ ಬಲದಲ್ಲಿ ಇಲ್ಲೇ ಬೇತೆ ಅಂದ್ ನನ್ನ ಪೋದು ಪೊಗ್ಗುದು ನಾನು ಇಲ್ಲಿನ ಬೆಳಗಾವಣಲಿ ಅಂದ್ ಅತ ಅಂದಿ ಮದಿಮ್ಯಾಪನ ಪೊಣ್ಣಗೆ ಸಾವಿರಾರು ಕನಸು ಅಂದ್ ಯಾನು ಮದಿಮ್ಯಾಪನ ಆಣೆ ಇಂಚಬೋಡು ಆ ಇಂಚೆ ಇತ್ತ ನನ್ನ ಪೊರ್ಲು ಸರಿ ಐಟ್ಲ ಆದ್ಯತೆ ಕೊರ್ಪಣ ಮದಿಮ್ಯಾಪನ ಪೊಣ್ಣು ಬೈಕ್ ಬಂದ ಕನ್ಯಾವರೇತಿ ರೂಪಂ ಅಂದ್ ತಾನು ಮದಿಮ್ಯಾಪನಿಗೆ ನಾನು ರೂಪವಂತೆ ಆದಿಪ್ಪಡು ಪಣಪುಣನೆ ಪ್ರತಿ ಒಂಜಿ ಪೊಣ್ಣನ ಮನಸ್ಸಲ್ಲಿಪ್ಪಣ ಭಾವನೆ ಸತ್ಯ ಅಪ್ಪೆ ಮಗ ಅಜ್ಜನೆ ಎಲ್ಲ ಮಗಳ ಕೈಪತ್ತನಾಯಿ ವಿದ್ಯಾವಂತೆ ಆದ ಬುದ್ಧಿವಂತೆ ಆದಿಪ್ಪಡು ಸಮಾಜದೊಂದು ಯೋಗ್ಯ ಸ್ಥಾನಮಾನ ಪಡೆಯ ವ್ಯಕ್ತಿ ಆದಿತ್ತು ನಾನು ಎಡ್ಡೆ ಪಣಪುಣ ಅಪ್ಪೆಮ್ಮನ ಇರಾದೆ ಊರ್ದಕ್ಕಳಿಗೆ ಸಂಬಂಧಿಗಳಿಗೆ ಬಂಧು ಬಾಂಧವರಿಗೆ ಪುರ ಮನಸ್ಸಿನ ಒಂಜಿ ಮದಿಮೆ ಏರಿನ ಇಂಚಿನೇ ಅವಡೆ ಎಂಕಳಿಗೆ ನಿರ್ಮಲದ ಒಣಸು ತಿಕ್ಕಂಡ ಯಾರು ಈತೆ ಎನ್ನುವಿನಿ ನಮ್ಮ ಊವತ್ತಿ ಈ ಸಂದರ್ಭ ಯೋಚನೆ ಮಲ್ಪಡ ಈ ಒವು ಮಾತ ಕನಸುಲು ಜೀವಂದ ಐನಿ ಎಂಡ ಫನೋಡ ಎಂಕಲ ಕೆಲವಾರ ಆಶೆ ಅಪೇಕ್ಷೆಗಳಿಲ್ಲ ಖಂಡಿತ ಯಾನ ಮದಿವ್ಯಾಪನ ಪುಣ್ಯ ಎಂಚಬೋಡು ಅಲ್ಲಿ ಎಂಕ ಅನುಕೂಲೇ ಆದಿಪ್ಪಡು ಅಂದ್ ಆದರ್ಶ ದಂಪತಿಲಾದ ಈ ಸಮಾಜದ ಬದುಕೊಡು ಸತ್ಯ ತೂಪಳಕ್ಕಲು ಪಣ್ಣೋಡಲ್ಲ ಕಂಡನೆ ಪಡೆದು ಬಣ್ಣ ಅಂಚಬೋಡಿಯ ಪಣಪಣ ರೀತಿದ ನಮ್ಮ ದಾಂಪತ್ಯ ಜೀವನ ತಪ್ಪೋಡು ಹಬ್ಬಗ ಕಂಡನೆಗೆ ಅನುಕೂಲವಾದ ಪೊಡೆತಿ ಪತಿಯೇ ಪರದೈವ ಅಂತ ಪಣಪಣ ಪಾತ್ರ ಉಂಡೆ ಉಂಟು ಪೊಣ್ಣಾಯಿನಾಳಿಗೆ ಸ್ಥಾನಮಾನ ಹತ್ತ ತೈತರ ಮೋಕ್ಷ ಅವು ಕಂಡನರ್ದೇ ತಿಕ್ಕುಲೆ ಪಣಪಣಂಚಿನ ಶಾಸ್ತ್ರ ಸಮ್ಮತವಾದ ವಿಚಾರ ಈ ಮಾತ ವಿಚಾರ ನಮ್ಮ ಮನಸ್ಸುಂಡು ಇನ್ನಿತ್ತ ರಾತ್ರಿ ನಮ್ಮ ಪರಸ್ಪರ ವಿನಿಮಯ ಮಲ್ತೋಡು ನಿನ್ನ ಮನಸ್ಸು ಆಸೆ ಆಕಾಂಕ್ಷೆ ಕಾಮನೆ ಭಾವನೆ ಈ ಎಣ್ಣ ಪನ್ನೋಡು
ಎನ್ನ ಮನಸ್ಸು ಆಸೆ ಆಕಾಂಕ್ಷೆ ನಿನ್ನ ಬಡ್ಪಣೆ ಸತ್ಯ. ಪರಸ್ಪರ ವಿನಿಮಯ ಮಲ್ಪಣ ದಿನನೇ ಪ್ರಥಮ ರಾತ್ರಿ ಹೊರತು ಐನೆ ಅಶ್ಲೀಲವಾದ ಬೆತ್ತಂಜಿ ಸ್ವರೂಪಡು ಚಿಂತನೆ ಮಲ್ಪರ ಅವಕಾಶನೇ ಇಜ್ಜಿ ಯಾಣ ಇತ್ತೆ ನಿಂದ ಕೇನ್ಬೆ ನಿನ್ನ ಮನಸ್ಸಿಡಿ ಎನ್ನ ಬಗ್ಗೆ ದಾದ ಮಾತ ಆಶೆ ದಿವಂದ ಪಣವಾನ ಅಮಲುದಾ ಕಣ್ಣು ಮಧುರ ತಮಿಳುದು ಅದುರುನ ಕೆಂಪು ಬಿಮ್ಮಲು ಅಮಲುದ ಕಣ್ಣು ಕೆಂಪು ಬಿಮ್ಮಲು ಅವಮ ಸೀರೆದ ಮದೆಗೆ ನಿಲುಗುನ ಸೀರೆದ ಮದೆಗೆ ನಿಲುಗುನ ರೂಪದೇ ಸಿರಿನೆ ಅಮಲದ ಕಣ್ಣು ಮಧುರಸ ತಮೇಲ ಅದುರುನ ಕೆಂಪು ಬಿಮ್ಮಲು ಅಮಮ ಸೀರೆದ ಮದಿದು ನಿಲುಕುನ ಸೀರೆದ ಮದಿದು ನಿಲ್ಕುನ ರೂಪದೈಸಿನ ಸೀದಾ ಈ ಅರಮನೆಗೆ ಬಂದಾಗ ಮಾತಿಲ್ಲಿ ಪುಗರ ನುಪ್ಪನ ಪಾತ್ರೆಯನ್ನಕ್ಕೆ ಏನುಂಡೆ ಬತ್ತಿನ ಕ್ಲಿನ ಮಾತ್ರ ಅರಸು ಜೋಕ್ಲಿನ ಮಾತ್ರ ಸೋಪಾದು ದಳವಾಯಿ ಪಟ್ಟಗೆ ಇರ್ನಾರು ಎನ್ನ ಜೀವನದ ಇರೇನೇ ಆಯ್ಕೆ ಮಂತೆ ದಾಯ ಗೊತ್ತುಂಡಿ ಈರೊಂಜಿ ವೀರ ಯೋಧೆ ಬಂದ್ಪಿನಿಕಿ ಸರಿಯಾದ ವಿಚಾರ ಯೋಧನ ಆಯ್ಕೆ ಮಲ್ಪಣಲ್ಪ ನಿನ್ನ ಬುದ್ಧಿವಂತಿಯನ್ನು ಉಪಯೋಗ ಮಲ್ತೊಂದ ಅದೇ ತಪ್ಪತ್ತು ಸಹಜನೆ ಸರಿ ಆಡ ಒಂಜಿ ಪಾತ್ರ ಫಣಪೆ ಅದೇ ಈ ಸಮಾಜಡು ಯೋಧನಾತೆ ಸ್ಥಾನಮಾನ ಪಡೆಯಿನ ನನ್ನ ರಡ್ಡು ವರ್ಗದ ಜನಕುಲುಲ್ಲೇರಿ ಈರವು ಅಕ್ಕೆಲ್ಲ ಸಮಾಜ ಗುರುತಿಸದೆ ಸ್ಥಾನಮಾನ ಕೊರ್ಪುಡು ಪಣಪಣ ವಿಶ್ವಾಸ ಎಂಕೊಂಡು ಅಂದೇ ಯೋಧನಾತೆ ಸ್ಥಾನಮಾನ ಪಡೆಯನಗಳು ಬೇತೆ ಏರಂದು ಕೇನಡ ಒರಿ ಕೃಷಿಕೆ ತನ್ನ ಕೃಷಿ ಭೂಮಿಗೆ ಪೋಪೆ ಅರೆಗಾಲಂದಿಜ್ಜಿ ಮರ್ಯಾಲಂದಿಜ್ಜಿ ಬರ್ಸಂದಿಜ್ಜಿ ಗಾಳಿಂದಿಜ್ಜಿ ತೆಡ್ಲಂದಿಜ್ಜಿ ತನ್ನ ಕೆಲಸವನ್ನು ಮಲ್ಪರಬಾರದ ಕೃಷಿ ಭೂಮಿಗೆ ಪೋಪಿ ಭೂಮಿ ದೇವಿಡ ದೆಂಗದಿತ್ತಲಂಚಿನ ಸಂಪತ್ತನೆ ಬುಳೆತ್ತ ರೂಪಡು ಪಡೆದು ತಾನಂತ ಪಡೆದೆ ಊರಿನ ಸಮಾಜಕ್ಕೂ ಪಟ್ಟಿವಿ ನಿಜ ಆಯನ ಯೋಗ ನೇಗಿಲ ಯೋಗಿ ಎಂದು ಮನ್ಪೇರಿ ಸತ್ಯ ಅತ್ತಿ ಅನ್ನದಾತೆ ಎಂದು ಮನ್ಪೇರಿ ಅನ್ನದಾತೆಲ ನೇಗಿಲ ಯೋಗಿ ಫಣಪುಣೇನ ವೀರ ಯೋಧನಾತೆ ಸ್ಥಾನಮಾನ ಪಡೆಯಿನ ಫಣಪುಣನು ಸಮಾಜ ಏಪ ಅರ್ಥ ಮಲ್ತೊಂಡ ಆಂಡಿಗೆ ಸಮಾಜ ಒಂಜಿ ಸ್ಥಿರವಾಯಿನ ಸುಸಂಸ್ಕೃತ ಸಮಾಜ ಅಂದಾಪುಡು ನಾನೂರಿಲ್ಲಿ ರಾತ್ರಿನ ಪಗೆಲು ಮಲ್ತದೆ ಪಗೆಲ್ನ ರಾತ್ರಿ ಮಲ್ತದೆ ತನ್ನ ಇಲ್ಲಲು ಕಷ್ಟ ಕಾರ್ಪಣ್ಯೊಡಿಪಡೆ ತನ್ನ ಬುಡದಿ ಜೋಕುಲು ಅನಾರೋಗ್ಯೊಡಿಪಡೆ ಬಣ್ಣಗಾಯಿ ಪಂಡದ ಬರ್ಪಿ
ಬದುಕದು ಒರಿಪುಣ ಯೋಗ ಭಾಗ್ಯ ನಿಕ್ಕಲಿಗಿತ್ತನಾಡ ಎಲ್ಲ ಬತ್ತದ ನಿಕ್ಕಲಿನ ಮರ್ದದಡೆಯಲ್ಲಿ ತೊಂದು ಪೋಪೆ ಅಂದು ಪಂಡದ ಬರ್ಪಿ ಬತ್ತದಿ ಸಾವಿರಾರು ಲಕ್ಷಾಂತರ ಜನಕುಲು ಸೇರ್ನಂಚಿನ ರಂಗ ವೇದಿಕೆಡೆ ತನ್ನ ಕಲಾ ಕೌಶಲ್ಯನು ತೋಜಾದೆ ಸೇರ್ದಲ ಪ್ರೇಕ್ಷಕರನ್ನ ಮನ ಸಂತೋಷ ಮಲ್ತದಿ ದಿವ್ಯ ಸಂದೇಶನ ಕೊರ್ದು ಎಡ್ಡ ಸಮಾಜನು ನಿರ್ಮಾಣ ಮಲ್ಪಣಂಚಿನ ಒರಿ ಕಲಾವಿದೆ ವೀರ ಯೋಧನಾತೆ ಸ್ಥಾನಮಾನ ಪಡೆಯನೆ ಅಂದು ಇನ್ನೇನು ವಾವಂಜಿ ಸಮಾಜ ಸರಿಯಿಂದ ಎನ್ನುಡ ಆ ಸಮಾಜಕ್ಕೆ ಓ ಬಾಧಕಲಜ್ಜ ಈ ವಿಚಾರ ನಿಂಡದಾಯ ಬಂಡೆ ಈ ಅರಸು ಮಗಳೇ ಅಂದು ನಿನ್ನ ಮುಖಾಂತರ ಒಂದು ಸಮಾಜಕ್ಕೂ ಮುಟ್ಟೋಡು ಅತೆ ಮಾತಾ ಪಣ್ಣು ಜೋಕಲ್ಲ ಯಾಣ ಯೋಧನ ಮದಿಮೇಪೆ ಯೋಧನ ಮದಿಮೇಪೆ ಅಂದ ಪಂಡನಾಡ ಮಾತಿರಲ್ಲ ಯೋಧನೆ ಮದಿಮೇಡ ರೈತನ ಮಗನ ಕೈಪತ್ತುನ ಏರಿ ಅಂದು ಒರಿ ಕಲಾವಿದನ ಕೈಪತ್ತುನ ಪುಣ್ಣು ಏರಿ ಸ್ಥಾನಮಾನ ಅಕ್ಕಲ್ನಲ್ಲ ಸರಿ ಸಮಾನ ಆದುಂಡು ನಿಜ ನಿನ್ನ ಮುಖಾಂತರವು ಸಮಾಜವು ಈ ಸಂದೇಶ ಮುಟ್ಟಡ ಬಂದ್ಬಿಡ ಕಾರಣಕ್ಕೂ ಬಂಡೆ ಆ ಮೂಜಿ ಕೂಡ ಯಾನಿರತ್ತು ಸರಿ ಅಂಚಿನ ಎಡ್ಡ ಭಾವನೆ ನಿಂದ ಉಂಡು ಬಣ್ಬುಣೇನೆ ಯಾನು ತೆರಿಯೊಂಡೆ ಸರಿ ನಿನ್ನಂಚಿನ ಮನೋಭಾವನೆ ಈ ನಮ್ಮ ನಾಡದ ಪ್ರತಿ ಪೊಣ್ಣುಲೆಗಿಲ ಬರಡು ಬಣ್ಬುಣ ಹಾರೈಕೆಯನ್ನು ಮಲ್ತೊಂದು ಪ್ರಮುಖವಾದ ನಿನ್ನಡ ಒಂದು ಉತ್ತರವನ್ನು ನಿರೀಕ್ಷೆ ಮಲ್ತೊಂದುಲ್ಲೆ ಆ ಉತ್ತರ ಮುಲ್ಪತ್ತಿ ನಿನ್ನ ಪರೀಕ್ಷೆದ ಒಂದು ಫಲಿತಾಂಶ ಹೆಂಗೆ ತಿಕ್ಕೊಡು ಮದೆ ಗುಂಡೋಡು ಬಲಬೋಯ್ ಕಣ್ಣು ಮುಚ್ಚಿದಿ ಪೇರು ಬರ್ಪುಣಿಗೆ ಅವು ಮನಸ್ಸಿಗೆ ನಿನಗೆ ಏರ ತೂಂದಿಚ್ಚರಿ ಯಾಣ ಪೇರು ಬರಂದುಳ್ಳೆ ಅಲ್ಲಿ ಅವು ಮಾತ್ರ ಕಣ್ಣು ಮುಚ್ಚಿನ ಬಾಕಿ ತಗೊಳ್ಳು ಕಣ್ಣು ಮುಚ್ಚಿಜೇರಿ ಪೊಂಡ ಕುಲಕ್ಕೆ ಅಪಚಾರ ಮಲ್ತ ಈ ನೋಡ್ತಿ ಪೊಣ್ಣ ರೂಪದ ಪಿಶಾಚಿ ನೀ ನನ್ನ ಪೊಣ್ಣೊಂದು ಹಣ್ಣನಕ್ಕೆ ನಾಚಿ ಹಾಬಿಡು ಸರಿಯಾ ಭಗವಾನ್ ಶ್ರೀಕೃಷ್ಣ ದೇವರಿ ಒಂಜಿ ಸಂದರ್ಭ ಇಂಚ ಬಂತೇರಿ ರಭಸರು ಪರಿತದ ಹೋಬಳಂಚನ ನೀರಿನ ಮೀಂದ ಪಜ್ಜನಾಂಡನ ನಾಡ್ದು ಬತ್ತೊಳಿಗೆ ಅಸಂಭವನೀಯ ಬಣ್ಬುಣ ಬೊಲ್ತು ಕಕ್ಕೆನಾಂಡಲ ತೂವಲಿಗೆ ಸಾಧ್ಯನೇ ಬಣ್ಬುಣ ಅರ್ತಿದ ಪೂಣಾಂಡಲ ತೂವಲಿಗೆ ಪೊಣ್ಣನ ಮನಸ್ಸನ್ನು ತೆರೆಯಲು ಸಾಧ್ಯ ಇಜ್ಜಿಂದು ಶ್ರೀಕೃಷ್ಣ ಪರಮಾತ್ಮೆ ವಿಮರ್ಶೆ ಮಲ್ತ ಪಂತ್ರ ಪಾತ್ರ ಅವು ಸಾರ್ವಕಾಲಿಕ ಸತ್ಯಂದೇ ನಿನ್ನ ಉಡಲ್ಲಿ ಈತ ಕುರ್ತೇಳು ನಿಂಗೆ ಗೊತ್ತಿಚ್ಚಾಣ ನನ್ನ ದಾದ ತಪ್ಪು ಮಾಡ್ಬಿಡ್ಯ ಯಾನ ಕೈಪತ್ರ ಖಂಡನೆಯ ನಿನ್ನ ಮೋಕ್ಷ ಪುಣ ಎನ್ನ ಜೀವನದ ಕ್ರಮಟ್ಟು ಎಂಕೆ ದ್ರೋಹ ಮಲ್ತಲ್ಲ ಒಂದು ಯೋಧದ ಕಣ್ಣಿಗೆ ಮಣ್ಣು ಭಾಳ ಕೆಲಸ ಮಲ್ತಲ್ಲ ಈ ವ್ಯಭಿಚಾರ ಮಲ್ತ ಪೊಕ್ಕೊರಿ ಆಣನೊಟ್ಟಿಗೆ ಸೊರ್ಕುದು ಇನಿ ಏನಾನೆ ಖಂಡನಿಗೆ ಮಣ್ಪಡ ನಿಕ್ಕ ಅರ್ಹತೆ ನಿಕ್ಕ ತಪ್ಪು ಮಲ್ತೇನೆ ಇನ್ನು ಪಾತ್ರ ತಾನು ತಪ್ಪು ಮಲ್ತದಿ ದಾತ ಮಲ್ತದೆ ನಿಕ್ಕ ಪುರಾವೆ ಬೋಡ ಏನತ್ತ ಸಾಕ್ಷಿ ಬೋಡ ಏನತ್ತ ಕೊಡ್ಪೆ ನಿನ್ನ ಕಣ್ಣು ಕೂಡ ಅದಕ್ಕೆ ಸೂರ್ಯ ಮೌಕ್ಯದ ಒಂದೇ ನೆಲ ನಿನ್ನ ಎಡ್ಡೆಪ್ಪನು ಬಯಕುನ ನಾಮಿಕೆಯು ಬರೇ ನಂಚಿನ ತಿಂದು ಬುಡಿನ ಮಡೆತನು ಕುಡೋರ ತಿನ್ಪಿಲ ಕಾಂಡ್ ನಿನ್ನ ಆನಾತಿಗೆ ಓಂಡು ಬಿಲೆ ಆ ಪೊಣ್ಣನ ಗುಂಟು ಜಾಗೆಡು ಮಚ್ಚೆ ತುಯಿನ ಆನುಗ್ಯಾನಿ ನಿನ್ನ ಆನಾದಿಗೆ ಎನ್ನ ಧಿಕ್ಕಾರ ಎನ್ನ ಧಿಕ್ಕಾರ ಏರೋ ಬರೆದಿನ ನಂಬುದು
ಸುಳ್ಳುದೋಲೆನು ನೀರು ನಂಬುದು ನಮ್ಮ ಪೋಸ ಸಂಸಾರ ನಾಶದ ಮಲ್ಪುವೆದ ನಮ್ಮ ಪೋಸ ಸಂಸಾರ ನಾಶನು ಮಲ್ಪುವೆದ ತೆಲಿನಾರು ಹಿರಿಯ ಏರೋ ಬರೆತಿನ ಸುಳ್ಳುದೋಲೆ ನೀರು ನಂಬುವರ ಅಯ್ಯ ದಾದ ಮಂತರಿಯೇ ಈಯನ ಜೀವನದ ನಡಪರಂಚಿನಿ ಪ್ರಥಮ ರಾತ್ರಿ ಕಡೆ ಮುಟ್ಟ ಒರಿಡು ಬಂದು ನಾನಾ ರೀತಿಯ ಕನನ ಕಟ್ಟಿ ಎನ್ನ ಆಶಾ ಗೋಪುರಪುರ ನುಚ್ಚು ನೂರಾದು ಪೋಡು ಎಲ್ಲರೂ ಜೀವಪ್ಪ ಕೆರಡ್ರಿ ಅತ್ತ ಸಾಧ್ಯನೇ ಇಜ್ಜಿ ಎದುರು ಸಾಧ್ಯ ಇಜ್ಜಿ. ಅವು ಭ್ರಮೆ ಇರ್ನ ಓಹೋ. ಏರೋ ಬರತಿನಂಚಿನ ಸುಳ್ಳು ಓಲೆನ ಓದುದು ಇರು ಅವೇ ಸತ್ಯ ಪಣದು ಎನ್ನದು ತುಂಬು ಬತ್ತದೇಕ ಹಾಕಿರ ದುಬ್ಬ ಓದುಲ್ಲರ ಇಜ್ಜಿ ಸರಿ ವಿಮರ್ಶೆ ಮಲ್ಪಲಿ ಇರು ತೆರಿದಾರು ದಮ್ಮಯ್ಯ ಇಜ್ಜಿ ಪಾತೆರಡೈ ಏರೋ ಬರೆತನ ಓಲೆನೆ ಓದು ನಡೆಗೆ ನಂಬುನಂಚಿನ ಮೂರ್ಖೆಯಾನತ್ತೆ ಮೂಢೆತ್ತಿ ಸರಿಯಾದ ವಿಮರ್ಶೆ ಮಲ್ತೇನೆ ತಾದ್. ಏ ಗಮನದೀದಕ್ಕೇನು ಪಣಪುಣ ಪಾತೆರರು ಅಪ್ಪಾಯಿನಾಳಿ ತನ್ನ ಬಾಲೆನ ವರ್ಮ ತಿಂಗಳು ಬಂಜಿಡಿ ಜಪ್ಪಡಾದ ಪತ್ತನ ತಿಂಗಳು ಲೋಕದ ಬೊಳ್ಪು ತೋಜಬಾಲೆ ನಿಜ ಭೂಮಿಗೆ ಬರ್ಪಡಂಚಿನ ಬಾಲೆ ಆ ಐಟ್ ದಾದ ದೋಷ ಉಂಡು ಹಾ ವಾ ಅಂಗ ವೈಕಲ್ಯ ಉಂಡು ಪಣಪುಣ ಪ್ರಪ್ರಥಮವಾದ ಗೊತ್ತಾಪಣೆ ಜನ್ಮ ಕೊರನ ಅಪ್ಪೆಗೆ ಸತ್ಯನೇ ರಡ್ಡನೆ ಗೊತ್ತಾಪಣೆ ಜನ್ಮಗೂ ಕಾರಣ ಏನಂಚಿನ ಅಮ್ಮೇರಿಗೆ ನಿಜ ಪೊಣ್ಣು ಬಾಲಿನ ಸಂಪೂರ್ಣವಾದ ಶರೀರನು ತೂಪುಣ ಅಧಿಕಾರ ಎಲ್ಲಿಪ್ಪುಣಗ ಅಪ್ಪೆಮ್ಮಗ ಮದಿಮೇನಿಡಬೊಕ್ಕ ಕೈಪತ್ರ ಖಂಡನೆಗೆ ಮಾತ್ರ ಸರ್ವಾಂಗನು ತೂಪುಣ ಅಧಿಕಾರ ಉಂಡು ಇನಿ ಬತ್ತನ ಓಲೆ ನಿನ್ನ ಅಪ್ಪೆ ಬರೀನ ಅತ್ತಿಯ ನಿನ್ನ ಅಮ್ಮೆರ ಬರೀನ ಓಲೆ ಅತ್ತಿಯ ಏರವರಿ ಪರಪುರುಷೆ ದಾದಂದು ಬರುತ್ತೆ ಈ ಮದಿಮ್ಯಾಪುನ ಪುಣ್ಣು ಮಡೆಯಿರನೆ ನಕ್ಕುನ ಜಾತಿಗೆ ಸೇರ್ಬಣಯಿ ಸರಿ ಪರೀಕ್ಷೆ ಮಲ್ಪುಳ ಆಳ ತಿಗಲೆದ ಬಾಗೊಡೊಂಜಿ ಕಪ್ಪುದ ಮಚ್ಚೆ ಉಂಡು ಮುಂದಿನ ಕಣ್ಣಾರೆ ತೂಯಿನೇ ಯಾನೆ ಪಂಡ ಆಲೆನ ಅನುಭವಿಸೈನ ವ್ಯಕ್ತಿಯಾನೆ ಏರವರಿ ಪರ ಪುರುಷೆ ಪೊಣ್ಣೊರ್ತಿ ಜವಲ್ಲಿ ಪೊಣ್ಣನ ತಿಗಲಡಿ ಪಡಂಜನ ಮಚ್ಚೆ ಎಂಚ ಗೊತ್ತಾವಡಿಯಾ ಆಯ್ನಿ ನನ್ನ ಉಪಯೋಗ ಮತ್ತೊಂದಿ ಆಯರ್ದು ಬೋಡಾನಾಥ ಸುಖಲು ಬಡೆಯ ಈ ಕಾಮ ಪಿಶಾಚಿಯ ಮನಸ್ಸು ಉರಿಯಾಗಿ ದೇಹ ನನವರಿಯಾಗಿ ಕೊರುನಾಡಕಲೇನು ವ್ಯಭಿಚಾರಿಂದ ಮನಪೇರು ಯೋಧೆ ಅದೇ ಪ್ರಾಮಾಣಿಕವಾದೆ ದೇವರ ಮೆಚ್ಚುನ ರೀತಿಯ ಬದುಕುಂದಿಲ್ಲ ಈ ಊರು ಎನ್ನ ಬದುಕನ್ನು ಹಾಳು ಮಲ್ಪರೆ ಪ್ರಯತ್ನ ಬತ್ತನ ಏರೋ ತಿಂದದ ಬುಣ್ಣ ಮಡೆನುಪ್ಪುಣ ತಿನ್ಪುಣ ವರ್ಗಗೂ ಸೇರ್ನೆ ಯಾವತ್ತು ಎನ್ನ ಸ್ವಾಭಿಮಾನಗೂ ಧಕ್ಕೆ ಬರ್ತೇನೆ ಆ ಕಾರಡು ಪಣಪೆ ಕಂಡನಿ ಬೊಡಿದಿ ಬಣ್ಣ ನಮ್ಮ ಸಂಬಂಧ ಇಡಿಗೆ ಕಡಿಮೆ ನಿನ್ನ ತಾದಿ ನೆಕ್ಕು ಎನ್ನ ತಾದಿ ಎಂಕು ಆಡ ಈ ಮಲ್ಪುಡಾಯನ ಒಂಜಿ ಬೇಲುಂಡು ಈ ಮಲ್ಪುಡಾಯನ ಒಂಜಿ ಬೇಲುಂಡು ಪಣಪೇನು ಸಾವಿರ ಸಾವಿರ ಜನಕಲು ಎದುರು ನಿಕ್ಯಾನ ಕೆಕ್ಕಿಲಿಗೆ ಕರಿಮಣಿ ಕಟ್ಟೆ ಆ ಕರಿಮಣಿತ ಸೌಭಾಗ್ಯ ಮಾತೆರೆಗಳ ತಿಕ್ಕುನ ಅತ್ತಿಯ ನಿಕ್ಕೈನ ಮಹತ್ವದಾದ ತೀರಿದುಂಡು ಆ ಕರಿಮಣಿನ ಏತ ಶ್ರೇಷ್ಠ ರೀತಿಡಿ ಕಾತೊಂದು ಬರ್ಪಣ ನಿನ್ನ ಕಂಡನೆನ ಆಯುಷ್ಯ ಇಟ್ಟು ಪೂಡಿ ನಿನ್ನ ಕರಿಮಣಿತ ಭಾಗ್ಯಗೂ ಧಕ್ಕೆಂಡ ಕಂಡನೆನ ಆಯುಷ್ಯಗಳ ಕಂಟಕ ಬರ್ಪಣ ನಿನ್ನರ್ದಾದ್ರೆ ಯಾನೆ ನಿನ್ನರ್ದಾದ್ರೆ ಯಾನೆ ಅಲ್ಪ ಕಾಲುಡು ತೈಪುಳಂಜನ ಪರಿಸ್ಥಿತಿ ನಿರ್ಮಾಣ ಮಲ್ಪರೆ ಎನ್ನ ಮನಸಾಕ್ಷಿ ಒಪ್ಪುಜಿ ಅಂಚಾದ ಒಂಜೇ ಪಾತ್ರೆಡು ಪಣಪೆ ಯಾನೇಕ ಕಟ್ಟಡ ಕರಿಮಣಿ ಬಿಚ್ಚಾದ್ಯಪ್ಪ ದಾದ ಪಾತಿರಂದುಲ್ಲ ಈರು ಕಟ್ಟಿನಂಚಿನ ಕರಿಮಣಿ ಯಾನಿದೆ ದೆಪ್ಪಡೆ ದೆಪ್ಪಡೆ ಅವೊಂಜಿ ಮಾತ್ರ ಸಾಧ್ಯ ದಮ್ಮ ಅಂಚ ಪನಡೆ ಈರು ಓವೇನು ಫಣೋಡು ಅವು ಫಣೋಡ್ಚಿ ಮಾಡ್ಬೋಣ ವಿಚಾರ ಎಂಕಾಗ ತೆಚ್ಚಿ ನಿನ್ನ ನೀತಿ ನಿನ್ನ ರೀತಿ ನಿನ್ನ ನಡತೆ ಎಂಕು ಪಂತನವತ್ತು ನಿನ್ನ ಎನ್ನ ಸಂಬಂಧ ಇಡಗ ಕಡಲು ಬಿಚ್ಚಲ ಕರಿಮಣಿ ಬಿಚ್ಚಲ ಇಜ್ಜಿ ವಾ ಕಾರಣಗಳು ಯಾರು ಈರು ಕಟ್ಟಿನಂಚಿನ ಕರಿಮಣಿ ಯಾನ ಬಿಚ್ಚವುಜಿ అయిన
ಅರ್ಥ ಯಾನು ಬಿಚ್ಚಾವುಜಿ ಹಿರಿಯರು ದಾದ ಮಲ್ಪರ ಸಾಧ್ಯ ಅನ್ನೋದು ಹೆಂಗೆ ಸವಾಲು ಒಡ್ಡು ಲೆಕ್ಕ. ಎಂಚೆಂಚಿನ ಸವಾಲನ್ನು ಎದುರಿಸದ್ಯಾನ ಈ ಸಮಾಜದ ಈತು ದುಮ್ಮು ಬತ್ತರೆ ಈ ಒಂಜಿ ವಾ ಲೆಕ್ಕಂದೇನೆ ಹಾಂ ಬಿಚ್ಚಾವು ಜನ ಬಿಚ್ಚಾವನೆ ಜನ ಮುಂಜೆ ಮುಂಜೆ ಮಾತಾಡಕು ಈ ಬಿಚ್ಚಾವುಜ ಈ ಬಿಚ್ಚಾವುಜ ಬಂದರೆ ಮಣಿಪದ ಪೋಪಣೆ ಯಾನತ್ತೆ ಕರಿಮಣಿ ಕಟ್ಟಡ ಹೆಂಗೆ ಹೆಂಚ ಬಿಚ್ಚಾವ್ದು ಗೊತ್ತಳು ಬಿಚ್ಚಾವುಜ ತಾ ಇಜ್ಜಿ ದಾದ ಮೇಲೆ ಬಂತರೀರಿ ಇನ್ನ ಕೈಯಾರೆ ಕಟ್ಟಿನಚ್ಚಿನ ಕರಿಮಣಿನ ಈರೇ ಕಟ್ಟದೆತ್ತರ ತಾನೇ ಸಂತೆರ ದಿಕ್ಕಿದ ಕರಿಮಣಿ ಕೆಕ್ಕಿಲಿ ಕಟ್ಟದಿನ ಲಕ್ಷ ಗಟ್ಟಲೆ ಜಿಂಜಿನಂಚಿನ ಸಮಿತಿ ಗುರು ಹಿರಿಯರ ಮಾತಿರಲ್ಲ ಇದ್ದದೆ ಅಕ್ಕಲ ಆಶೀರ್ವಾದ ಪತ್ತದು ಕಟ್ಟಿನಂಚಿನ ಕರಿಮಣಿನ ದೆತ್ತರ ಏನೋ ಬರಿತಿನ ಓಲಿನ ಓದದು ವ್ಯಭಚಾರಿ ಬಂದ್ಬಿಟ್ಟ ಪಟ್ಟಣ ಕಟ್ಟ್ಯಾರ ಇಜ್ಜಿ ಒಂದು ಈರಾದ ಪಾತಿರ್ನತ್ತೆ ಈರ್ನ ಉಲೇಡಿತ್ತಿನ ಸಂಶಯ ಪಂಪಿನ ಭೂತ ಪಾತಿರ್ನು ಈರ್ಲ ಒಂಜಿ ಆಡ ಚೀರ್ನ ಜಮ್ಮಾಗಿತ್ತು ಧಿಕ್ಕಾರ ಸವಾಲು ಒಡ್ಡು ತಾನೆ ಎನ್ನ ತಾಳ್ಮೆ ಸಹನದ ಕಟ್ಟೆನ ಕೂಡ ಪೊಚ್ಚಿ ಸೌಜನ್ಯಲು ಉಂಡು ಎನ್ನ ಸೌಜನ್ಯರು ದೌರ್ಬಲ್ಯ ಎನ್ನೊಚ್ಚಿ ಏ ತಾನೆ ಮರ್ಯಾದೆ ಪಂಪೆ ತಾನೆ ಎನ್ನ ಕಣ್ಣೆದುರು ಉಂಚದಾನ ಜಾಗ್ರತೆ ಯಾನ ನರಳ ಉತ್ತುವೆ ಪಾತಿರಲ್ಲ ಪಾತಿರ್ವೆ ಯಾನಿರ್ನ ಬಡಿದಿ ವಾ ಬಡಿದ್ಯಾ ತಾನೆ ಎನ್ನ ಬಡಿದಿ ತೈತಾಳು ಇಜ್ಜಿ ಅವು ಈರ್ ಬರೋಣಾತೆ ಈ ಬರ್ಬಾರ ಹೋಗ್ತಾರೆ ಪೋಪುಜಿ ಈ ಪೋಪುಜ ಪೋಪುಜಿ ಸವಾಲು ಉಂಟು ಮಾಡ ತಾನೆ ಒಟ್ಟಂತೆ ಸವಾಲು ಒಟ್ಟುವೇನೆ ಒಟ್ಟುವೇನೆ பொண்ணு பொண்ணல ಕೆತ್ತದಾನ பொண்ணு பொண்ணு ಗಂಡು ಬೀರಿಯಾರ ಬಲ್ಲಿ ಆಂಜನಕಲಿಗೆ ಸವಾಲು ಉಂಟು ನಾಳ பொண்ணತ್ತೆ ಎಂಚಾಡು ಎಂಚಾಡು ಅಯ್ಯೋ ಅದಾದ ಬೋಳು ಏ ಓ ಮಾಟದ ಬೂತೊಲೆ ನಿಕ್ಕಿಲೇನು ಓಡಿ ತರಗಡೆ ಪರೇಡೆ ಹೊಣತ್ತೀವಿ ದೊಂಕುವೆ ಪಾತ್ರ ದೊಂಕುವೆ ಮಣಿಪಂದಗಳೋಡು ಬಾಯ್ಬಿಟ್ಟ ತುಪ್ಪೆ ಏ ಓ ಮಾರಿ ಪಡೆಕ್ಕಲೆ ನಿಕ್ಕೆಲ್ಲ ಸಂತಾನ ಮುತ್ತುರುದು ಬೇರೆ ಮುತ್ತು ನೋಡಿ ನೀವು ಜಾಗೋವ್ಯ ಇಲ್ಲ ಅಂತಪುರ ಎಲ್ಲ ಅಂತಪುರ ಕಂಡಣಿ ಬಿಡೋದು ಏಕಾಂತಡಿ ಪುಡ ಜಾಗ ನಿಕ್ಕಲಿಗೆ ಈ ದುರ್ಬುದ್ಧಿಯಿಂದ ಪೆಟ್ಟಿದ್ದೀನಿ ಪುಡನೇ ಬುದ್ಧಿ ಅತ್ತ ಬಲ್ಲಿ ಅಲ್ಲ ಬರ್ರ ಬಲ್ಲಿದ್ದು ಗೊತ್ತಿದ್ದದು ಬತ್ತಾಯಿ ನಿನ್ನ ಮಂಡಳಿ ಕಿತ್ಕಲ್ ತಟ್ಟಿದ್ವಿ ಒಂದಣ ಒಬ್ಬಕ್ಕೆ ಐಕೆ ಮಾಡೋದು ಭಾರ ಬರ್ತೀನಿ ಬೊಬ್ಬೆ ಕೇಳಿ ಹೂರ ಹೋಪಣ ಪಂಚಬಾಪುಜಿ ಆ ಎಗಡವರಿ ಮುಲ್ಪ ಬೊಬ್ಬೆ ಆಡೋದಿತ್ತೆ ಈ ಎಲ್ಲ ಮಿತ್ರ ಅಂತ ಐಕೆ ಆಡದ ಬೊಬ್ಬೆ ಬಣ್ಣ ತಾಯಿ ಉಂತಾ ಇದ್ದ ದಿನೋಳ ಬೊಬ್ಬೆ ಬಾಡ್ನೆ ಒಂಜಿ ದಿನ ಅಂದತ್ತ ಒಂಜಿ ಪಾತ್ರ ಮಾಡ್ಬೇಕಲ್ಲ ಕಂಡಣಿ ಬೊಡದಿನ ವಿಷಯಡು ಮೂಜನೆಯ ಮಧ್ಯ ಪ್ರವೇಶ ಮಲ್ಪರ ಬಲ್ಲಿ ಶಾಸ್ತ್ರಡುಂಡು ಕನ್ನಡ ಬಡದಿ ಒಂಜಿ ಗಾದೆನೊಂದು ನಿಕ್ಕೆಲೆಗೆ ಅರ್ಥ ಬಿಡ ಗೊತ್ತುಚ್ಚಿ ಗಂಡ ಹೆಂಡಿರ ಜಗಳ ಉಂಡು ಮಲಗುವ ತನಕ ಅಂದ ಐಕೆ ಮೂಜನೆಯ ಪ್ರವೇಶ ಮಾಡ್ತದ ನಾಡ ಶಾಸ್ತ್ರಡು ದಾನೆ ಬರ್ತೀರಿ ಗೊತ್ತಲ್ಲ ಅವೊಂಜಿ ಶಬ್ದನ ಬುಡ್ದಿ ಆಣ ಮಾಡ್ಪೆ ಈ ಇಚ್ಚಿಡಿ ಪಾಡುಡಿಗೆ ಒಯ್ಟಿಂದ ಆಣ ಮಾಡ್ಪೋಚಿ ಒಂದು ನಿಕ್ಕೆಲೆ ಆಲೋಚನೆ ಆಗ್ಬಿಡಿ ನಾನು ತಿನ್ನು ಪರ ಮಾರಿ ಪತ್ರ ಚೂರು ಬೊಬ್ಬೆಗೆ ಹೆಣ್ಣು ನಿಲ್ಕ ತೂನಾಗ ಈ ಹಾಕೊಂದುಲ್ಲ ಹಂಗೆ ಹಾಕಿದೇನೆ ನಿನ್ನ ಬಡಿದಿ ನೋತೇನಾ ಇಜ್ಜಿ ಬುಡಿಜ್ಜಿ ಇಜ್ಜಿ ನೋವು ನಿಮ್ಮೆಲ್ಲ ಮಾಮಿಗೆ ನೋತೇನಾ ಮಾಮಿ ಇಜ್ಜಿನ ನಿಕ್ಕು ಬೊಕ್ಕೆ ಏರುಲ್ಲೇರಿ ಈ ಕಂದಡಿ ಒರಿಯಲ್ಲ ತೂವಾಯಿ ಮಿತ್ರೇಂದ್ರ ತೂಪು ಜತ್ತ ಮಾರ್ಯ ವರ್ಷನೇನ ಬರವಲ್ ಪತ್ತ ಮೂಳು ಓ ಬರ್ತಾನ ನಾನು ಏನ ಮಾಮಿಜ್ಜ ಅದಕ್ಕೆ ಕಂದೋಡೆ ಅದಕ್ಕೆ ಮಾಮಿಜ್ಜ ಓ ಮಾಮಿ ಮಾಮಿನ ಕಂದೋಡಿಂದ ಮಾಡ್ರ ಅಬ್ಜ ಬಡಿ ಎಂಗುಳು ಪತ್ತ ಒಂದು ಶಬ್ದ ಬಂಡ ಮಿತ್ರರಿಂದ ಬಂಡ ಆ ಕಾರಣಕ್ಕೂ ಸಹಿಸೋದೆ ಈಗಿನ ನಾನು ನಿಕ್ಕಿ ಇರುವೆಲ್ಲ ಈ ನೇಮದಲ್ಪ ದೈವದ ನೇಮಾನಗ ಭಾರತ ಕೈಲಿ ಹಾಕಿ ಕೊಡ್ತೀರ ಕುತ್ತಮಂಡೆ ನಿಕ್ಕಲೇನು ರಟ್ಟಿ ಜನ ಸ್ವಲ್ಪ ಬಾವಲ್ದೆಲ್ಲ ಕಲಿಕಲು ನೇಲಂದು ಬೋಡು ಮಾರಿ ವಿಶೇಷ
ವಿಷಯ ಸತ್ಯನೇ ಎಂಗಳು ತೂವಂದೆ ಇಲ್ಲ ಪಾತೋರ್ಜ ನಿಖಲ್ನ ಗಲಾಟನಕ್ಕೆ ಎಂಗಳು ಕೇಂದ್ರ ಬತ್ತಿನಂದು ಒಂದೇ ಪೆಟ್ಟು ಬುಡದಿಗೆ ಹಾಕದ ಐದು ಬುಕ್ಕದ ಕತೆ ಗೊತ್ತು ನನಗೆ ಬುಡದಿ ಹಾಕಿರೋದು ಕೊಂಚ ಕಥೆ ಉಂಡ ಕತೆ ಉಂಟ ಕತೆನೇ ಮುಗಿತೀನಿ ವಿಷಯ ಬುಡದಿಗೆ ಹಾಕುನ ರಭಸದ ಪೆಟ್ಟು ಅಲ್ಲಿ ಸೈತದ ಬೂರ್ದಲ್ಲ ಎಂಚಿನವು ಅವು ಕೋರ್ದಗಿನ್ಯ ಕೋರ್ದಗಿನ್ಯಲ್ಲ ಒಂದೇ ಹೊರತು ಜೂ ಆಯ್ತದ ತುಳ್ಳಾರ ಒಂದು ಸೈತೆ ಬೋತು ಒಂದೇ ಪೆಟ್ಟ ಹಾಕದ ಕೆರಿಯತ ಎಂಚಿನ ಕೈ ಮಾರೆ ನಿಖಿಲೆ ಏರ್ನ ನೋಪಾವಣೆ ಅಂದು ಯಾನಿತ ಆಲೋಚನೆ ಮಾಡ್ತೇನೆ ಕೂಡ ಕೈ ತುಂಡ ನೋಪುಣ್ಣ ಇನ್ನೇ ನೋಪು ನಿಖಿಲೆ ಎಲ್ಲ ತಿಕ್ಕಾಯ ಎಲ್ಲ ತಿಕ್ಕಾಯ ನಾಡ್ನೆಲ್ಲ ತಿಕ್ಕಾಯ ಮಾರಿ ಪಡಕಲೆ ಇತಾಲಿ ದಾನೆ ತಾಲಿ ತೂಪಾಡಿ ಎಲ್ಲ ಬಡದ್ರೆ ಮೂಂಗು ದಾಡೆ ಪೋ ಮೂಂಗು ದಾಡೆ ಅಂದು ಯಾನೊಂದು ಕೆಲೆಂಜಿ ಕೆಲೆಂಜಿ ರಾಪು ಮೂಂಗು ದಾಡೆ ಪೋ ಗಾಳಿ ಉಂಡತಲ್ಲ ಓಲ ಗಾಳಿ ಕುಡಿಯುತ್ತೆ ಬಲ ಉಂಡು ಗಾಳಿ ಹೆಜ್ಜೆತ್ತ ಲಕ್ಕುಲ ಹೊಡೆ ಲಕ್ಕುಲ ಕೆಜ್ಜಿ ಲಕ ನೋಡಿ ಮೇಯ್ನ ಮಾಟ ಮಾಡ್ಬಿಡ ಇತ್ತ ಗೊತ್ತಾಂಡ ಇತ್ತ ಮಾಟದ ಬುತ್ತಲೆ ನಿಖುಲ್ದಾಳ ಮಲ್ತಾರೆ ನೋತದ ಗೆರ್ದಾತನು ಕೂಡ ನಿಖಲ್ದಾಲ ಓ ಪುಣ್ಯಾತ್ವರ ಯಾ ನಿಖಿಲಿಗೆ ತತ್ತದ ಬಾಗಿ ಬತ್ತಲಿಗೆ ನೆರಿಯೆ ಬೇಜಾರು ಮಲ್ಪೊಚ್ಚೋ ಕೊಂಚ ಉಪಕಾರ ಮಲ್ಪೋರ ಇತ್ತ ಮೋಲು ತೈತಾಳದು ಗೊತ್ತಾಂಡ ಅರಸುಲೇನೇ ಬುಡ್ಪೇರ ಏನಾನ ಚಿತ್ರ ಹಿಂಸೆ ಮಲ್ತ ಕೆರುವೆ ಸೈಪುಣಿಕ ಬೋಡಿನತ್ತಿ ಆಂಡ ಯೋಧದಿ ಒರ್ತಿನ ಪ್ರಾಣದೆತ್ತೆ ಬಂದ್ಬಿಡ ಅಪವಾದೆಲ್ಲ ಈ ಸಮಾಜಕ್ಕೆ ಬರ್ಬುಜ ಒಂದು ಉಪಕಾರ ಬಲ್ಪಡಿ ಏರೆಗಳ ಗೊತ್ತಿದ್ದಲಕ ಓ ಮುಲ್ಪ ಈ ಭಾಗಡು ಒಂದು ತೋಡುಂಡು ಮೊಲ್ಲ ಪುನಃ ಕೊಣದು ತೋಡುಗು ಬಾಡ್ಲೆ ಪಲ್ಲೆ ಎಲ್ಲ ನಿಕ್ಕುಲೆ ಪಲ್ಲೆ ಕೇಂದ್ರ ಪಲ್ಲೆ ತೋಟದ ಬರಿಯ ಪೋಣಗ ಕಾರ್ಜಾರದ ತೋಡುಗು ಬೂರಿಯರಿ ಅವ್ರು ದಮ್ಮುಗಟ್ಟೆ ಸಾಹಿತ್ಯರಿಂದ ಒಂಜಿ ಉಪಕಾರ ಮಲ್ಪುಳೆ ಒಂದು ಎಂಜಿನ ಮುಲ್ಪದ ತೋಡು ತೋಡು ಪುನಃ ತೋಡುಗು ಪಾಡ್ರ ತೋಡುಡ್ದು ಮಲ್ಲ ಪುನಃ ನೀರಿನ ತೀರ್ತೆ ಆತ್ಮಲ್ಲ ಪುನಃ ಪಾಡ್ದು ಇದು ದಾದ ಮಲ್ಪುಣ್ಯ ಮರ್ಯಾದೆ ವರಿಪುಳೆ ಈ ಜಾಗ ಹಿಡಿದು ಹೊರ ತತ್ತಂಡ ಯಾರು ಈ ಪುನಃ ವ್ಯವಸ್ಥೆ ಎಂಕುಲ್ ಮಲ್ಪ ಈಗ ಅಂಟು ಮುಂಜ ಬೊಣ್ಯ ಇದಿನ ಮಣ್ಣು ಮಣ್ಣು ಅವು ಮಲ್ಪ ಭೂಮಿದ ಬಿತ್ತು ತುಯ್ಯರ ಬೇರೆಗಳ ಗೊತ್ತಾಂದಿಲ್ಲಕ ಎಂಗ್ಳು ಯಾವ ಹೊತ್ತಾಬ ಎಂಗ್ಳು ಹೊತ್ತಾಬ ಹೊತ್ತಾಬ ಮಾಡುವ ಐನ್ ಸಿರಿಲಜ್ಜಿ ಒಂಜಿ ಸಿರಿಲಜ್ಜಿ ಅರ್ಥಡೆ ಪಾಯಣ ಮಂಡ್ಯ ಸಮ ಅತ್ತು ಏರೆಗಳ ಗೊತ್ತಿಜಲಕ ಪೊತ್ತ ಏರೆಗಳ ಗೊತ್ತಿಜನ್ಲೆಕ ಪೊತ್ತ ಬಂದು ಪಂಡದಾನ್ ಪೊತ್ತನಕ ಬುಗೆ ಹೋಗು ಜಮಾರೆ ಮಾತೆರೆ ಗೊತ್ತಾವು ಜಮಾರೆ ಲೋಕ ಬುಗೆ ದಿಕ್ಕೆಲ್ಗು ಸುಮಾಲ್ ಪುನಃ ಕಂಡೆ ಅಲ್ದಾತನ ಕಾಯ್ತೊಂದು ಅಂದು ಪುನಃ ಬೊತ್ತನ ದೆಕ್ಕೊಂಜಿ ಅವಸ್ಥೆ ಅವಚ ನಮ್ಮ ಆನ್ ಸಂಗತಿ ಅಲ್ಪ ಸೀದಾ ಮಸನ ದಡೆ ಕೊನೊಕ್ಕ ಈ ಕಾರ್ ಪತ್ತೆ ನಾನು ಮಂಡಿ ಬಂದು ಸೇರಿದಂತಹ ಎಲ್ಲ ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ ಮೇಳದ ಪರವಾಗಿ ತುಂಬ ಹೃದಯ ಧನ್ಯವಾದಗಳು. ಈ ಸುಂದರವಾದಂತಹ ಕಥಾಭಾಗದ ಮಧ್ಯದಲ್ಲಿ ರಸಭಂಗ ಮಾಡೋದಕ್ಕಾಗಿ ಕ್ಷಮೆಯನ್ನು ಯಾಚಿಸುತ್ತಾ ಇದ್ದೇವೆ. ಈ 25ನೇ ವರ್ಷದ ತಿರುಗಾಟಕ್ಕೆ ಸಹಕರಿಸಿದ ಊರ ಪರ ಊರ ಯಕ್ಷಗಾನ ಕಲಾಭಿಮಾನಿಗಳಿಗೆ, ಸಂಘ ಸಂಸ್ಥೆಗಳಿಗೆ, ಕಲಾ ಸಂಘಟಕರಿಗೆ, ಕಲಾ ಪೋಷಕರಿಗೆ, ಶ್ರೀ ಕ್ಷೇತ್ರದ ಆಡಳಿತ ವರ್ಗದವರಿಗೆ, ಅರ್ಚಕರಿಗೆ ಹಾಗೂ ಸರ್ವ ಮುಮ್ಮೇಳ ಹಾಗೂ ಹಿಮ್ಮೇಳ ಕಲಾವಿದರಿಗೆ, ಸಿಬ್ಬಂದಿ ಹಾಗೂ ನೌಕರ ವರ್ಗದವರಿಗೆ ಮೇಳದ ಪರವಾಗಿ ತುಂಬು ಹೃದಯ ಧನ್ಯವಾದಗಳು. ಈ ಮುಂದಿನ ವರ್ಷದ ತಿರುಗಾಟಕ್ಕೂ ಕೂಡ ಇದಕ್ಕಿಂತಲೂ ಹೆಚ್ಚಿನ ಸಹಕಾರ ಬಯಸುವ ಮೇಳದ ಸಂಚಾಲಕರು ಹಾಗೂ ವ್ಯವಸ್ಥಾಪಕರು ಹಾಗೂ ಸರ್ವ ಕಲಾವಿದರು. ಜೈ ಹಿಂದ್. ಯಕ್ಷಗಾನಂ ಗೆಲ್ಗೆ, ಯಕ್ಷಗಾನಂ ವಿಶ್ವಗಾನಂ.
ಎಲ್ಲಾಯಿ ಮಲ್ಲಾಯಿ ಬೇದನಿ ದಾಂದಿನ ಒಂಜಿ ಜಾಗಿ ಔ ಮಸಣ ಒಂಜಿ ಜಾಗಿ ಔ ಮಸಣ ಉಲ್ಲಿನಿ ಕಾತೊಂದ ಬೈರಪ್ಪಿನಿ ಕಾತೊಂದು ಕಾತೊಂದು ಆ ಬೈರಪ್ಪಿನಿ ಉಲ್ಲಿನಿ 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 ಕಾತೊಂದ ಬೈರಪ್ಪಿನಿ ಕಾತೊಂದು ವೃದ್ಧ ಪತಿಮರಣ ಇಲ್ಲ ಎಲ್ಲ ಇವೇದನಿ ದಾಸಿನ ಒಂದೇ ಜಾಗಿ ಔರಸನ ಒಂದೇ ಜಾಗಿ ಔಮಸನ ಒಂದೇ ಜಾಗಿ ಔಮಸನ ನಮಸ್ಕಾರ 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 ಜನರು ಗೊತ್ತಾಳೆ ಹೀರ್ ಜನ ಭೈರಪ್ಪೆ ಓ ಭೈರಪ್ಪೇರೆ ಹಾ ನಾನು ಗೊತ್ತಾಳೆ ಅಣ್ಣ ಅಂದಪ್ಪ ಅನ್ನಂದೆ ಈ ಮಸಾಲಾಗ ಭೈರಪ್ಪೆ ಬಂಡ ಬಾರಿ ಪುದಾರ್ದ ನರಮಣಿ ಬಾರಿ ಪುದಾರ್ದ ನರಮಣಿ ಇಂಚ ಓ ಮಸಾಲಾಡು ಇನ್ನೂ ಹೇಳ್ಬೋದು ಗೊತ್ತಿಲ್ಲ ಹಾ ಮಸಾಲಾಡು ಬಾರಿ ಮಾಲ ಬೇಲೆ ದಾನ ಬೇಲೆ ಇನ್ನೂ ಗೊತ್ತಾವಣ ಹಾ ಎಲ್ಲೆ ಬೆಲೆ ಎತ್ತಪ್ಪ ಎಲ್ಲ ಬೆಲ್ಲ ಹತ್ತಿ ಎಲ್ಲ ಬೆಲ್ಲ ಹತ್ತಿ ಎಲ್ಲ ಬೆಲ್ಲ ಮೇಲೆ ಹತ್ತಿ ಅಂದಪ್ಪ ಅನ್ನಂದೆ ಮಾತಾಡಕ್ಕೆ ಲಾಪುಲ್ಲ ಹಾ ಇರಗಾಪುಲ್ಲ ಇಜ್ಜಿಜ್ಜಿ ಸಾಧ್ಯ ಅವು ಅಂತ ಗೊತ್ತುಬೋಡು ಕಾಟ ಊರೇ ಗೊತ್ತುಬೋಡು ಪುನಃ ಮುತ್ತಾಯರೇ ಗೊತ್ತುಬೋಡು ಅವು ಗೊತ್ತು ಜಿಂಡ ಆಪುಜಿ ಸ್ವಾಮಿ ಈ ಮಸರಡು ಎಲ್ಲಾಯೇ ಮಲ್ಲಾಯ ಬಂಪಿನ ಬೋದತ್ತಿ ಭೇದ ಇತ್ತಿ ಏರ್ಲ ಆಪುಂಡು ಕಾಸಿ ಬರೋಡೇಡೆ ಕಾಂತಿನೇಳೆ ಬರೋಡೇಡೆ ಮಲ್ಲ ಮಲ್ಲ ಗಾಡಿ ತೆಪ್ಪೇರಿ ಅక్కడ ಗಾಡಿನಿ ಬತಂದು ಬರ್ಪೇರೆ ಸ್ವಾಮಿ ಬರ್ಪುಜರಿ ಕಾಲಿ ಪೂರ್ಣ ಮಾತ್ರ ಅರ್ಪಿನಿ ಅಪ್ಪ ನನ್ನ ಇನಿ ಆಯ್ತಾರ ಅಂದಪ್ಪ ಒಂದು ಪೂರ್ಣ ಸೈಪುಜಿ ಸೈರಸೆ ಯಾನು ಲೆಕ್ಕ ಬನ್ನಿ ನೀನು ಆಯ್ತಾರೆ ಒಂಜಿ ಪುನಃ ಸೈಪುಜಿ ಒಂಜಿ ಸಾಯ್ತು ಇದು ರಟ್ಟು ಪುನಃ ಬರ್ತೀನಿ ನಾನೇ ಕಾರ್ ಬೋಲಿದ್ದೀಜಿ ನಮ್ಮ ಅಂತ ಪಾರ್ದ ಜಾಸ್ತಿ ಅಂತ ಪಣಿತ್ತು ಬಾಡ್ಜಿನ ಧೈರ್ಯ ಅರ್ಪಿಜಿ ಉಳ್ಳ ಮಸೋಡು ವಾಪರ್ತು ಬರ್ಬೇಕು ಸಂಡ್ರಾಪು ಜತ್ತ ಭೈರಪ್ಪಣ್ಣ ಎಂಗಳು ಒಂದು ಅಗತ್ಯದ ವಿಷಯ ಬರ್ತೀನಿ ಸಾದಿಡೆ ಎಂಗಳು ರಡ್ಡು ಜನ ಬಣ್ಣಗ ಒಂಜಿ ಪೊಂಜವುನ ಪುನ ಎಂಗಳು ತೂದು ಒಂತೆ ಲೆತ್ತ ಅಂಚೆಂಚಿ ತುಯ್ಯ ಏರ್ಲೆಜ್ಜಿ ಕೈತಲ್ ಬೊಕೊಂಜಿ ಮಾನವೀಯ ದೃಷ್ಟಿ ಯಾನ್ಲ ಇಲ್ಲ ಪತೊಂದು ಗೊತ್ತ ಐಕೊಂಜಿ ಪೊತ್ತವನ ವ್ಯವಸ್ಥೆಯನ್ನು ಮಲ್ಪೊಡು ಪೊಂಜವನ ಪುನನ ಪೊಂಜವ ಎಂಚ ಸೈತೀನಿ ಪೊಂಜವನ ಪುನ ಎಂಚ ಸೈತೀನಿ ಸೈನಾಗ ಎಂಗಳು ಅಣ್ಣಲ್ಪ ಪೊಂಜವನ ಪುನಃ ಸೈತೀನಿ ಎಂಚ ಪುನಃ ಸೈ ಪುನ ಸೈತಿ ಬುಕ್ಕ ಪುನ ಅಂದಾವು ಎಂಚ ಸೈತೀನಿ ಎಂಚ ಸೈ ಕೆಲವರು ಇಸಬರ್ದು ಸೈಪೇರಿ ಕೆಲವರು ಬಳ್ಳಿ ಎತ್ತಲು ಸೈಪೇರಿ ಕೆಲವರು ಗುಯಲ್ಲಾಗಿ ಸೈಪೇರಿ ಅಪ್ಪನ ನಿಕುಲಿ ಆ ಪೊಂಜ ಪುನಃ ಎಂಚ ಸೈತೀನಿ ಪುನಃ ಎಂಚ ಸೈತಿನಂದು ಗೊತ್ತಿಪ್ಪು ವ್ಯವಸ್ಥೆ ಮಲ್ತ ಸುರುಕೆ ಪಂಡ ಮಾನವೀಯತೆಯ ದೃಷ್ಟಿ ಎಂಗಳು ರಟ್ಟು ಜನ ಸೇರ್ದಿಲ್ಲ 90 ಎಡ್ಡೆ ವಿಷಯ ನಾಯಿ ಕಕ್ಕೆ ತಿನ್ಪಿನೇ ನಿಕಲ್ ಪೊತ್ತೇರಿಡ ಕಂತಾರತ್ತ ನಿಕಲ್ ಅಮ್ಮನ ಸಾವು ಈರ್ನಮ್ಮನ ಸಾವು ಮನಸಾವು ಅನ್ನಂದು ಯಾನ್ ಬತ್ತಾವ್ಜಿ ಆ ಮಾತ ಉಂಡು ನಾನು ಈ ಗೊಂಜವನ ನಾನೇ ಬಂಡ ಕಾರಣ ಉಂಡು ಮೆರ್ನ ಮದ್ಮೆಗೆ ಹೋತಮ್ಮರಣ್ಣಿ ಮದ್ಮೆಗೆ ಬೋಂಡಾದು ಸಯ್ಯರಂಡು ಮೆರ್ನ ಮದ್ಮೆ ಬೋದು ವನಸು ಒತ್ತಾಯ ಉಂಡು ಮೆರ್ನ ಕುಟುಂಬದ ಬೈದಾರ ಕಂಡಾಣಿ ಬೈದಿಲ್ಲ ಏರಂಡಲ ಬೈದಾರ ಗೊತ್ತಿತ್ತು ಬಂದಾಗ ಅಂಚ ಒತ್ತಾಯ ಬತ್ತಾವ್ಜಿ ಯಾನಂತೆ ಬರ್ತಂದು ನನ್ನ ಮಂಗ್ಯಾಲು ಬಂಡಿಕ್ಕಳು ಅಂಚ ಮಾತ ಬತ್ತಾವ್ಜಿ ಕೆರ್ಲೆ ಬೇಜಾರಿ ಗೆಲ್ಲಲ್ಲ ಸೈಪಿನ ಯಾನು ಇಲ್ಲಿ ಸೈತಿನ ಇಲ್ಲಡಗಬಹುದು ಬಿಡಜಕುಳ್ಳ ತಾಳಿಗೆ ಸುಗರ್ಪ ದಮ್ಮ ಅವೊಂದು ಬೇಲೆ ಅನ್ಕೊಚ್ಚಿ ಸಾರ ಜನ ಪುನಃ ಬತ್ತಾನು ಯಾಣಿ ಎನ್ನ ಪುನಃ ಬತ್ತ ಎನ್ನ ಬಡಿ ಜೋಕಲ್ ಬೋಡು ಮರ್ಯಾದಿನ ಬತ್ತಾವು ಇರಿಗೆ ಏತು ಪಣೋ ಬೋಡು ಐನು ಕೊರ್ಪನ ವ್ಯವಸ್ಥೆ ಬನ್ನಕ್ಕೆ ವ್ಯವಸ್ಥೆ ವಾ ಕಟ್ಟಿದ್ದೇನೆ ಮಾರವ್ರೆ ಪುನಃ ಬತ್ತಲ್ಲ ಮೇಘನ ಮೂರಲ್ಲಿ ಮತಿಮೇಗೆ ಬರ್ತೀನಿ ಯಾರು ಪುನಃ ಬತ್ತಾರ ಬಂಡ ಪುಟ ಅಂಚ ಆಪುಣ ಸ್ವಾಮಿ ಅಂಚ ಆಪುಜಿ ಹೊತ್ತಾಗಿಂದ ಏನನ್ನು ಕೇರ್ಪೇರಿ ಏನನ್ನು ಕೇರಟ್ ಬೇಜಾರಿಚ್ಚಿ
ಬೊಕ್ಕೊಂಜಿ ಬಾತಾರ ಬಂಡೆ ನಿನ್ನ ಬೊಡಿ ಜಕ್ಲೆ ಎನ್ಕರ್ಪೆ ಇಲ್ಲಿಗೂ ಸೂಗರ್ಪೆ ಅಂದು ಬಾರಿ ಬಂಗ ಅಣ್ಣ ಯಾನೇ ನಂಬುದು ಪುನಃ ಬಡಿ ಜೋಕುಲು ಇಲ್ಲಿ ಮುರಣಿ ಆಯ್ನಿ ಐಕ ಸೂಗರ್ಪೆ ಬಂಡ ಮಕ್ಕಳು ದಾದಾ ಎನ್ನ ಅವಸ್ಥೆ ಹೆಂಚಿ ನಾವು ಅಂದು ಐಕ ಬಾಡದು ಅಲ್ಲಿ ಬಾರಿ ಹಲಚ್ಚನ ಅಲ್ಪಡ ಅಪ್ಪನು ದಾದೆ ಗೊತ್ತುಂಡೆ ಮೇರೇನು ಹೊತ್ತಾವಡೆ ಇಜನ ಎಂಕ ಬಾರಿ ಬಂಗಂಡು ಮೇರೇನು ಕಾಟೋಡು ಜಪಡಾದು ಪಣಿತಿ ಕಾಂತಿ ದೀತೆ ಗರ್ವದೆಣ್ಣೆ ಅವು ಉಜ್ಜಿನ ನಂಗೆ ಆಪುಜಿ ಬೇಲೆ ಓ ಮಲ್ಪೇರಲ್ಲ ಅವನ್ನ ಪಣಿತ್ತಾಳು ಬಳ್ಳೆದಲ್ಲಿ ಬದೀತೆ ಅವನ್ ಪಾರ್ದೆ ಮೇರೆ ಪುನಃ ಗೊತ್ತಾಗೋದು ಮೆಲ್ಲಯ ಚರಲಾದೆ ಹೊದಗನಿ ಕುಲ್ಲದ ಕಾಟುಡು ವರನಿ ತುಲ್ಲರದೆ ಅಲ್ಕದಲ ಬೂರುದು ಜೋರು ಸುಲುಬುಡುದು ಮೆಲ್ಲ ಎಚ್ಚರಲ ಮೆಲ್ಲ ಎಚ್ಚರಲ ದೇವಿರಿ ಆಟ ತಿರಿನ ಕುಲೇರ ಆರಿನ ಎದುರು ಉಂತುನು ಏರ ದೇವಿರಿ ಆಟ ತಿರಿನ ಕುಲೇರ ಆರಿನ ಎದುರು ಉಂತುನು ಏರ ಸುಖನೇ ಕೊರುದುರ ಪದುರ ಮನದನಿ ಕೊರುವಿರು ದುಃಖ ಸುಖನೇ ಕೊರುದುರ ಪದುರ ಮನದನಿ ಕೊರುವಿರು ದುಃಖ ಕೊರುವಿರು ದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ಕುರುವಿರು ದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ದೇವಿರ ಆಟ ತಿರಿನ ದುಲೇರ ಆರಿನ ಎದುರು ಉಂತುನು ಏರ ಸುಖನೇ ಕೊರುದುರ ಪದುರ ಮನದನಿ ಕೊರುವಿರು ದುಃಖ ಸುಖನೇ ಕೊರುದುರ ಪದುರ ಮನದನಿ ಕೊರುವಿರು ದುಃಖ ಕೊರುವಿರು ದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ಕುರುವಿರಿದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ತಿರಿಯುನಿ ನರಮಾಲಿ ಅರ್ಧ ಸತ್ಯನೇ ಅಣ್ಣ ಈರಿ ಎನ್ನಿಲಕ್ಕಯ್ಯಾನ ಕುನ್ನತ್ತು ಈರಿ ಎನ್ನಿಲಕ್ಕಯ್ಯಾನ ಮೋಹಿನಿಯತ್ತು ಯಾಲ ಇದಲಕನೇ ಒಂಜಿ ನರಮನ್ ಅಪ್ಪೆ ಅಪ್ಪೆ ಇರು ಬದುಕದಾರಪ್ಪೆ ಸಂತೋಷ ಅಪ್ಪೆ ಸಂತೋಷ ಅಂಡು ಯಾನಂತೆ ಪಾಡ್ರೆ ಅಂದು ಪೋನಾಗ ಸೂಪತಂದು ಪೋನಾಗ ಇದು ಬದುಕದಾರೆ ಎಂದು ಭಾಗ್ಯ ಅಪ್ಪೆ ಭಾಗ್ಯ ಅಪ್ಪೆ ಬದುಕುದು ಪುನಗ ನಾನಾ ರೀತಿಯ ಕನನ ಕಟ್ಟಿ ಎನ್ನ ಜೀವನ ಇಂಚನೆ ಅವಡು ಬಂದು ನಾನಾ ರೀತಿಯ ಆಸೆನ ಒವುಲೈಕ ಕೈಗೂಡಿಸಿ ಈ ತೋಜನಂಚಿನ ಪ್ರಪಂಚಡು ತೋಜಂದಿನ ವಿಧಿನ ಕೈವಾಡ ಬೇತುಂಡೆ ಪನ್ಪಿನೆಕ್ಕು ಎನ್ನ ಜೀವನನೇ ಸಾಕ್ಷಿಯಾದ ಸತ್ಯಪ್ಪೆ ಅಣ್ಣ
ಕೊಂಚ ಸಹಾಯ ಮಲ್ಪೋರ ಬಲ್ಲೆ ಪೆಂಚಿನ ಆವಡು ಬಲ್ಲೆ ಅಂಡ ಈ ಸ್ಮಶಾನ ದಾಟದ ಪೋಂಡುಂಡ ಎದುರು ಪೋಂಡ ಮೂಜಿ ಸಾಲಿ ಒಂಜಿ ಒಂಜಿ ಸಾದಿ ಓಡೆ ಪೋಪುಂಡ ಓಲ ಎತ್ತುದ ಏಲ ತೆರಿನ ಕುಲಿಜ್ಜೇರು ನನ್ನ ದುಂಬುಗ್ಯಾನು ಓಡೆ ಪೋಡ ಎಕ್ಕೇ ಗೊತ್ತುಜ್ಜಿ ಅಣ್ಣ ಬಲ್ಲೆಪೆ ಯಾನು ಬದುಕದೆ ಪನ್ಪಿನಂಚಿನ ವಿಚಾರಣೆ ತಮ್ಮಯ್ಯ ಏಡಲ ಪನಡೆ ಯಾನ್ ಪನೆ ಅಪ್ಪೆ ಇರು ಬದುಕಲೆ ಅಂಚಿನ ಕಟ್ಟುಕೇರಲ ಬಾಯಿಗೆ ತಿಕ್ಕೊಚ್ಚಿ ಇರು ಓಲಾಂಡಲ ಬದುಕಲೆ ಅಪ್ಪೆ ಓಲಾಂಡಲ ಬದುಕಲೆ ಯಾನ್ ಪನ್ ಪೂಜೆ ಋಣ ಇತ್ತು ನಾಡ ನನ್ನರ ಇರಡೆ ಯಾನು ಪಾತಿರುವೆ ಇರ್ನ ಮೋನಿನಿ ಯಾನು ತೂಪ ಸತ್ಯ ಬರ್ಪೇಣ ಇರು ಬದುಕಲೆ ಅಪ್ಪೆ ಇರು ಓಲಾಂಡಲ ಪೋಲೆ ಯಾನ್ ಅಂಚಂದ ಐಸಿನ ಅಲ್ಲ ಆನ ಇಲ್ಲಡೆ ಕಡೆ ಪುಟ್ಟು ಕೊರಿಯ ಯಾನೆ ಆನ ಇತ್ತ ಅರಮನೆಗೆ ಯಾನು ಒರಿಯೇ ಮನಸ್ಸಿಗೆ ಬೇಜಾರಾಪು ಕಾರಣ ಬೇತದಾಲತ್ತಿ ಯಾನು ಒರಿಯೇ ಉಪನಂಚಿನ ಪುಟ್ಟುಡು ಎನ್ನ ಮಗನ ಐಸಿರಿ ಅಂಚಿಂಚಿ ಹೋದಿತ್ತಲ್ಲಿ ಅಲ್ಲ ನೀರಂటే ಪಾತಿರೊಂದಿದ್ದಾನೆ ಆನ ಇತ್ತೆ ಆಲಿಜ್ಜಲ್ಲಿ ಅಂಚಂದ ಎನ್ನ ಮರ್ಮಯವಿಲ್ಲೇ ಒಟ್ಟಾರೆ ಒಂಜಿ ಮರಲಿಲ್ಲೇ ಆನಲಂಜಿ ಮನಸ್ಸಿಗೆ ಬೇಜಾರಾನಾಗ ಆಪುಣಂಚಿ ಪಾತಿರಿಯರೆ ಏ ಫಲವು ಕುಪ್ಪೆ ಅಯ್ಯಯ್ಯೋ ರಸುಲೇ ಪಿತ್ತಮೋ ನೆದಪಿಲಿ ಪಿತ್ತಮೋ ನೆದೋ ಪಿತ್ತಮೋ ನೆದಪಿಲಿ ಸೂರ್ಯ ಮಲ್ಲಿನ ಕಚ್ಚಾ ತಿರಿಲಿ ಸೂರ್ಯ ಮಲ್ಲಿನ ಕಚ್ಚಾ ತಿರಿಲಿ ಮಲ್ಲಿ ರಕ್ತಸಿನ ಮಲ್ಲಿ ರಕ್ತಸಿಲ ಅರಸುಲೇ ಅರಸುಲೇ ಸರಿತ ನಾನೇ ಬ್ಯಾಗ್ ಓಟೆ ಹೋಗ್ತೇವೆ ಏನರ್ಥ ಆಟ ನಾವು ಹೆಚ್ಚಿನ ದಿಗದಾನ ಇದೆಯಾ ಮುಲಿಪುಂಡಾಯೆ ಮುಲ್ಲ ಮೂಲೆ ಎಂಚಿನ ಈ ಸಾಧಿಕ್ನ ಸಾಧಿಕ್ನ ಏನೇ ಸಾಧಿಕ್ನ ಅಲ್ಲ ಈ ಬಂದ ಹೋಗ್ಲದೆ ಅಯ್ಯಯ್ಯೋ ಹೆಚ್ಚಿನ ಅಯ್ಯೋ ಅಯ್ಯೋ ದಾದ ಈ ಪರಿಸ್ಥಿತಿ ನಡೆದುಕೊಂಡು ಮಾವು ಓರಿಯಾ ಅಯ್ಯಯ್ಯೋ ಹೆಚ್ಚಿನ ಅಯ್ಯೋ ಅಯ್ಯೋ ನಿನ್ನ ಈ ಮುಲಿಪುಂಡಾಯೆ ಎಂಚಿನ ಅವಸ್ಥೆ ಮಾವು ನಾನೇ ನನಗಿನ ಮಗಳಂತ ಏನು ಇದ್ದತ್ತೆ ಮಾವು ಮೇನಂಜಿ ಪೋಸಾಲಂತಿ ಸೂರ್ಯಕ್ಕೆ ಮನೆಯ ಮಾತು ಕೊಡ್ತೇನೆ ನಾನು ಅವು ಎಂಕ್ಲೆ ಗೊತ್ತು ಅಂತೆ ಮೋಲಾಲ ಅರಮನೆ ತಿಪ್ಪಲಾಲೆ ಹೆಚ್ಚಿನ ಒಂಜಿ ನಟ್ಟುಣೆ ಹಾಗೆ ಮತ್ತೆ ಮಲ್ತು ಕೊರ್ಪಿಂಡಲ್ಲ ಈರ್ನ ಮಗಳನ್ನ ಬಾಲ್ ಬೆಳಗಾಂದು ಮತ್ತೆ ದಾವಣಗೆರೆ ಇಟ್ಟಿದ್ದು ಹೆಂಗಿದಾನೆ ಬೆಳಗುದು ತಾಯಿನ ನೀ ಪರಿಸ್ಥಿತಿ ಬರ್ತದೆ ನಾನೇ ಅಂತಂದೆ ನಾನು ತಿಟ್ಟಿಡು ಬಂದಲ್ಲ ಮಾಮು ನಿನ್ನ ವಾರ್ತಿಗಳದ ದಿಟ್ಟಿಯ ನಿನ್ನ ಅದೇ ತಿಟ್ಟಿ ಮಾಮು ವಾರಿಗೆ ಮತ್ತೆ ಮಲ್ತು ಕೊರ್ಪುಂಡಲ್ಲ ಐಸಿರಿನ ಬಾಲ್ ಎಟ್ಟಾತು ಮಾಮು ಹೆಂಗಿದಾನೆ ಬರಗಾಲ ವೈದ್ಯರಾಗಿ ಮನೆ ಒಂದು ಒರಿಯಾರ ಆ ತಿಟ್ಟಿದೆ ಹೆಂಗಿದ ದಿಟ್ಟಿ ಮಾಮು ಎಂಕ್ ಬೊಟ್ಟಿ ಆಲ ಎಡ್ಡಾಪು నేను ತೋಡುಂದ ಆಸೆ ಇತ್ತಿನ ಮಾಮು ಆಲೆ ಎಡ್ಡೆಡುಲ್ಲ ಅಲ್ಲಿ ಸರಿತೆ ಮಾಡ ದಾನಂದು ಮಾಡ ಇಂದಿನ ಈ ಪರಿಸ್ಥಿತಿ ಏರೆಗಳ ಬರಲಿ ಮಾವು ಇತ್ತೆ ಮೂಲ ಏರೆಗೆ ದಾನೆ ಅಂದಿಯ ನನ್ನ ಇರಿ ನಮ್ಮ ಮಗಳೆನ್ ತೀಯರೆ ಉಂಡ ಮಾಮು ಬೇಜಿ ಹೊಸ ಅಥವಾ ಅಯ್ಯೋ ದೇವರೇ ದಾನ
எனக்கு மாமோ மூணுல்ல மாமோ ஓ மங்க மூணுல்ல ಅಂಚೋಡಿ ಗಬ್ಬಟಾವು ಎನಿಕಾನಗ ಅಂಚಿನ ಪರಿಸ್ಥಿತಿ ಏರೆಗಳ ಬರ್ರಬಲ್ಲಿ ಮಾಮೋ ಈ ಹೆಚ್ಚಿನ ದೈವಕ ಭಾರಿ ವರ್ಪಳೆ ಮಾಮೋ ದನ ಮದ್ಮೆದ ಮನದಾನಿ ಮೊದಲ ರಾತ್ರಿ ಅತ್ತಿ ಮೊದಲ ರಾತ್ರಿ ತಾನಿ ಎಲ್ಲ ವಿಷಯಕ್ಕೆ ಕಂಡನಿ ಬುಡದಿಗೆ ಗಲಾಟೆ ಮಾಮೋ ಕಂಡನಿ ಬುಡದಿ ಗಲಾಟೆ ಆಡಲ್ಲ ಎಲ್ಲದೂ ಸರಿ ಆದೇರಿ ಓಡೆ ಸರಿಯಾಗಿ ಮಂಡ್ಯ ಬೆಚ್ಚಾಯ್ತು ಅಂಚಂದೆ ಹೆಚ್ಚಿನ ಮಾಮೋ ದನ ಕಾದ ಪನೋಡು ಮಾಮೋ ಹೆಚ್ಚಿನ ಪನೋಡು ಬರ್ತದ ಅವೇನು ಬನ್ನಿ ಪನೋಡ ಬೊಚ್ಚ ಪನೋಡ ಬೊಚ್ಚ ಪನ್ಪುಣ ಸದಿಕ್ನ ಪರಿಸ್ಥಿತಿ ಯಾನುಳ್ಳೆ ಮಾಮು ಇನ್ಯಾಂಡಲ ಸರಿಯಾವು ನೆನ್ನೆ ಇಪ್ಪುಡಿದಾಯ ಮಾಡ ಏನು ಕೈತ್ರಿ ಬೇಡ ಬಲ್ಮದಲ್ಲಿ ಮಾಮು ಅವಸ್ಥೆ ಎಲ್ಲ ವಿಷಯ ಗಲಾಟೆ ಜೋರ ಅಂಡ್ ಮಾಮು ಜೋರ ಅದು ಮಾಮು ಉಳ್ಳ ಮಾರ ವರ ಮುಗಿಪು ఆయన ఈత తోలದ తలక్ಕೆದ ಕೈ ಹೆಚ್ಚಿನ ತಲಕ್ಕೆದ ಕೈ ಸೂರ್ಯ ಸೂರ್ಯ ಗೋಲ್ ಸೂರ್ಯ ಸೂರ್ಯ ಹಾಕಿನ ಪೆಟ್ಟಿಗೆ ಎದುರ್ದೆ ಪೂರ್ಯ ಏನ್ ಎದುರ್ದಾಯ ಊರಿ ಎದುರು ಏರ್ ಮಾಮ ಏನೇ ಗೊತ್ತು ಇರ್ನ ಮಗಳೇ ಎನ್ನ ಮೈಂಡ್ ಸಿಟಿ ಮೈಂತಿದಿ ಒಂದೇ ಪೆಟ್ಟು ಕೋಪದ ಪೊರ್ತುಗು ಕೇಪುಲ್ದ ಕಂಡೆ ಅತ್ತಿ ನೆತಂ ಮಂಗ ಕೇಪುಲ್ದ ಕಂಡೆ ಒಟ್ಟಾರೆ 2 ಬಾರ್ಲು ಕಟ್ಟಾವಾಯಿ ಹಾಕುನ ರಭಸಗು ಮಲ ಮೂಜಿ ಸುತ್ತು ತಿರುಗಿನಿ ಟಿಪ್ಪ ಅತ್ತ ಟಪ್ಪ ಇರ್ನ ಮಗಳ ಅಳಿಸಿರಿ ಪೂರ್ಣ ಪೆಟ್ಟಿಡು ಒಂತೆ ಪೊರ್ತು ಆ ದಿಟ್ಟಿಡ್ಬೋದು ಇಂಜ ತೂಪ ಮುಂಗುದ ಕೈತಡೆ ಪೋತ ಅಯ್ಯೋ ಕೈತಲ್ ಗಾಳಿ ಉಂಡ ತೊಯ್ನಿ ಗಾಳಿ ಕಮ್ಮಿ ಇಲಿಕಾನಗ ಮಾಮೋ ಕನ್ನಡ ಮಾಮೋ ಕೈತಲ್ಬೋದು ತುಲ್ಪ ಐಸಿರಿನ ಪ್ರಾಣದ ಪಕ್ಕಿಲ ಪಕ್ಷಿಲ ಒಟ್ಟು ಪಕ್ಕಿಲ ಪಕ್ಷಿಲ ಅಟ್ಲ ಒಂಜೆ ಬೋದ ಸೂರ್ಯನೊಟ್ಟಿಗೆ ಎಟ್ಟೆ ಜೀವನ ಮತ್ತೊಂದು ಪರದಿ ಯೋಚನೆ ಮಾಡ್ತೆ ಅಣ್ಣ ಅಲ್ಲಿ ಈ ಲೋಕನು ಬಿಟ್ಟು ಪರಲೋಕನು ಸಂಧಿಯಲ್ಲ ಇನ್ನೇನು ಕೇಳಿದ ಮಣಿ ಬರಬಲ್ಲಿ ಸೂರ್ಯ ಎಟ್ಟೆದ್ರೆ ಯೋಚನೆ ಮಾಡ್ತೆ ಐಕ ಬೋಡಾದಿ ಆಯೆ ಓಲ್ಲ ಯೋಚನೆ ಮಾಡಿ ನಾನು ಪದ್ಧತಿ ಸೆರೆಮನೆ ಮಾಡಲಿ ಅಯ್ಯೋ ದೇವರನ್ನೇ ಇತ್ತಿರಿಯಕ್ಕೆ ಒಟ್ಟಿ ಮಗಲು ಆನಗೆ ಆನಾದಲ பொண்ணாக்கு பொண்ணாதல ஆத்த பொருளுடைய ஆன சாங்கிய ஆன ಈತ ಮಾತ ಅರಮನೆ ಮಾತುಂಡು ಈತ ಮಲ್ಲ ಊರುಂಡು ನನ್ನ ಇನ್ನು ಏರೆಗಿ ಯಾನ ಮಗಳಿಗೆ ಯೋಚನೆ ಮತ್ತೆ ನನ್ನ ಆಲ್ನ ಕಾಲ ಖರೀದುಕೊಂಡು ನನ್ನ ಇದು ಮಾತ ಎಂಕು ಬೋಡ ನನ್ನ ಪವಿತ್ರರಾದ ಪ್ರಯೋಜನ ಮನಸ್ಸಿಗೆ ನೆಮ್ಮದಿ ಇದ್ದಿದ್ದಲ್ಲ ಬದುಕಿದಾದ ಸುಖ ಈ ನನ್ನ ಪಟ್ಟದ ಮನೆ ಬೋಡ ಈ ಮುತ್ತದ ಮುಂಡಾಸು ಬೋಡ ಈ ಊರು ಬೋಡ ಪದ್ದೆ ಬಂಗಾರ ಬೋಡ ಊಲ ಬರ್ತಿ ಅಂಜಂದೆ ಇವರು ಇಲ್ಲೇ ಎನ್ನೊಟ್ಟಿಗೆ 60 ಈ ಹೆಚ್ಚಿನ ಮಾರ ಕನಟು ಕುಲವತ್ತಿಲ ಎನ್ನಿದು ಹೋಗು ಎತ್ತಿರ ಎನ್ನಿದು ಹೋಗು ನಿನ್ನ ಕರ್ಮ ಎನ್ನ ಮೈತಿದಿ ತೀರಿಯಲತ್ತೆ ಮಾಮು ಅನ್ನ ಕಾಮೋ ಪ್ರಿಯನ ಎನ್ನ ಪರಿಸ್ಥಿತಿ ಇಂತ ಆರು ಬಲ್ಲಿತ್ತಿನ ಮಾಮು ಇತ್ತಿನಿ ಒಟ್ಟಿ ಮಗಲು ಐಸಿರಿ ಅಲ್ಲ ಸೀರಿಯಲತ್ತೆ ಅಲ್ಲ ತೀರಿಯಲೆ ನನ್ನ ಎಂಕಿ ಏರುಳ್ಳೇರಿ ಅಯ್ಯೋ ಆಲೆ ಇಜ್ಜನೇಟ್ ಬಕ್ಕ
ಎಂಕ್ ಓವುಲ ಬರ್ತೀನಿ ಯಾರು ಯೋಚನೆ ಮಾಡ್ತದೆ ಮಗ ಅಂತಂದು ಈ ಊರುಲ ಬರ್ತಿ ಆ ಪಟ್ಟದ ಮನೆಲ ಬರ್ತಿ ಈ ಮುತ್ತದ ಮುಂಡಾಸಲ ಬರ್ತಿ ಊರು ಬಿಡ್ತು ಬೋಡು ಯಾರು ಯೋಚನೆ ಮಾಡ್ತದೆ ಮಗ ಮಾಮು ಈ ಬರ್ಸೋಗು ಯಾನೇ ಎಂಚಲ್ಲ ಪೋವೆ ನಿಕ್ಕಿದಾಯ ಮಂಡೆ ವೆಚ್ಚ ಮುಲ್ತ ಮಂಡೆ ವೆಚ್ಚ ಒಪ್ಪುನಿ ಯಾನಕ್ಕಳೊಂದಿತ್ತಿನ ಸಿಂಹಾಸನ ಅಂಚೆ ನಾವು ಬರಿ ಕಾಲಿಯ ದುಕ್ಕರ ಬಲ್ಯತ್ತ ಐಕೊಂಡಿ ಜನ ಬರ್ತ ಏರುಳ್ಳೇರಿ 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 ಏರುಳ್ಳಿ ಮೇರುಳ್ಳೇರಿ ಆರು ಬಟ್ಟಿ ಎಂಕಿ ಈ ಇಲ್ಲತ್ತ ಬರ್ತಿ ಮಾಮು ಈ ಪಟ್ಟದ ನಡುಗುಳ್ಳೋಡು ಹೊಣೆಗಾರಿಕೆ ಜವಾಬ್ದಾರಿ ಶ್ರೀನಿವಾಸನ ಅತ್ತೆ ತುಂಬ ಜನ ಬಹಳ ಅಯ್ಯೋ ಸ್ಪೇಟ ಬಿಚ್ಚಾಡೆ ಈರ್ಕಾಯ ಬಿಚ್ಚಾವ್ ನಾನು ಹೆಂಗೆ ಗೊತ್ತು ಈಗ ಅವಳು ಸುಲಭ ಅಂಚಿ ಮುತ್ತದ ಮುಂಡಾದ ದಿಕ್ಕಿ ಉಳಿಗಳ ದಿಕ್ಕಿ ಮಾರಿ ಬರ್ತೀನ ಅಯ್ಯೋ ನನ್ನ ಯಾನ ಮೂಲ ಉಂಟು ಮಗ ನನ್ನ ಯಾನ ಮುಂದೆ ಬಿಡಾಡುವೆ ತೀರ್ಥಯಾತ್ರೆ ಹೋಗ್ಬೆ ಮಗ ತೀರ್ಥಯಾತ್ರೆ ಅಂಚನ್ನು ಊರೂರು ದೇವಸ್ಥಾನಕ್ಕೆ ಹೋಗ್ಬೆ ಅಲ್ಪ ತೀರ್ಥದ ಗದ್ದನುವೆ ಕಡೆಗೆ ಅಲ್ಲಿ ಇರ್ತವೆ ಮಗ ಓಡಗಿ ವಿಶ್ವನಾಥನ ಅಡಗಿ ಹೆಚ್ಚಿರ ಅವತ್ತಿ ಆ ತೀರ್ಥನಾಥನ ಎತ್ತು ಅನ್ನಿ ನನ್ನ ಜೀವನವಳು ಅಂತ್ಯ ಮಲ್ಪೆ ಮಗ ನನ್ನ ಜಾಗೃತೆ ಅಂಚನ ಎಂಚನ ಹೋವೆ ತೀರ್ಥ ಬಾರಟ್ರೆ ಈ ಒಡೆಗೆ ಒಬ್ಬ ಎಂಕ ಮುಲ್ಪದ ಅಧಿಕಾರ ಕೊಡಿ ನನ್ನ ಮುಲ್ಪದ ಅರಸು ಯಾನಿಗೆ ಈ ಅರಸು ಅಪ್ಪನ ದಳವಾಯಿ ಎಂಕು ನಿನ್ನ ಲೆಕ್ಕ ಇಚ್ಚಿ ಮಣ್ಪುಣೆಯಣ ಇಚ್ಚಿ ಮಣಗೆ ಐಸಿರಿ ಲೆಕ್ಕನ್ನ ಪೊಣ್ಣಾಂಡಲ ಕನಸ್ಕೋರ್ ನಿಕ್ಕ ಅಂಚಿದ್ರೆ ಮಾಡಂತ ನಿಕ್ಕ ಯಾನಿದ್ದ ಎಂಜಿನೇಕ್ಯ ಅಂಚತ್ಯ ಒಳ್ಳು ನಾಡಿಯರ ಯಾನಲ್ಲ ಎಂಜಿನಲ್ಲ ನಿಕ್ಕ ದಳವಾಯಿ ಪಟ್ಟ ಕೊರ್ಪೆ ಬಂತೆ ಮುಲ್ಪದ ಅರಸು ಯಾನೆ ಇನ್ನಿಡ್ದು ಬುಕ್ಕ ದಳವಾಯಿ ಈ ಯಾನ್ ನಿಗಂಡ್ ಜವಾಬ್ದಾರಿ ಪುರ ಈ ಯಾನಲ್ಲ ಬಲಬಾಯಿ ಏತು
ಬೆಳಗೊಂದುಂಟು ತುಳುವಪ್ಪೆನ ಉಂಡು ಕುಂಕುಮದ ಬಿಟ್ಟು ಆ ರೀತಿ ಬೆಳಗುಣ ಅದೇ ರೀತಿ ನಮ್ಮ ಈ ತುಳುನಾಡು ಬೆಳಗೊಂದುಂಡು ಈ ವರ್ತಮಾನ ಕಾಲಡು ಅವೈತು ಅರಸನಟ್ಟು ರಾಜ್ಯಭಾರ ಮಂತ್ರಿ ಐಟಿ ಚಂದನ ಮತ್ತಿಟ್ಟು ಗುಣಶೀಲೆ ಬಣ್ಣ ಬುಧರಡಿಯನ್ನು ಮೆರುಗಿನ ಬಣ್ಣ ಹೆಚ್ಚಿಗೆ ಒಂದು ಅಂಚನೆ ಬದುಕು ಬಂಗಾರ ಅವಡುಂದಾಡ ಅವೇತೋ ಶ್ರಮ ಪಡೆ ಪೇರಿಗೆ ಅಂಚಾದ ಎನ್ನ ಜೀವನ ಅಂಚನೆ ಅದು ಬೋಂಡು ಇಂಥ ದಿನ ಹಿರಿಯಕಲ ವಾವಂಜಿ ಸಾಧಿ ಉಂಡ ಐಗೆ ಚಾಚು ತಪ್ಪಂದೆ ಎಡ್ಡೆಪ್ಪದ ಆಡಳಿತ ಕೊರನೇಡಿದ ಹತ್ರ ಈ ಜನಗಳು ಮಾತನಾಡ ದೇವರ ಜಾಗಡಿ ಪೂಜೆ ಮಾಡ್ತಂದಲ್ಲೇರಿ ಈಯನ ಅಂಚಾದ ನಮ್ಮ ಈ ಊರಿಗೂ ಕಳವೇರಿಜ್ಜೇರಿ ರೋಗ ರುಚಿನ ಹೆಜ್ಜಿ ಎಡ್ಡೆಪ್ಪದ ಜೀವನ ನಮ್ಮ ಒಂದುಂಡು ಎನ್ನ ಎಡ್ಡೆಪ್ಪು ಕಾರಣ ಈಲಾದುಲಯ ನಿನ್ನ ಮದಿಮ್ಯಾದ ಈ ಅರಮನೆಗೆ ಬೊಕ್ಕ ಹಿಡಿದು ಬೊಕ್ಕ ನಿನ್ನ ದಾಂಪತ್ಯ ಜೀವನ ಪೇರಾಣಿಡುವಲಕ್ಕೆ ನಡೆದ ಒಂದುಂಡು ಮನಸ್ಸಿಗೆ ಸಂತೋಷ ಇಚ್ಚಿನ ಬೋಂಟಿ ಇನ್ನೊಂದು ಇಚ್ಚಿನ 10 ವರ್ಷ ತುಂಬುದು ತುಡುದು ಬೋಟವನ್ನ ಬೋಟೆ ಸಂತೋಷ ನನ್ನ ವಾಶ ದೂರುಡು ಬರ್ಪಿನಂಚಿನ ದೂರುಡು ಬರ್ಪಿನಂಚಿನ ಪುಣ್ಣನ ತೂದೆ ಶುಭವತಿ ಪಂಡಲಾದಿ ಐಸಿರಿ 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 ಪಂಡದಾದಿನ ಆದರುಡು ಗುರುಕುಲದ ಸಲುಗಿಡುಗೇನ್ವಲಿಂಗ ಪಗಾದ ಊರುದರ ಸುನ ಮಗಲಿಯಾದ ಹಿರಿ ಉರ್ತಿ ಬರ್ಪಿನ ಭೂಸಲಿಯ ಪೂರಪನ ಎಂಕುಲ್ಲ ಎದನ ದೂರ ದಕ್ಕನಯ ಪಲ್ಲ ಐಸಿರಿ ಅಂಚಿನಪ್ಪ ಜವನ್ನಿ ಪುಣ್ಯ ಪುಣ್ಯವಾಯಿನಂಚಿನ ಈ ಕೊಡ್ತಿಯ ನಲಕತ್ತ ಪಾಡು ಕಣ್ಣನೀರು ಜಪಡವನ್ನು ನಿನ್ನಾತಿಗೆ ಓಡಿಗೆ ಹೋಗುವುದಿಲ್ಲ ತಾತೈಸಿರಿ ಊರ್ದ ಅರಸರ ಮಗಲೈನಂಚಿನ ನಿಕ್ಕಿ ಈ ಅವಸ್ಥೆ ದಾಯಗದೆ ದಾರೆಂದೆ ಯಾರು ಶುಭವತಿ ನಮ್ಮ ಐಗ್ರ ಮಠದ ಒಟ್ಟಿಗಿತ್ತೀನಿ ವಾ ಒಂಜಿ ವಿಚಾರಿತ ನಿರ್ಣಯ ಪನವಿದ್ದೀನಿ ಪಂದೆ ಎನ್ನದೆ ಎಕ್ಕಡ್ದಿಂಚಿ ಪಾತಿರೊಂದಿಲ್ಲ ಅಲ್ಲ ಪರಿಚಯ ಉಂಡ ಎಂಚಿನ ಬುದರಲ್ಲ ಐಸಿರಿ ನಲ್ಲ ಬುದರಿ ಅಲೇರಿ 5 ಕಿಲೋಮೀಟರ್ ಒಟ್ಟಿಗಿತ್ತಿನ ಇನ್ನು ಗೆಳತಿ ಅತ ಅವೇತೋ ಪ್ರಶ್ನೆಗೆ ಏನೊಂದಿಲ್ಲ ಕೂಡ ಒತ್ತಾಯ ಮತ್ತೊಂದಿಲ್ಲ ಉತ್ತರ ದಿಕ್ಕಂಡ ಹಾಲಿಂದ ಹತ್ತು ಆ ಜಾಗಡಿ ನಮ್ಮತ್ತಿನಲ್ಲಿ ಉತ್ತರ ಕೊರಿಯರು ಖಂಡಿತ ಸಾಧ್ಯ ಇತ್ತು ಅಲ್ಲ ಮೋನೆ ತುಲಗೆ ದಾದನಾಲ ಜೀವ ನೋಡು ದಾದನ ಬಡಿಚಾದಿನ ಘಟನೆ ನಡೆದು ಅಂಚೆ ರೈತ ಬಗ್ಗೆ ಇನ್ನೊಂದು ದುಃಖ ಮತ್ತೊಂದು ಇಲ್ಲ ಅಲ್ಗೆ ಅಂಚೆ ನೆಲ ನೋಡಿರಲ್ಲ ಅದು ಅಂಚೆ ಹತ್ರ ಅಲ್ಲಡ ಪಾತೇರಿ ಉಂಡ ಈ ಪಾತೇರಿ ಅತ್ತ ಯಾನಂಜಿ ರೆಡ್ಡಿ ಶಬ್ದ ಪಾತೇರಿ ಇದು ಪುದರಿಂಚಿನ ಮಂಡ ಐಸಿರಿ తీయనందు కాడు ಒಳ್ಪತುನಲ ಮುರುಗಲದ ಬೊಬ್ಬೆಯವರನ್ನು ಬೇತ ಇದು ಆಲತು ಹೊಜ್ಜಿ ಮುಲ್ಪ ಅಂಚಿನಲ್ಪ ಪೊನ್ನೊಡ್ತಿ ಈ ಕಾಡ ಸಾದಿರಿ ಬಣ್ಣಗ ದಾನಗಳಿಗೆ ಹೆಚ್ಚು ಕಡಿಮೆ ಆನಂದನ ಏರುಲೇರು ಪಲ್ನಗೆ ದಾನ ದೇವೇರು ಮಲ್ಲಾರು ಎಂಕಲ್ನ ಕಣ್ಣಿಗೆ ಈ ಬೂರಿಯ ಎಂಕ್ಲಿಗೆ ತುಯ್ನೇಡು ತಿಕ್ಕಿನೇಡು ಬಕ್ಕ ನನ್ನ ನಿನ್ನ ಬುರ್ದು ಬೊಪ್ಪೆ ಧರ್ಮ ಎಂಕಲ್ನ ಹತ್ತು ಅಂಡ ಅರಸು ಕುವರಿ ಜನನಿ ಪಾತ್ರಕ್ಕೆ ಪನ್ಪೇಕೇನು ಮಾಡಿ ಚಂದನಾವತಿದ ಅರಸು ಯಾಕೆ ಈ ಬರ್ಪಂದಿತ್ತು ನಾಡ ಏನ ತಂಗಡಿನ ಜಾಗೆ ನೀಕಿ ಕೊಡ್ದು ನಿನ್ನ ಪೊರ್ಲು ಆರಬಾರನು ತೂದು ಮನಸ್ಸಿಗೆ ಪೊರ್ಲುಡು ಸಾಂಕೋಡು ಬಂದ್ಬಿಡ ನೀ ಆಸೆ ಎನ್ನಲಂಡು ಆತೆತ್ತು ನಿನ್ನ ಮನಸ್ಸದ ಬೇನೆ ಎಂಕ್ಲಡಿ ಇನಿಂದತ್ತು ಏಪನಿಕ್ಕ ಅವಕಾಶ ದಿಕ್ಕು ನಾನು ಇಂಕ್ಲ ಪಣ್ಣಂದಾಂಡ ಅವಿನ ನಿವಾರಣೆ ಮಲ್ಪರೆ ಎಂಕ್ಲ ಸಾಧ್ಯ ಇತ್ತಂದಾಂಡ ಖಂಡಿತವಾದ್ಲು ಅವಿನ ನಿವಾರಣೆ ಮಲ್ಪೆ ಬರ್ಪನೆ ಹೆಂಗೆ
ನೆರಬೇಕ ದಯಗದನ ಮನಸ್ಸಿಗೆ ನೆಮ್ಮದಿ ಆವೊಂದುಂಡು ಮನಸ್ಸಿಗೆ ಉಲ್ಲಾಸ ಆವೊಂದುಂಡು ಅಣ್ಣಲಡ ಅವೇತು ಸಮಯದಿಂದ ನಮ್ಮ ಪ್ರಶ್ನೆಗೆ ನನ್ನ ಪ್ರಶ್ನೆ ಅದೇ ವರಿತ ಉತ್ತರ ದಿಕ್ಕುಜಿ ಅಣ್ಣ ದಾನ ಮಲ್ಪೊಳಿ ಬನ್ನ ಅಲ್ಲ ಬಗ್ಗೆ ಸರಿ ಚಿಂತನೆ ಮಾಡ್ತಾನ ಅರಸುಕುವರಿ ಆಳು ಇನಿ ಅವೇತು ಜನಗಳು ಮತ್ತೆ ನಾಡೇರೆ ಪ್ರಾರಂಭ ಮಲ್ಪೇರಿ ಅಂಚಿನ ಅಲ್ಪ ನಮ್ಮ ಈ ಇಲ್ಲಡೆ ಆಳು ತಿಕ್ಕದು ಬುರಿ ಅಣ್ಣಂಡ ಅಲ್ಲೊಟ್ಟಿಗೆ ನಮ್ಮಲ ಬಲಿಯಾರೆ ಸಾಧ್ಯತೆ ಉಂಟು ಅಂಚದ ಅಲ್ಲೆಲ್ಲ ಬದುಕೋಡು ನಮ್ಮಲ ಬದುಕೋಡು ನನ್ನ ಉಪಾಯ ಉಂಡಿಯಾ ಇದೇ ಹಾಲು ಐಸೀರಿ ಅತ್ತ ಮುಂಜೇ ಮೊಂಡದಲ್ಲ ಕದಿನ ಒಂಜಿ 7 ಜನ ಉಪ್ಪೇರಿ ಅಂಚ ನಾಡ ಪುದರ್ ಅವೇತು ನಾಡ ಆಲೇ ಪನ್ಪುಣ ಸಂಶಯ ಪುಣಕ್ಲಿ ಅಂಚೆ ನಾಳ ಪುದರ್ ಬದಲಾವಣೆ ಮಲ್ಪೋಡು ಅಂದಿಯಾ ಸುಯ್ಯನಾ ಅಲ್ಲಿ ಕಾರ್ದಿ ಇಲ್ಲ ಅರಮನೆಗೆ ಕಾರ್ದಿ ನಂಚಿನ ದಿನ ಸುಯ್ಯನ ಪುಣ್ಣಮೆದ ದಿನ ಬಾನೋಡು ಚಂದ್ರೆ ಮೇನಿಕೊಂದಿಲ್ಲಿ ಇಂಕಲ ಅರಮನೆಲ್ಲ ಬೆಳಕೊಂದುಂಡು ಅಂಚ ನಂಡ ಆ ಚಂದ್ರನ ಪುದರ್ ದಿನದಾನೆ ಕೆಂಚದಿಕ ಬಾನೋಡು ಚಂದ್ರಿ ಅರಮನೆಟಿ ಎನ್ನ ತಂಗಡಿ ಚಂದ್ರಿಕಾ ಅಂದು ನನ್ನ ಮಿತ್ತಿಗೆ ಎನ್ನ ತಂಗಡಿ ಚಂದ್ರಿಕಾ ಆಹ ಎನ್ನ ಮದುವೆ ದೂಲೆ ಆಹ ಎನ್ನ ಮದುವೆ ದೂಲೆ ಓಹೋ ಎನ್ನ ಮದುವೆ ಬಲೆ ಆಹ ಎನ್ನ ಮದುವೆ ದೂಲೆ ಓಹೋ ಎನ್ನ ಮದುವೆ ಬಲೆ ಊರು ಮೂರ ದೂದಿ ದೂಲೆ ಮಾತೆಲ್ಲಾವಲೆ ಅಣ್ಣನ ಕುಲುಬಲೆ ಅಕ್ಕನ ಕುಲುಬಲೆ ಅಣ್ಣನ ಕುಲುಬಲೆ ಅಕ್ಕನ ಕುಲುಬಲೆ ಮುಟ್ಟದ ಕುಲಲೆತ್ತವಲೆ ಮಾತದಿಂದ ಆಶೀರ್ವಾದ ಬಲೆ ಆಹ ಎನ್ನ ಮದುವೆ ದೂಲೆ ಓಹೋ ಎನ್ನ ಮದುವೆ ಬಲೆ ಅಣ್ಣ ಅಕ್ಕನ ಕುಲುಬಲೆ ಮಾತಾಡಿದ ದೂದಿ ಮಲ್ಕುಲೆ ಎನ್ನ ಮದುವೆ ದೂಲೆ ಅಪ್ಪ ಮನಸ್ಸಿಗೆ ಅಪ್ಪಡೆ ಸಂತೋಷ ಆದಿತ್ತಂತ ಸ್ವಾಮಿ ತಾಯಿ ಗೊತ್ತುಂಡೆ ಈಗಲೆಲ್ಲಂತಾರ ಅರಸುಲಾಯಿರತ್ತ ಅಂದದ್ದು ಅರಸುಲಾಯಿನ ಬೆರೀಕೆ ನಮ್ಮ ಮದಿಮೆ ಅಂತ ಬಂತೇವೆ ಅಜ್ಜದ ನಿಕ್ಲಿ ಮಾತಿರ್ಲ ಬರುಡಾವೆ ನಿಕ್ಲಿನ ಮುಟ್ಟದಿಲ್ಲದಕ್ಲಿ ಮಾತಿರ್ಲ ಲೆತ್ತೊಂದು ಬಲ್ಲಿ ಅವತ್ತಿಗೆ ನಿಕ್ಲಿಲ್ಲ ಬರುಡು ಸ್ವಾಮಿ ಅಜ್ಜದ ಬಾರಿ ಗಮ್ಮೂಜಿನ ಮದುವೆ ಮಾಡ್ಬಂದು ನಿರ್ಧಾರನ ಮಲ್ತ ನಾನು ಆಂಟಿ ಇನಿ ಆ ಅರಮನೆಗೆ ಬರ್ರೆ ಬರ್ತೀರಿ ತಡ ಮಲ್ಬಿಡದ ಆಯ್ನದು ಬೇಗ ಅರಸುಲು ಲೆಕ್ಕ ಮಲ್ಕೊಟ್ಟೆ ನಾನು ನಿಜಪ್ಪ ತುಂಬುದ ಲೆಕ್ಕಕ್ಕಿತ್ತೆ ಯಾನಿದ್ದ ಮಾತಾ ವಿಷಯ ಒಂಚೂರು ಜಾಗೃತಿ ಇರಲಿಲ್ಲ ಯಾನಿದ್ದ ಅರಸು ಸತ್ಯ ನಮಸ್ಕಾರ ಅಲ್ಲಿ ಒರಿಯಾನ್ಲ ನಮಸ್ಕಾರ ಅಂದಪ್ಪ ಅರೆಗೆನ್ನ ಯೋಗ್ಯತೆ ತಾನೇ ಗೊತ್ತುಂಡು ನಮಸ್ಕಾರ ಬಂದೇರ ಅರಸು ಶುರು ಕಾರಣ ಸಮಸ್ಯೆನೇ ಪರಿಹಾರ ಮಾಡ್ಬಿಟ್ಟೆ ಜನಕ್ಕೂ ಸಮಸ್ಯೆ ಪರಿಹಾರ ಮಾಡ್ಬಾರಂದೇ ಒಂದು ಗೊತ್ತಿತ್ತು ಪರಿಹಾರ ಮಲ್ಪರನೇ ಒಂದು ಕೊಟ್ಟು ದಿದ್ದೀನಿ ನನ್ನ ಏರ್ನೆಲ್ಲ ಸಮಸ್ಯೆ ತಂಡ ಬರಲಿ ಇದೇ ಬಂಡ ಮಾಮನೆ ತೀರ್ಥ ಯಾತ್ರೆ ಅಂಜದು ದನದಾಲ ತೊಂದರೆ ಏರ್ನ ಸಮಸ್ಯೆ ತಂಡ ಬರಲಿ ನಂಗೆ ನಮ್ಮನೆ ಹೋದು ಕೇಳೋ ಪರಿಸ್ಥಿತಿ ಸೀರೆ ಎಡ್ಡೆನ್ನ ತುತ್ತದಲ್ಲಿ ಗುಲ್ಲೋಡು ಇತ್ತು ಕೂರಲ್ಲ ಎಡ್ಡೆನ್ನ ಬೋಡು ಒಂದೇಜಿನ ಪೆರದನೇನ ಬೀಡ ನಿಜದ ಬಾರೆ ಊತ ಕೊರ್ಪುಣಿ ಅಂಜಿಬೋ ಚಿನ್ನು ಅರಸುಗು ಚಿನ್ನು ವಲ್ಪಿನಿ ಬರಿಗೋ ಅಪ್ಪಳು ಅಪ್ಪಳೆ ಈ ಕೊರ್ಪುಳ ಬರಿ ಕುಂತು ಊಟ ಹೆಂಗಿನ ಕೊನೆ ಊಟನ ದೂರ ಅಂತೋಡಿ ನಾನು ತುಂಬುದಲ್ಲೇ ಕಸ ಅರಸು ಅತ್ತೆ ನಮ್ಮ ಮದುವೆಪ್ಪ ಏರ್ನ ಎಕ್ಕ ತೊಂಪಿತ್ತಡಿಗೆ ಬರಿಕ್ ಪೋ ಬನ್ನಿ ಪಾತ್ರೆ ದೂರ ಅಂತದ್ದು ಬಾತೇವೆ ಇಚ್ಚೆ ಮುಟ್ಟಾನೆ ನಾದು ಅಲ್ದಲ್ಲ ಕುರುಂಬು ಮುಚ್ಚೆ ನಾದಿಲ್ಲ ಬರಿಕುಂತಾವು ಅಲ್ಲಿಂದ ಗೊತ್ತುಂಡೆ ಅಂಕಿ ಬಾರಿ ಕುಂತು ನಿನ್ನ ಸಮಸ್ಯೆ ತಾಲೈತು ಅಲ್ಪಡ್ದು ಪಾತ್ರೆ ಕೆಬಿ ಕೇಂದ್ರೇನು ಸಮಸ್ಯೆ ನಿನ್ನಲ್ಲೇ ಕಣ್ಣ ಕೆಬಿ ಅತ್ತೆ ಎನ್ನ ಎಡ್ಡೆ ಕೆಬಿ ಎನ್ನಲೆ ಎಡ್ಡೆ ಕೆಬಿ ಎಂಗ್ಲೇನ ಮದಿಮೆ ಬಿದ್ದೆ ಏರ್ಲೆಟಾಲ ಏರ್ನ ಮತ್ತ ಈರ್ನಲ್ಲಿ ಎನ್ನಲ್ಲ ಎಣ್ಣ ಏಪ ಬಂತನ ಮದ್ಮೆ ಆನಿ ಬಂತನ ಆನಿ ಅಲ್ಲಿ ಯಾರೇ ಗೊತ್ತುಂಡು ಅಪ್ಪ ನಾರೇನೆ ಅಲ್ಲ ಆರೇನ ತಾರು ಬಂದ ಆರು ಬಂದಾರ ಏನಂದ್ರೆ ಈರು ಭಾಷೆ ಕೊಡ್ತೀನಿ ಆನಿ ಮದಿಮೆ ಎಂದು ಏರೆಗೆ ಎಂಗ್ ಭಾಷೆ ಇಚ್ಚೇನಪ್ಪ ಗಣಿಕ್ಕೆ ಹೆಚ್ಚನ ಭಾಷೆ ಕೊರ್ನಪ್ಪನಕ್ಕೆ ತುಂಬ ನಿಕ್ಕ ಭಾಷೆ ಇಚ್ಚೇನ ಇತ್ತೀರು ಮದಿಮೆ ಎಂದು ನಿಗಂಟು ಬಂದರು ಏರೇನು ಮದ್ಮೆ ಏನೇ ಬಂತೀನಿ ಏರ್ ಪಂತೀನಿ ಈರೆ ಬಂತೀನಿ ಅಪ್ಪಗ ಪಂತಿನ ಯಾನನ್ನ ಅಂಡಲ್ಲ ಅಪ್ಪಗ ಯಾನ ಅರಸು ಅದಿಚ್ಚಾನ ಅಂದು ಇತ್ತೆ ಮಾಮನ್ನ ಹಿಂಗೆ ಜವಾಬ್ದಾರಿ ಕೊಡ್ತೀರಿ ನನ್ನ ವಾತಾವರಣ ಹೋಗಲೇ ನನ್ನ ಮದ್ಮೆದ ಬಗ್ಗೆ ಒಂದು ಭಾರಿ ಪಿರದಿತ್ತೆ
ఎన్న అవులన్నీ నాను నెల వచ్చినాలేను మాత మద్మేది యాళ్ళ నెల వచ్చాడే ಎಂತಿರಿ ಒಂದು ಮಂತದ ಎತ್ತು ಕೊಡ್ತಾರೆ ಏರು ಒಂದು ಎತ್ತು ಕೊಡ್ತೀರಿ ಏಳ ಅರ್ಥದ ಆಜಿಟ್ ನೇನು ಎಡ್ಡೆಂದು ಪಾಠ ಲಕ್ಕ ಒಂದು ಬೈದ ಎತ್ತಿರಿ ಅಂತ ಪಾಪ ಏರನ ಮದ್ಮ್ಯಾಪೆ ಅಂತ ಇರು ಪಿಸರು ಬರ್ಪ ಹೊಡ್ತಿ ಕಿಶೋರ್ನಂಡ ಕಿಶೋರ್ನು ಪೋ ಆಲ ಪೋ ಮತ್ತೆ ಎಂಕು ಉಪದ್ರ ಕೊಡ್ಚಿ ಎಂಕು ಕೋಪ ಬರ್ಪ ಹೊಡ್ತಿ ಕೋಪ ಬರ್ಪ ಹೊಡ್ತಿ ಕೋಪ ಬಂಡ ಹಿರೇ ಗೊತ್ತಿದ್ದ ನಿಕಾಂಟ ಆಪಣ ಎಟ್ಟೆ ಆನಂದ್ ತೋಜಾಳೆ ಮದ್ಮೆ ಆಪಣ ಹೀರೆ ಮದಿಮೆ ಉಂಡ ಅವೇ ಬತ್ತನ ನಾನು ಮದ್ಮೇಲ ಎಟ್ಟೆ ಹುಡುಗಿ ಎಟ್ಟೆ ಹೆಬ್ರಿಲ್ದೇಡು ಹೋರ ಮಾತಲ್ಲ ಉಂಟು ತುಲ ಚೀಲಾಡು ಆರು ಬಿಡ್ತಿ ಹೀರೆ ಮದಿಮೆ ಹುಡು ನಾನೇ ಆಪುಜಿ ಆಪುಜಾರ ಆಪುಜಿ ದೇ ಆಯ್ತಿನ ಹೆಂಗೆ ಹಿಂಗಡ್ದಾನೆ ದಾನೆ ದಾದ ಬರ್ತೆ ದೇ ಈರ ಪಂಡಿನ ವಿಷಯನೇ ಯಾನೆ ಪಂದಿನ ಐಸಿರಕ್ಕನ ಸಾವು ಕಾರಣ ಆತಿನ ಈರೆ ಪಂಡಿದು ಊಡಿಡೀಕ ಪಂಡದ ಚಿನ್ನ ಚಿನ್ನ ಬಟಾಣಿ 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 ಜೋಕ್ಲೇನ್ ಮಂತ ಪುಟಾಣಿ ಇದರ ಯಾನಿತ ಊರುಡ ಪಂಡದ ದಾದೆನ್ ಪಂಡ ಈರಡ ಪಂಡಿನ ಆನಿದ ವಿಷಯ ಅಂದು ಅವಿತೆ ಇತ್ತೆ ಪಂತಾನೆ ಎರಡಲ್ಲ ಯಾನ್ ಎರಡು ಇರು ಮದಿಮ್ಯಾಗ ಎರಡು ಇತ್ತೆ ಏರ್ ಬಣ್ಣ ಮದ್ಮೆ ಆಪುಜಿ ಈರತ್ತ ಬಂದಿತ್ತು ಅವು ಯಾನ್ ಕುಸಾಲ್ಗೆ ಬನ್ನಿ ಕುಸಾಲಗೆ ತಿಗಲೆಗ ಹಾಕೊಡ್ತಿ ಇಂದ ಎಲ್ಲೇ ವಿಷಯಕ್ಕೆ ಖಂಡನೆ ಬಿಡೋದಿಗೆ ತರಕು ಜಲ್ದ ವಿಷಯ ಮಲ್ಲ ವಿಷಯ ಆ ಗಲಾಟೆ ಮಲ್ಲಾದೆ ಖಂಡನೆ ಬಿಡೋದಿ ಬೇತೆ ಬೇತೆ ಆಪನ ಪರಿಸ್ಥಿತಿ ಬರ್ಬೋದು ಅವಂದಿ ಐಕಿ ಅನ್ನಿ ನಾನು ಪರೀಕ್ಷೆ ಮಾಡ್ತೀನಿ ಅಂದ ಪರೀಕ್ಷೆನ ಮುಖದಲ್ಲ ಮದ್ಮೆ ಆಪುಜಿಂದ ಐತ ಅರ್ಥ ಯಾಂತ ಏಪ ಮದಿಮೆ ಅಪ್ಪನ ಬರ್ಪಿದಿಂಗಳು ಷಷ್ಠಿ ಭರಣಿ ಕೃತಿಕ ಏಕಾದಶಿ ಸಂಕ್ರಾಂತಿ ಇವರು ಆಯ್ನೆ ಬುಕ್ ಬರ್ಪೆ ಬರ್ಪೆ ಯಾರು ಶುಕ್ರವಾರ ಆಟಿಡು ಕುಲೆ ಆಟಿಡು ಮದ್ಮೆ ಇಂದ ಬರ್ಪಿ ತಿಂಗಳು ಕಾನಮ್ಮ ಮದ್ಮೆ ತುಕ ಹಾವು ಇತ್ತೆ ಸುತ್ತಾಯ್ತ ಅಲ್ಲ ಆರು ಬರ್ರಿ ಆರೇನು ಬರ್ತೀವಿ ನೀರೇಡಿ ತುತ್ತಾಯ್ತ ಮಂತ ತಾರು ಮಾಡ್ಕೊಡೆ ಒಂದೆಂಚಿ ನಾವು ಅಂದು ಎಲ್ಲಿ ಆತ ಮಲ್ಲ ಮಲ್ಲ ತುತ್ತಾಯ್ತ ಉಂಡು ಸ್ವಲ್ಪ ಬಂಗಾರ ಜೊತೆ ನೋಡು ಇತ್ತು ಬಂಗಾರ ಹಿಡಿದು ಕರಿಮಣಿ ಆಗ್ಬಾರ್ದು ಇದು ಕರಿಮಣಿ ಕಟ್ಟರೆ ಗೊತ್ತು ಜೊತೆ ಅಯ್ಯೋ ಎಂಕ್ ಕಟ್ಟದೆ ಅಭ್ಯಾಸ ಈರೇಗ ಮದಿಮೆಗೆ ಹೋದಲ್ಲ ಗೊತ್ತಿ ಮದಿಮೆಗೆ ಬೋತೆ ಕರಿಮಣಿ ಕಟ್ಟನಾಗ ಏನು ಒಣಸ್ದಲ್ಪ ಅಯ್ಯೋ ಇದು ದಾದ ಮತ್ತೆ ಕರಿಮಣಿ ಕಟ್ಟುನೆ ಎಂಚ ಒಂಜಿ ಪಾನ ಬೊಕ ಕರಿಮಣಿ ರಟ್ಟು ರಟ್ಟು ಒಂಜಲ್ ಒಂಜಿ ಇಲ್ಲಲ್ಲ ಪುನಗ ನಿಚ್ಚವಾಡ ಬುಕ್ಕೊಂಜಿ ಒಲ್ಲ ಪಿನ್ನೆ ರಟ್ನ ಕೋಟೆಗಳ ಪಾರಣ ಅವು ಇತ್ತೆ ಕರಿಮಣಿ ಕೈಯಾಡು ಒಂದೇ ಕರಿಮಣಿ ಒಂಜಿ ಅಳತೆ ಪಂಡದ ಅಳತೆ ಬೋಡತ್ತು ಒಂಜಿ ಅಳತೆ ಏ ತುದ್ದದ ಈ ತುದ್ದ ಯಾವ ಅದು ಪಡ ಬೊಕ್ಕೊಂಜಿ ಎಲ್ಲಿ ಈರೆ ಅಳತೆ ಎಲ್ಲಿ ಅತುಕ ಎಲ್ಲಿ ಏತ್ ಮಲ್ಲ ಬೋಡು ಬನ್ನಿ ಒಂಜಿಡೆ ಮುಟ್ಟದ ಇದೆ ತುಕ ಒಂಜಿ ತುದ್ದದ ಅದ ಒಂಜಿ ತುದ್ದದ ಬೊಕ್ಕೊಂಜಿ ಕುದ್ಯದ ಬೊಕ್ಕೊಂಜಿ ಕುದ್ಯದ ಬೊಕ್ಕ ಮೂಜಿ ಗಂಟೆ ಬಿಡ್ತಿ ಒಂಜಿ ಗಂಟೆ ದಾದ ಪುಂತು ಪ್ಯಾನ್ ಉಂತುಜಿ ಒಂಜಿ ಗಂಟೆ ಆಯ್ತಿನ ರಟ್ಟು ಗಂಟೆ ಮೂಜಿ ಗಂಟೆ ಮಲ್ಲಜಿ ತೂಕ ಇತ್ತ ಒಂಜಿ ಡೇಟ ಅಂದು ಒಂಜಿ ಉದ್ದದ ಒಂಜಿ ಕುದ್ಯದ ಬಂದಾಗ ತೋಜೋಡು ಭಾರಿ ಕುದ್ಯ ಇರಲ್ಲ ಅಂದು ಒಂಚೂರು ಉದ್ದೆ ಯಾವ ಇದು ಯಾವ ಇನ್ನೇನಂಜಿ మదిమే నికల్లే కొన్న నెల వచ్చినాకలు మంత ఎన్నలే కొన్న అరసును మాత్రమే అప్పున ఆట కొత్త ఎంకులు మల్లకల క్రమనే ಅಂಚೆನೆ ಅಟ್ಟೋಗು పోయి ಬುಕ್ಕ ಏನಿದ ಅಗತ್ಯಜ್ಜಿ ಸುದೆ ಕಡತಿ ಬುಕ್ಕ ಓಡದ ಅಗತ್ಯಜ್ಜಿ ಮಂತ ನೆಂಪುದಿ ಓಡು ಎಂಕುಲು ಮಲ್ತಿನವೇ ಸರಿ ಒಂಜಿ ನೆನೆಪುದಿಲ್ಲ ನೀರ್ದ ಮಿತ್ತು ಓಡಬುಡು ಓಡದ ಮಿತ್ತು ನೀರಿತ್ತಿಂದ ಓಡೋಗ್ಲ ಅಪಾಯ ಓಡೋಡು ಇತ್ತಿನಾಗಲೇ ಅಂಗಡಿ ಏನನ್ನು ಓಟೆ ಹೋಯಲಪ್ಪ ಅಂದಲ್ಲ ಅಂಗಡಿ ಅರಸು ಮೊದಲಿನ ಪುಟ್ಟು ಮಚ್ಚಿನ ತಿರಿಪಾದ ಸುರುತರಾತ್ರಿಡಿನಿ ಕುರಿಯ ಗಾಟುನು ಅಣ್ಣ ಸುರುತರಾತ್ರಿಡಿನಿ ಕುರಿಯ ಗಾಟುನು ಅಣ್ಣ ಅಣ್ಣ ಬಾತ
ಚೇತನಲ್ಲ ಆ ಕಾಮಣ್ಣೆ ಮದುವೆ ಬಂದ್ಬಿಡೋದಿದ್ದ ಗೊಬ್ಬುಡು ಗೊಬ್ಬಿ ಅಣ್ಣ ಅಣ್ಣ ಹಾನಿ ಐಸಿರಿ ಅಕ್ಕನ ಪುಟ್ಟು ಮಚ್ಚಿನ ತಿರುಪಾಯ ಅಂತ ಅಣ್ಣ ಏನನ್ನ ಮದುವೆ ಅಂಬೆಂದು ಭಾಷೆ ಗೊತ್ತಿದ್ದಣ್ಣ ಹೈಗಾದ್ರೆ ಇಡೀ ಆರಾಮದಿಕ್ಕೆ ಪೋಯೆ ಅಣ್ಣ ಮದುವೆ ಪೂಜೆ ಪಟ್ಟಿದೆ ಇಂಚ ಬಂದರಿ ಅಣ್ಣ ಅಣ್ಣ ಯಾನು ಬದುಕುವೆಂದ ಯಾನು ಬದುಕುವೆಂದ ಅಣ್ಣ ಅಣ್ಣ ತಂಗಡಿಯಂಚನೆ ಸತ್ಯ ತಿರಿಪಾದ ಮುಗಿನ ಗಾದಿನ ಬುಲಿತು ಬುಲಿದು ಮಗುರುವಿನೆ ಸತ್ಯಾತ್ಮೆ ಬುಲಿತು ಬುಲಿದುದೇ ಮಗುರುವಿನೆ ಸತ್ಯಾತ್ಮೆ ಲೆಕ್ಕನೆ ಎನ್ನ ಜಕ್ಕೆಲ್ಲಿ ತರದು ಇದು ಈ ಲೋಕನೇ ಪುರ್ತು ಪೋಯನ ಬಾಲೆ ಸಾರದು ಪಂಡೆ ಮಗ ಆ ಕಾಮಣ್ಣನ ವಿಷಯ ಬೋರ್ಸಿ ಬಂದು ಆಯನೇ ಮದಿಮೆ ಅಪ್ಪೆ ಬಂದು ಹಠ ಪತ್ತದು ಪೋಯ ಬಾಲೆ ಕನಗ ನಿನ್ನ ಅವಸ್ಥೆ ಈ ರೀತಿ ಆದುಕೊಂಡ ಮಗ ಏನು ಕನ ಕಟ್ಟಿರಿತ್ತೆ ಬಾಲೆ ನಿನ್ನ ಬಗ್ಗೆ ನಿಕ್ಕೊಂಜಿ ಮದಿಮೆ ಮಲ್ಕೊಡು ಆ ಪೊರ್ಲು ಯಾನು ಕಣ್ಣಾರೆ ತೂಡು ಬಂದು ಯಾನು ಎಣ್ಣಿನ ಪೂರ ನೀರ್ದ ಮಿತ್ತದಿನ ಹೋಮದ ಲೆಕ್ಕ ಆದು ಪೋಂಡತ್ತ ಬಾಲೆ ಒಂಜೆ ಮೋಣೆದ ರಡ್ಡು ಕಣ್ಣದ ಲೆಕ್ಕ ಬದುಕು ನಕ್ಲು ಮಗ ಎಕ್ಕ ಸರ್ವಸ್ವ ಬಂದು ಇತ್ತಿನ ಎನ್ನ ಮೋಕೆದ ತಂಗಡಿ ಈ ಒತ್ತಿ ನಿನ್ನ ಕಲೆ ಒಂದು ನನ್ನ ಏರಿಗೆ ಬೋಡಾದು ಬದುಕೊಡು ಯಾನು ಎಂಕ ಏರುಲ್ಲೇರು ಮಗ ಏರುಲ್ಲೇರು ಆದ ಮಲ್ಪುಡೆ ನಿನ್ನ ಹನೆಟ್ಟು ದೇವೇರು ಈತೆ ಬರೆತೆರಂದಾಂಡ ಐದು ತಪ್ಪಾಯರ ಏರೆಗ ಹಾಕೊಂಡು ಪಲ್ಲಗೆ ಅಂಡ ದಿಕ್ಕ ಈ ಸ್ಥಿತಿನ ಕೊರ್ನಾಯೆ ಆ ದುಷ್ಟೆ ಆ ಕಾಮಣ್ಣೆ ఆయన గుడియర బల్లి ఆయన సరి ఆయనంచిన శిక్ష అవడు తుంబತ್ತಾదు ಯಾರು ಕೂಡ ఆయనంచిన ಒಂಜಿ ಮಲ್ಲ ಬೇಲೆ ಉಂಡು ಐದು ಮಲ್ತ ಮುಕ್ಕುವೆ ಕಣ್ಣು ತಪ್ಪಾದು ಈ ಕಪ್ಪಿಲ್ಲದ ಕೋಣೆದಂಚಿ ಬರ್ತದೆ ಓಲೇರಿ ಎಂಕಲ ತಲವಾಯಿಲೆ ಲಕ್ಕಲೆ ಏನಪ್ಪ ಈ ದಾಳಿ ಭಕ್ತ ಇಂತನ ಒಕ್ಕನ ಮರಣದ ಉರುಳು ಎನ್ನ ನಾಲಿಗೆ ಮುರ್ರ ತಯಾರಾದೊಂದು ಅಪರಾಧಿ ಜಾಗಡಿ ಆಗುಳ್ಳೆ ಏನಪ್ಪ ಈ ಊರ್ದಾಯನೆ ಸ್ವಾಮಿ ನಾನ್ನಪ್ಪೆಂದು ಎನ್ನಪ್ಪುದಾರೆ ಮುಲ್ಪರ್ದು ಈರೇನು ಗುಡ್ಪಾಯರ ಮಾಡೋದು ಬತ್ತಿನಾಯೇ ಏನಾರು ಗುಡುಕು ತಪ್ಪಿತಷ್ಟೇ ಎಂದು ಗೊತ್ತಾನೆ ಎಂಕಿ ಶಿಕ್ಷಣ ಕೊಡ್ತಾರೆ ಏನಾರು ಗುಡುಪಾಯ ನಿನ್ನೇನು ಬಿಡುವೇರಾ ಜಯ ಎನ್ನ ಜೀವದ ಮಿತ್ತುವ ಆಸೆ ಎಲ್ಲ ಇಚ್ಚಿ ಅಂಡದಾದ ಮಲ್ಪುಣೆ ಪಲ್ಲೆಗೆ ಒರಿ ವೀರ ಯೋಧೆ ಆಯ್ನಾರೀರು ಊರಿಗೂ ಬೋಡಾದು ದೇಶಕ್ಕೆ ಬೋಡಾದು ತನ್ನ ಪ್ರಾಣ ತೊರೆಯರ್ಲ ತಯಾರಿತ್ತನಾರೀರು ಈರ್ನಂಚಿನ ಆಯಗೆ ಇಂಚಿನ ಪರಿಸ್ಥಿತಿ ವಾ ಕಾರಣಗಳ ಬರಿಯರೆ ಬಲ್ಲೆ ಅಯ್ಯ ತೆರಿಯಂದಿನ ಗೊತ್ತಿರದ ಅದರಾವಜಿ ತಪ್ಪು ಆಯಿರ್ದು ಅದು ಪೋಂಡಿ ಇರೆಡ್ದು ಅಂಡದಾದ ಮಲ್ಪುಣೆ ಪಲ್ಲೆ ಈರ್ನ ಬೊಡದಿನ ಮಿತ್ತಿ ವ್ಯಭಿಚಾರದ ಆರೋಪಣ ಪಾಡ್ಯರು ಅಂಚಿನ ಪೊಂಜವ ರತ್ತು ಮಾನವಂತೆದಿ ಸತ್ಯವಂತೆದಿ ಪೊಂಜವು ಇದು ಮೂರ ಆಯರೆ ಮೂಲ ಕಾರಣನೇ ಎನ್ನ ತಂಗಡಿ ನಾಗಮ್ಮ ನಿನ್ನ ತಂಗಡಿ ಅಂದಯ್ಯ ಓಲೆ ಮರೆತನಾಲ ಅಲ್ಲ ಸ್ವಂತ ಬುದ್ಧಿದಾಲ ಇಂಚಿನ ಬೇಲೆ ಮಲ್ತನಾಲ ಆ ಕಾಮಣ್ಣೆ ಉಳ್ಳೆತ್ತೆ ಎನ್ನ ತಂಗಡಿನ ಪ್ರೀತಿ ಮಲ್ಪುಣಜಿನ ನಾಟಕನು ಗೊಬ್ಬಿಯೇ ಆಗ ಬೋಡಿತ್ತು ಲೆಕ್ಕ ನಡಿಪಾಯೆ ಕಡೆ ಕಾನಾಗ ಈರ್ನ ಬಡದಿನ ಮೇಟಿತ್ತನಂಚಿನ ಆ ಮಚ್ಚೆನು ತೂಯ್ನಾಲಿ ಎನ್ನ ತಂಗಡಿ ತೂದು ಆ ಕಾಮಣ್ಣಡ ಈ ವಿಷಯನ ತೆರಿಪಾಯಲು ಕಾಮಣ್ಣೆ ತಾನೇ ಆ ಮಚ್ಚೆನು ತೂತೆ ಬಂದೀರಗ ಪತ್ರನ ಬರೆ ಬೇರ್ದಲ ಕೈತ್ತನ ಈರ್ನ ಸಂಸಾರಗ ಪುಲಿ ಬುಟ್ಟಿ ಅಯ್ಯ ಪುಲಿ ಪೂರ ಸತ್ಯನೋ ತಿರಿದಲೋ ಕಣ್ಣೀರ್ ಜಪುಡವೆ ಬಾಲೆದಂಜಿನಿ ಸೂರ್ಯ
ಮುಗಿತರೆ ಕೈದೀದೆ ಯತಿತಾ ಕಡಲ್ ಸೇರೊಂದು ಸೂರ್ಯ ಕಿಶದ ಕೈಟ್ಟು ಬುದ್ಧಿ ಕೊರಿಯೆ ನಿರಪರಾಧಿಗೆ ಶಿಕ್ಷೆ ಕೊರಿಯಾನು ಯಾನು ತಪ್ಪು ಮಾಡ್ತಾಯ ಯಾನು ತಪ್ಪು ಮಾಡ್ತೆ ವಿಮರ್ಶೆ ಬರ್ಪಂತೆ ನಿರ್ಧಾರ ನಾವು ತಪ್ಪಾದ ಪೂರ್ತಿ ನನ್ನ ಮನಸ್ಸಿನ ಕೊರಗದಾದ ಪ್ರಯೋಜನ ಉಂಟು ಪಲ್ಲೆಗೆ ಅಲ್ಲೇ ಅಲ್ಪ ದುಷ್ಟರ ಮೇರೆ ಒಂದಿಲ್ಲರಯ್ಯ ಆಗ್ಲಿಕ್ಕೆ ಶಿಕ್ಷೆ ಆವಡು ನಾಂಡ ಈರು ಮುಲ್ಪಾರ್ದು ಪಿದಾಯಿ ಪೋವಡರ ಕೋಲೆವರ ಮುಲ್ಪಾರ್ದು ಯಾನು ಮಲ್ಪೋಡ ಮಲ್ಲ ಬೇಲೆನೆ ಇನಿತಾನೆ ಮಂತು ಮುಗಿದ್ದೆ ಈ ಊರುಡು ಪುಟ್ಟಿನಕ್ಕೆ ಬೋಡಾದು ಮುಲ್ತ ನುಪ್ಪುನು ತಿಂದಿನಕ್ಕೆ ಬೋಡಾದು ಇನಿ ಎನ್ನ ಜೀವನ ಸಾರ್ಥಕ ಆನಂದ ಎನ್ನೆ ಈ ಲೋಕದ ಯಾತ್ರೆನೆ ಮುಗಿತನಂಚಿನ ಎನ್ನ ತಂಗಾಡಿನ ಆತ್ಮಗು ಶಾಂತಿ ದಿಕ್ಕನಂದು ಎನ್ನೆ ದಲವಾಯಿ ನೆಂಚಾಡಲ ಮಲ್ತು ಮುಲ್ತು ತಪ್ಪಾದ ಬುಡಿಯ ಹೆಚ್ಚಿಗೆ ಬರ್ತು ಯಾಲ್ಲ ಮೂಲು ಉಪ್ಪು ಲೆಕ್ಕ ಇಚ್ಚಿ ಏನೆಲ್ಲ ಕರ್ತದ ಕೆರುವೇರು ಐನಾದ್ರು ಬೇಗ ಮುಲ್ಪಾಡ್ಲಾರ ಉಸುಲು ದಾಂದಿನ ಜೀವ ಯಾನಾಯಿ ಪಂಡ ಬೆಸನುಡಿನ ಸೂರ್ಯ ರಾತ್ರಿ ಮೌನೊಡಿನೇ ಮಸಣ್ಣ ಭೂಮಿನ ಸೇರ್ದು ಕಲ್ಲ ನಂಜಿನ ತೂದಿ ಕೊಸರಾಟದೊಳಗೆ ನನ್ನ ಬದುಕು ಯಾವೊಂದು ಮಲ್ಲಾಯ ಬಿಡವೆ ಎಂಟೆಂದರಾಯ ಹಾಳು ನರಮಾಣಿ ಪಣ್ಪಣ ವ್ಯತ್ಯಾಸ ಇದ್ದಂದೆ ಬದುಕದ ಕಡೆಯತ ಹೊರತುಗು ಪ್ರತಿಯೊಲ್ಲ ಬತ್ತು ಸೇರೋಣ ಜಾಗ ಒಂದು ಸ್ಮಶಾನ ಭೂಮಿ ಇಡ ಯಾನು ಬರ್ರೆ ಕಾರಣನುಂಡು ಎನ್ನ ಬುಡದಿ ಐಸಿರಿ ನಾನು ಕೆರಿಯೆ ಆಲಿನ ಮುಂಜಿ ಪುಣ್ಯ ಮಣ್ಣು ಬಲ್ತರಂಚಿನ ಪ್ರದೇಶ ಒಂದು ಈಶ್ವರ ದೇವರ ತಾಂಡ ಗೊಪ್ಪುಣಂಚಿನ ಹೊರತು ಐಸಿರಿ ಈ ಜನ್ಮಡು ನಮ್ಮ ಕಣ್ಣನ್ನು ಬಡಿದಾದಿ ಒಟ್ಟಿಗೆ ಬದುಕುಲಂಚಿನ ಯೋಗ ಭಾಗ್ಯ ದಾತಬೋಡು ನನಗೆ ಜನ್ಮ ಇತ್ತಂದಾಣ ಈ ಯಾನು ಕಂಡನು ಬಡಿದಾದ ಬದುಕುಗಾದ ಪಣಪುಣಂಚಿನ ಪಾತ್ರನು ಪಂಡೊಂದು ಈ ವಾ ತಾದಿ ಪತ್ತದ ನವ್ವೇ ತಾದಿಗೆ ಬರ್ಪೆಯಾನೆ ಮಸಳು ಇಪ್ಪುಣಂಚಿನ ಪಾದೆ ಕಲ್ಲಿಗೆ ಎನ್ನ ಮಂಡಿನ ಹಾಕೊಂಡು ನಿನ್ನಡೆಗೆ ಬರ್ಪೆ ಸಮಾಧಾನ ಮಾಡ್ಕೊಳ್ಳಿ ಸಾಧ ಮಾಡ್ಕೊಂಡೆ ಇರ ಮಂಡ್ಯಾನಿ ಪಾದಗಳಿಗೆ ಹಾಕೊಂಡಿಲ್ಲತ್ತ 10 ಜನಕ್ಕೆ ಬುದ್ಧಿ ಬಲ್ಪಿನಾರಿ ಎಲ್ಲ ಸಾಧಿ ತತ್ವನ್ನ ಬುದ್ಧಿ ಬಲ್ಪಿನಾರಿ ಈ ರೆಂಚಿನ ಸಿಟ್ಟಿ ಮಾಡ್ಕೊಂಡು ಹೆಂಗ್ ಆತ್ಮಹತ್ಯೆ ಬಂತನ್ನ ಹೊರತು ಹೊರಾನ ಮನಸ್ಸಿನ ಬದಲು ಬಂತಂದಾಡ ಪಕ್ಕ ತೀರ್ಮಾನದ ತೊಂಜೆಗೆ ಯಾನು ಈ ಪರಿಸ್ಥಿತಿಗೆ ಬರೋ ಕಾರಣ ಒಂದು ಊರದ ಅರಸನ ಮಗಳೇನ ಮದುವೆ ಹಾಲು ಪತಿವ್ರತ ಪುಣ್ಯ ಹಾಲು ನಿತ್ಯ ದೋಷಾರೋಪಣ ಮಾಡದೆ ಯಾನು ತಪ್ಪು ಬಲ್ತ ಹಾಲ ಸಾವು ಕಾರಣ ಯಾನು ಐಸಿರಿ ಕೆರ್ಬೆ ಯಾನು ಹಾಲು ಕಳತದೆ ಎನ್ನಕ್ಕಳು ಭಸ್ಮ ಮಲ್ತಾರ ಮಣ್ಣು ಮಲ್ತಾರ ಗೊತ್ತು ಈ ದಾಯಪ್ಪ ಉಂಟ ಇದ್ದಾನೆ ಕಾರಣಂಡು ಯಾನಿ ಏರುಂದು ಗೊತ್ತಾಂಡೆ ಯಾನಿ ಬೈರಪ್ಪೆ ಬಂಡ ಯಾನಿ ಬೈರಪ್ಪೆ ಈ ಮಸನೋಡು ಕಾಪುನ ಯಾನಿ ಈ ಮಸನೋಡು ಆ ಪುನ ಮತ್ತನ ನಂಗೆ ಲೆಕ್ಕಾಚಾರ ದಿಕ್ಕು ಏರ್ನ ಮತ ಪುನ ಮತ್ತನ ಲೆಕ್ಕಾಚಾರ ಮಲ್ಪುನ ಯಾನಿ ಲೆಕ್ಕದಪ್ಪರ ಬತ್ತನ ಈ ಲೆಕ್ಕದಪ್ಪರ ಬತ್ತಿನ ಹತ್ತು ಅರ್ಣಪ್ಪನಕ್ಕ ಲೆಕ್ಕ ಎಂಕುಂಡು ಅವು ದಾಯ ಕಾರಣಂಡು ಸ್ವಾಮಿ ಅರ್ಣ ಬಗ್ಗೆ ಈ ಅರ್ಧ ಮಾತ್ರ ತೆರಿದೀನಿ ಮಾತ ತೆರಿದಿದ್ದಾರೆ ಇರು ಗೊತ್ತಾನತ್ತೆ ಮಾತ ತೆರಿದಿನ ಯಾನು ಅರ್ಣ ವಿಷಯಡ ತೈರು ಮಂಡೆ ಬೆಚ್ಚಡ ಕರೆಯಕ ಉಂತಲೆ ಸೈಪಿನ ವಿಷಯ ನನ್ನ ಶುರು ಮಲ್ಪೋಡು ಸೈತೇರಿ ಚಂದ ಯಾನ್ ಬನ್ಪೆ ಅಯ್ಯ ಯಾನು ಮಸಲು ಪುನಗ ಕಟ್ಟಿ ಜವಣಿಯರು ಬತ್ತೇರು ಪುನಃ ಜೀವನೆ ಜೀವನು ರಡ್ಡಿ ಜವಣಿಯರು ಜೀವದಾಕಲು ಒಂದು ಪುನಃ ತುಂಬೊಂದು ಬಕ್ಕಿಲ್ಲ ಕಮಂದೆ ಅವು ಸರಿ ಪುನಃ ಏರ್ನ ತುಣಗ ಐಶ್ವರಕ್ಕನ ಪುನಃ ಪೊತ್ತಾವಡು ಬಂಡೇರು ಯಾನು ಪೊತ್ತಾಯನ ಶುರು ಮಲ್ದಿಜಿ ನಾನು ಶುರು ಮಲ್ಪೆ ಪೊತ್ತಾಯನ ಇದ್ದಾನೆ ಬನ್ಪೆ ಕೌಂತೇನ ಅತ್ತ ಮಣ್ಣು ಮಲ್ತೆ ನಾನು ಪಣೋಡಾತೆ ನನ್ನ ಅಂದ ಅಂಚ ಏನು ಅರ್ನ ಮೋನೆ ತೂದವನಾಗ ಐಶ್ವರಕ್ಕ ಅರ್ನ ಪುನಃ ಪೊತ್ತಾಜಿ ಬಂಡೆ ಅನ್ ಯಾನು ಪೊತ್ತವನೇ ಸಾರ ಜನ ಪುನಃ ಯಾನು ಪೊತ್ತವನೇ ನೆರ್ನ ಪುನಃ ಯಾನು ಪೊತ್ತವಜಿ ಬಂಡೆ ಏರಂಡಲ ಬೈದೇರ ಮೇರ್ನ ಕುಟುಂಬದಕ್ಕೂ ಬೈದೇರ ಬೈಜೇರಿ ಮಲ್ಲೆಜ್ಜಿ ಈ ಪೊತ್ತ ಜನ ನೀನು ಕೆರ್ಪೆ ಅಂಡಿ ಏನನ್ನು ಕೆರ್ಪೆ ಅಂಡಿ ಬೇಜಾರಿದ್ದೇನೆ ಯಾನು ಎಲ್ಲೆಲ್ಲ ಸೈಪಿಲೆ
ಇನ್ನಿಲ್ಲ ಅಕನ ಕೈಟ್ ಸೈತಿನ ಎಂಕ್ ದಾಳ ದೋಸೆ ಆಯ್ಕೆ ಪಡೆ ನಾನು ಕೇರ್ಲಿ ಬಂಡೆ ನಿನ್ನನ್ನು ಕೆರ್ಪುಜಿ ನಿನ್ನ ಬೊಡಿ ಜಕ್ಲೇನು ಕೆರ್ಪೆ ನಿನ್ನ ಇಲ್ಲಿಗೂ ಸು ಕೊರ್ಪೆ ಅಂದೆ ಪನ್ನಿ ಒತ್ತೊಂಡ್ರೆ ಮರಲು ಒತ್ತಾಡೆ ಅಂಕ ಅಂಚ ಇಂಕ ಪೋಡಿಗೆ ಅಂಡಿ ಆಯ್ಕೆ ಅನ್ನು ಒತ್ತೊಂಡೆ ಸ್ವಾಮಿ ಆವು ಕೆರ್ಪೆ ಪೊತ್ತಾಯ ಬಂಡೆ ಪೊತ್ತಾಯ ಎಂದು ಬಂಡೆ ಒಂದು ಪಣಿತ್ತು ಪಾಡಿನ ಅಭ್ಯಾಸ ಉಂಟು ಈ ಏತ್ತು ಪಣಿತ್ತು ಪಾಡಿ ಪುಟ್ಟ ಬರಲ್ಲ ಎಂಡ ತಾಯೇನು ಮಣ್ಣು ಪಲ್ಯಾಣದಲ್ಲಿ ಇಂಕ ಪಣಿತ್ತು ಪಾಡ್ನೆ ಪುನಃ ಪುನಃ ಅಂಚ ಪಾಡ್ರಂದು ಉಲಾಯ போய ಸ್ವಾಮಿ ಅವಳಂತ ಪಾಡಿಯೇ ಮತ್ತೆ ಪುನಃ ತಡೆ ಬತ್ತೆತು ಒತ್ತೊಂದು ಕಾಟದಡೆ ಬಣ್ಣಗ ಕಾಟೋಡು ಅಕ್ಕನ ಜೆಪುಡ ದಿನ ಅಕ್ಕನ ಪುನಃ ಇಜ್ಜಿ ಕಾಟೋಡು ಕೊಂಚ ಇಪ್ಪುಡೆಯ ನಿಕಲು ಪರಪಡಾಗಲು ಒವ್ವಾಂಡಲ ಬೇಲೆ ನೀ ಸುಸೂತ್ರಾದ ಮಲ್ಪಾರ ಆ ಪುನಃ ಈ ಪುರ್ಣದ ಕಾಟ ವೈತಿ ಜತ ಅದೇ ಪುನಃ ಕಾಟದ ಅಡಿಕೆ ಮುರಿದಿಪ್ಪೋಡು ಯಾನು ಸಾರ ಸಾರ ಕಾಟ ಊರ್ನ ಎಂದು ಒಂದು ಹೊಸತ್ತ ಈರ್ ದಾದ ಬಾತೇರ್ನು ಕಾಟ ಇಂಚಿ ನಾವು ಅಂಚತ್ತು ಬೊಕ್ಕಲ ಸುತ್ತು ಬರ್ತೇವೆ ಕಾಟನ ಸುತ್ತ ಕಾಡ ಮುರ್ಕೊಂಡು ಬೈತಿ ಯಾನು ಪುಣಗ ವಾ ಕಾಡ ಮುರ್ಗಳು ಅಂಚ ಮತ್ತ ಕಾಟ ಮುರ್ಗಳು ಈಗ ಬರ ಪೂಜಾ ಅಂಚ ತೂಯರ ಪೋನಾಗ ಎದುರು ಬೊಲ್ದು ಬಲ್ದುದ ತೋಜಿನ ಬಲ್ದುದ ತೂಯರ ಕೊರುಂಗುಂಜನ ತರು ಬಜ್ಜರಾಜಿನ ಮಾಸನವು ಕೊರುಂಗತ್ತಿಯೇ ಬಲ್ದು ಬಲ್ದು ಎತ್ತರ ಎತ್ತಿನ ಉದ್ದ ಹೊರಪೋಡಿಗೆ ನೆಂಕು ಹೊರಪೋಡಿಗೆ ಅಂಡು ಕುಲೇನದ ನಂದು ಎಣ್ಣೆ ತರೆಕು ಪಂದೆ ಹತ್ತು ಬೇಗಾಲು ಪ್ರೇತ ಆಯಲ್ಲ ಹತ್ತು ಬೇಗ ಇಂಚಿನ ಅಂದ್ರು ಪ್ರೇತಾಪಿನಿ ಪ್ರೇತತ್ತು ಸರಿ ಇಂಚ ತೂನಗ ಕಾರು ಸುರು ಇಂಚೆತ್ತನ ಇಂಚೆನೆತ್ತನು ನೆಲಟ್ಟಿತ್ತನು ಬಕ ಮಿತ್ತಿಡು ಕೂಲಿಲೆತ್ತನು ಕೂಲಿ ನಮಲಕನೆತ್ತನು ಅಂಚ ಸರಿ ತುಯ್ಯನೆ ಇಂದು ಬೇತೇರ್ಲತ್ತು ಅರ್ನ ಸೊರಕೆ ಎಂಡೆಂಕ್ ಬೈರಪ್ಪ ಇಡವಲ್ಲ ಪೋಡಿ ಹೆಚ್ಚಿನ ಒಂಡೆ ಕುಲ್ಲೆಲೆತ್ತಿನ ಓ ಕುಲ್ಲೆಲೆತ್ತಿನತ್ತಿ ಯಾರು ದಾದ ಪಣಿಪೆ ತೈತ್ತನಾಳು ಸೈತ್ತಿನಾಳು ಆರು ಸೈತೇರು ಆರು ಜುವಡುಳ್ಳರು ಆರು ಐಶ್ವರ್ಯಕ್ಕೆ ಬದುಕುದುಳ್ಳರಿತ್ತೆ ಆರು ಕುಲೆ ಆತಿಜರು ಅದು ಸತ್ಯ ಬದುಕುದುಳ್ಳರು ಲಕ್ಕದು ಪೋಯೇರು ಆರು ಲೆತ್ತೇರಿ ನಾನು ಪೋಡಿ ಹೆಚ್ಚಿ ಬಲ ಅಂದು ಕೊಂಚ ಪಾತೇರ ಬಂತೇರು ಯಾನು ಬದುಕಿದಂದು ಏರಡಲ ಪನ್ನಡ ಅಂದು ಬಂತೇರು ಐಕಿ ಈರ್ನ ಪರಿಸ್ಥಿತಿ ತೂನಗ ಇಂಕ ಬೇಜಾರಾಂಡು ಐಕು ಪಡದು ಇರ್ಡ ಪನ್ನಿ ಈಗ ಪಂಡಿಚಿನ ಪಾತ್ರೊಚ್ಚಿ ನಾನು ಈ ಪಾತ್ರೊಚ್ಚಿ ಬರ್ಚಿ ಬೇಗ ಮುಗಿದ ಈ ಪಾತ್ರೊಚ್ಚಿ ನಿನ್ನ ಕೈ ಹತ್ತಿ ಕೈ ಎಲ್ಲ ಬಾಳ್ಕೊಂಡು ಕಾರ ತಿಂದು ಕೈಯೇ ಕಾರ್ ತಿರ್ತಿಂದು ಕೈಯೇ ಕಾರು ಎಣ್ಣೆ ಬೇಡ ಕಾರ್ ಹತ್ತಿ ಒಂಚು ಹೋತಲ್ಲ ಆರು ಒಂಚು ಬೋತಿರ್ದು ಗೊತ್ತಿಜ್ಜಿ ಅಯ್ಯೋ ತೂಯಿ ವಾದಿಕ್ಕಿಗೆ ಓತಿರ್ದು ಗೊತ್ತಿಜ್ಜಿ ಬದುಕುದಿಲ್ಲ ಬಂಡೆ ಚೂಡು ಉಳ್ಳದು ಗೊತ್ತಾಡುತ್ತ ಅಲ್ಲಿ ನಾಡ್ದು ಬೊಪ್ಪೆ ನಾಡ್ದು ಬೋದು ಯಾಲ್ ನಾಳು ಒಟ್ಟಿ ಬತ್ತು ನಿಕ್ಕ ಮುಂದೇ ಮಸಾಲೋಡು ಓಂ ಪೋರೆ ನಾನು ಸನ್ಮಾನ ನಿಕ್ಕ ಮೂಲೆ ಓಂ ಕಾಟುಕೋರಿಗೆ ಕವರ ಸಂಕ್ರಾಂತಿ ಉಂಟು ಐಚಟ ನೀರು ಬರೀ ನಿನ್ನ ಮಂಡಗ ಮರ ಮುರಿದ್ರೆ ತಾತ ಪ್ರಯೋಜನ ಎಲ್ಲ ಇಚ್ಚಿ ಯಾನುಳ್ಳೆ ನಿನ್ನೊಟ್ಟಿಗೂ ಯಾನುಳ್ಳೆ ಲತ್ತಂಡೆ ಪೀರೆ ದತ್ತನ್ನೇ ತಾತ ಪ್ರಯೋಜನ ಮುದಲು ನೆನಪಿದ್ದೆ ಐ ಸಿರಿ ಮಾಡ್ಕೊಂಡು ಪೊಣ್ಣು ಸೈಟ್ ನಿಕ್ಕ ಈ ಸತ್ಯ ಒಂದು ಮದುವೆ ಮಾಡ್ಕೊಡುವ ಉದ್ದೇಶದವರ ಮದುವೆಗೆ ಪೊಣ್ಣು ಹಂಚಿನೇ ಅವಳು ಮದುವೆ ಪತ್ತಾವೆ ಅವು ನಿಕ್ಕ ನಾಡು ಒಂದು ಪೋಯೆ ಕೋಪುಲಂಚಿನ ಬರ್ತೀವಿ ಓಲ ದಿಕ್ಕಿ ಪೊಣ್ಣು ಒಂದು ವಿಷಯ ದಿಕ್ಕಡಿ ದಾದಾ ನಮ್ಮ ರಾಜ್ಯದ ನಡಪಡಂಚಿನ ವಿಷಯ ಅಂದ ಹಿಂಗೇನು ಸೂರ್ಯನು ನಮ್ಮ ಕರ್ಪಿಲ್ವಲೆ ಬಾಧಿತ್ತ ಅವನುಳ್ಳೆ ಕುರಿಯಡೆ ಅವಳಿಜ್ಜೆ ಕುರಿದಿಜೆ ಬಿರಾಯಿ ಬರ್ರಲ್ಲಿ ನಾನು ಬರ್ದು ಬಿಡ್ಬೋದೆ ಏರ್ ಈ ಬಿಡ್ಬಾಯ್ಗ
ಯಾರು ಬಿಡ್ಬೋದು ನೀನು ವಿಷಯ ಮಾಡ್ಬೇಡ ಮತ್ತದು ಪುಗೇರಿಯ ಬಿಡ್ಬಾಯಿ ಆಯ ನಾರ್ನಪ್ಪೆ ಬಿಡ್ಪದೆ ಅನ್ನೋ ವಿಷಯ ಅಂತ ತಿಳಿದಿನಿ ಆಯ್ತಾ ಅವಳಿತ ಅವಳಿಗೆ ಸೂರ್ಯ ಪೋಯೆ ಪಿದಾಯಿ ಪೋಯನ ನಂಕು ಸಚ್ಚಿಗಾರಣೆ ಅಂತ ಐಕ್ಕ ಬೋಡಾದ ನಾರ್ನಪ್ಪಲ್ಲೇ ಬಿಡೋಣ ಅದು ಬಂದ್ಬಿಡಿ ನಾದನಪ್ಪ ನಾರ್ನಪ್ಪೆ ಮಾರ ಏ ಬರಂದ ಆಗ್ತಿ ದಾದೆ ಆಯ ಅರಸೊತ್ತ ದಾದೆ ದಾದಾ ಸರ್ ದಾದಾ ಸರ್ ಪುಡ್ದೆತ್ತಾನೆ ಈಗಲ್ಲ ನಿನ್ನ ಕರ್ಪಿಲ್ಲದ ಬಿಡುಪಾಯನ ಅಂದ್ ಕರ್ಪಿಲ್ ಹಿಡ್ದೆತ್ತಾನ ದೇ ತಪ್ಪು ಮಲ್ತಿ ಎಂದು ಗೊತ್ತಾನ ಐಕ್ ಬಡದು ಬಿಡ್ಪಾಯಿನೆ ಈ ಏರಿ ಬಿಡ್ಪಾರ ಏರಂದ ಅಂಡ ಅರಸು ಏರಿ ಯಾನ ಅರಸು ಈ ಆದಿಪ್ಯ ಪುದಾರ್ ಕೊಂಜ ಅರಸು ಓ ದೇವ ಅರಸನು ಅರಸು ದೇವೇರ್ ಲೆಕ್ಕ ನರಮಣಿ ಮಾರ ಏ ಪನುಡತ್ತೆ ದೇವೇರ್ ಲೆಕ್ಕ ಯಾರು ಮಾಡನೆ ಮುಗ್ಗ ಒರಿಯಲ್ಲ ಪನಡಿಗೆ ದೇವೇರಂದು ದೇವೇರೇರು ದುಂಬಿತ್ತನಾರು ದುಂಬಿತ್ತನಾರು ಎನ್ನ ಮಾಮಣ್ಣೆ ಅಂದು ಗೊತ್ತಾನ ಆರು ತೀರ್ಥಾಳಿ ಓದ್ತೇನೆ ಗೊತ್ತಾನ ತೀರ್ಥಯಾತ್ರೆಗೆ ಮಾರ ಇಂದ ನಿನ್ನಡ ಹೆಚ್ಚ ಬಾತಿರೋದು ದಾಯ ಬಿಡ್ಪಾಯಿನಿ ಆಯ್ ತಪ್ಪು ಮಲ್ತೆ ಇದು ನಿಖಿಲ್ ಪಾಂಡರ್ ಐಕ್ ಬಡ ನಿಖಿಲ್ ಪಾಂಡರಕ್ಕೆ ಇಂದಿಯಾನು ಲೈವ್ ಆಡ್ತಾರೆ ಎಂದ ಇತ್ತಾಯ ತಪ್ಪು ಮಲ್ತಿಜೆ ಎಂದು ಗೊತ್ತಾಂಡು ಐಕ್ ಬಡ ಅದೇ ಬಿಡ್ಪಾಯಿನೆ ఆయన ನಾಡೊಂದು ಬಾತದ ಪಿರ ಸರ್ ಬಿಡ್ಬಾರ್ದು ಆಪುಜ ನಿನ್ನ ಪಾತ್ರಕ್ಕೆ ಎನ್ನ ಎತ್ತಿಯೇನು ಅಂದ ಈತನೇ ನಮ್ಮ ವಿಷಯಕ್ಕೆ ಏನೊಂದು ಗೊತ್ತದಿ ಇತ್ತೆ ವಿಷಯ ನಮ್ಮ ಬರ್ಚಿಂಬಿ ಆ ಪುಣೇಚ ಇತ್ತೆ ಒಂಜೊಂಜಿ ಗೊತ್ತಾಂಡು ಗೊತ್ತಾಣತ ಎನ್ನ ತಂಗಡಿನ ದಾದವಂತೆ ದಾದಲ ತೀರಿ ಅಂದ ನಾ ಬಾಲೇನು ಅಲೆಗೆ ಬೊರ್ಚಂದಿನ ಪುರ ಪಂದು ಕೊರ್ದು ಮಲ್ಪೆರ ಆವಂದಿನ ಬೇಲೇನು ಪುರ ಅಲ್ಲ ಕೈದು ಮಲ್ಪಾದು ಕಡೆ ಕನಗ ಆಲೆಲ್ಲ ಕಿರಿಯತ್ತ ಕಂಟೆಲ್ಗೆ ಉರ್ಲು ಬಾರ್ದು ಅಲ್ಲ ಕಣ ನೀರ್ದ ಶಾಪ ನಿಕ್ಕು ಮುಟ್ಟನೆ ಕುಲ್ಲಂದು ಇನಿ ಎತ್ತು ಎಲ್ಲೆಂದಾಂಡಲ ನಿನ್ನ ಒಟ್ಟಿಗೆ ಉಪ್ಪುಣಾಯನೆ ನಿನ್ನ ಅಲ್ಲಗೆ ಮುಲ್ಲಾದು ಬೋಪೆ ತೂಲ ಇನ್ನೇನ ಶಾಪ ನಂಕಪುರ ತಾಗರ ನಮ್ಮ ಇಡೀ ವರ್ಷಡು ಶಾಪ ದಿವೊಂದೇ ತಿರ್ಕೊಂದುಲ್ಲ ಅಂದಯ್ಯ ಮುಂಗುಳಿ ಉಚ್ಚುನ್ ಕೇರ್ಪುಂಡು ನಾಗದೋಷ ಉಂಡಯ್ಯ ಪಿಲಿ ಪೆತ್ತನ್ ಕೇರ್ಪುಂಡು ಗೋಹತ್ಯೆ ದೋಷ ಉಂಡ ಇಜ್ಜಿ ಬುಕ್ಕ ಎಂಕಲ್ನ ಬೇಲೆನೆ ಉಮ್ಮರೆ ದಾಯ ಐಕ್ ಶಾಪ ಇಜ್ಜಿ ಅವ ಇದ್ದ ಬೇಲೆನೆ ಐಕ್ ಆಹಾರನೆ ಅವೇ ಎಂಕಲ್ನಲ್ಲ ಬೇಲೆನೆ ಎಂಕಲ್ಗೆ ಆವಂದಿನ ಅಕ್ಲೆನ್ ಕೇರ್ಪುಂಡು ನರಮ್ಮನಿವರಿ ಇಂಚನೆ ಬದುಕೊಡೊಂದುಂಡಿಯ ಅಂಚ ಬದುಕುನಂದಾಂಡ ಮಾತ್ರ ಆಗ ಮರ್ಯಾದಿ ರಕ್ಕಸರ್ಲ ಕೈ ಇತ್ತನಂದಾಂಡ ಐ ಕನ್ನಡ ಅಕ್ಕದ ಕೇರುಡ ಅಪ್ಪಣ್ಣ ಎಂಕುಳು ರಕ್ಕ ಸೇರಿ ನಿನ್ಕು ರಕ್ಕ ಸೇರಿ ಎಂಕುಳು ರಕ್ಕ ಸೇರಿ ಬಣಪು ನಾವು ನಿಕ್ಕ ನನ್ನಲ ಸ್ಪಷ್ಟ ಓಡುಂದಾಂಡ ಇಂದ ಅವಳು ಮಿತ್ತ ಅವು ಒಂಜಿ ಕೆರ್ನೇಟ ಬುಕ್ಕ ಕೆರೊಂದು ಬಾರ ಸ್ವಾಪ ಕೋರ್ದ ಕಿಲ್ಲಿ ಅವು ಅದೇ ಬುಕ್ಕ ಏತಾನಿ ಲೆಕ್ಕದಿಯ ರಡ್ಡೇನಾ ಒಂಜಿ ಈ ಒಂಜಿ ನಾನು ರಡ್ಡು ಜನ ಸಹಿತ ಮಣ್ಣು ತಿಂದು ಪೋಯೆ ಬೇರೆ ನಮ್ಮ ದಾದ ನನ್ನ ದಾದ ಗೊತ್ತುಂಡ ಸೂರ್ಯ ನಿಮ್ಗೆ ಗುರುಪಾದೆ ಸೂರ್ಯ ತಪ್ಪಾದ ಪೋತಿ ಆಯ ಜೋಡಿತ್ತೇನೆ ನಂಗೆ ಸಂಚಿಕಾರ ನಂಗೆ ಅಪಾಯನೆ ಮುಲ್ಪಡ ಆತ ಆ ನಮೂನೆ ತಿನ್ಪುಣ ಉಳ್ಳತ ಐದು ಒಂಜೆನ್ ಕಡಪುಡು ಆಯನ ಮೂಲ ಓಲೊಂದು ನಾಡು ಬರ್ತದೆ ಲಕ್ಕೋಚನ ಕುಲ್ಲೇರಿ ಲಕ್ಕನ ಈ
ఈరు కుల్లే లక్కొచ్చి లక్కన్నా లక్యాన జాగ్రత్త కుల్లే ఇరేం కుల్లాది నేను ఏరేగే బల్బుల అరే నిన్ లక్కొచ్చి కుల్లే అరేగే బన్నేరు ఈ జనన ఒక లక్క ಬುಧರಿಂಚೆ ಎಲ್ಲ ಬುಧರೇ ಲಕ್ಕಡ್ಲೆ ಯಾನ್ ಅರೇನ್ ಎಕ್ಕರ್ದಿಂಚಿ ಲಕ್ಕಡ್ಲೆ ಇರ್ಕುಳ್ಳೆ ಈಗ ಜಲೆ ಪಡಿಸಿ ಈ ಕಾಲಿ ಲಕ್ಕ ಲೆಪ್ಪು ಯಾವ ಲಕ್ಕಂದ ಲಕ್ಕ ಲಕ್ಕೆ ಲಕ್ಕೆ ಲಕ್ಕಿದ್ದೇನೆ ಲಕ್ಕಿದ್ದೇನೆ ಎಂಚಿನ ನಿನ್ನ ಬಗ ಲಕ್ಕ ಜನ ಏನಿನ ಲಕ್ಕ ಜನ ಈ ಸಂಧಿ ವಿಂಗಡಿಸ್ತಾವ అయిన ಕೊರತೆ ನಿಕ್ಕ ಪನ್ನೀರ ಗೊತ್ತಿಜಾತೆ ಅಂಜಬನ್ ಅತ್ಯ ಕೀರ್ತಿ ಬರದ ಯುವರಾಜ ಅದೇ ಚಂದ್ರೇ ಬನ್ಬಲಂಚಿನ ಬದಡಿಯನ್ನು ಮೇರೆ ಒಂದುಲೆ ಸಮ ದೇವರ ಅನುಗ್ರಹ ನಂಕ ಉಂಡು ಆಡದ ಅದ ಬಲ್ಬಲ ಬನ ಎಲ್ಲಿಪ್ಪನಂಚಿನ ಪೊರ್ತೋಡಿ ಅಪ್ಪೆಮ್ಮನ ಕಲೆ ಉಂಡೆ ಸಮ ಅಗಲೇನು ತೂಪನಂಚಿನ ಭಾಗ್ಯ ಅಂಕಿ ಇಜ್ಜಿನ ಅಂಡಲ್ಲ ಪೂರ್ತ ಜನಕಲು ಮಾತಾಡಲ ಒಟ್ಟಿಗೆ ಸೇರಿಸಿ ಮುಲ್ಪದ ಅಧಿಕಾರಿಯ ಅವಡ ಮಗ ಅನ್ನೋ ಎಂಕ ಆಶೀರ್ವಾದ ಮಾಡ್ತಾರೆ ಸಮ ಅಗಲ ಆಶೀರ್ವಾದನೇ ಎಂಕ ವರಪ್ರಸಾದ ದೇವರ ಅನುಗ್ರಹ ಈತ ಬುಣ್ಣ ಪ್ರಪಂಚದ ದಾತ ಉಂಡ ಪನ ಆಡ ಎನ್ನ ಒಂದು ಆಸೆ ನಮ್ಮ ಶರೀರದ ಬುಕ್ಕರಿಯಕ್ಕೆ ದಾದಾನ ಉಪಕಾರ ಮಲ್ಪಡು ಹೌದು ಸಮ ಐಕ್ಯತೆ ತೆರಿನಾಗಲು ಬಣ್ಣ ತೆರಿನಕು ಪರೋಪಕಾರಾರ್ಥಾಯ ಇದಂ ಶರೀರ ಅಂದು ಬಂದಿರಿ ಐತ ಅರ್ಥದಾನೆ ನಮ್ಮ ಅರ್ಥ ಅಪ್ಪನಂಚಿನ ಉಪಕಾರ ಬುಕ್ಕರಿಯ ಮಲ್ಪ ಉಪದ್ರ ಮಲ್ಪರ ಬರಲಿ ಒಂದು ವೇಳೆ ಉಪದ್ರ ಮಲ್ತಿಲ್ಲ ಆಗ ಶಾಪ ಬಂದ್ಬಿಡ ಐಕ್ಯ ಬೋಡಾದೆ ಬುಕ್ಕರಿಗೆ ದಾದ ಉಪಕಾರ ಮಲ್ಪರ ಸಾಧ್ಯ ಉಂಡ್ಯ ಈ ನಮ್ಮ ಅಂಚೆ ಎಲ್ಲ ಒಂದು ಆಸೆ ಉಂಟು ದೇವಸ್ಥಾನ ಪುಣ್ಯಕ್ಷೇತ್ರಕ್ಕೆ ಬಂದು ಪಡೆದಿ ಹೊಸ ಬದುಕಿನ ಮೇಲೆ ಐಸಿರಿ ಚಂದ್ರಿಕದ ಚಂದ್ರಿಕಾ ತಾನಾಯಲಿ ಬರುವಲೆ ದೇವರೇ ನಗುಡಿ ಕಟ್ಟಿಗೆ ಸಗಿಮಲ ನಡೆದು ಬರುವಲ್ಲ ದೇವರೇ ನಗುಡಿ ಅಡಿಗೆ ತಗುಮಲ ಕೊಟ್ಟುದು ಪಡಿದಿ ಹೊಸ ಬದುಕನಲ್ಲ ಐಸಿರಿ ಚಂದ್ರಿಕಾ ಮಸಣಗೋ ಎಲ್ಲವೂ ವಿಧಿಲಿಖಿತ ಈ ಪಾತ್ರ ದಾಯಿಗೆ ಏನು ಪಂಡೆ ಗೊತ್ತಿದ್ದ ತುಲ ಓವಲ್ಪಂಜಿ ಗುಡ್ಡೆ ತೋಜಿನತ್ತ ಅಲ್ಪಂಜಿ ತುದೆ ಪುಟ್ಟುಡು ಸೀದೆ ಪೋದು ಕಡಲು ಸೇರುನಾ ಆಹಾ ತೋಡುಗು ಪರತ್ತು ಪೋದಲ ಬಸ್ಸದ ನೀರಾಡಲ ಸೀದೆ ಪೋದು ಕಡಲಿಗೆ ಸೇರಿಜಿಗೆ ಅಂಚನೆ ಎನ್ನ ಜೀವನ ಆದು ಪೋಂಡದಾನ ಐಸಿರಿ ಆದಿತಿ ನಾಳು ಇನಿಕಾನಗ ಚಂದ್ರಿಕಾ ಬಂಪಿನ ಪುನರುಳ್ಳೆ ಈ ಪೊಂಡ ಜೀವನ ಎಂಚಪ್ಪನಿಗೆ ತೆರಿನಕ್ಲು ಬಂಪಿನಂತಿನ ಪಾತ್ರ ದಾದವು ರಟ್ಟಿಲ್ಲನ್ನು ಬೆಳಗುನ ಯೋಗ್ಯತೆಕ್ಕಿನ ಆದ ಪೊಣ್ಣು ಹುಟ್ಟುದು ಬಲಪುರಿ ಒಂಜಿ ಇಲ್ಲು ಆ ಇಲ್ಲನ್ನು ಬಿಡುದು ಮದಿಮಾದ ಕಂಡನಿಲ್ಲ ಸೇರೋಡು ಅಪ್ಪನು ಆ ಇದಡೆ ಪೊಯ್ ಬುಕ್ಕ ಆ ಪೊಂಡು ಬಂದಿನಾಲ ಅಪ್ಪನ್ ಅಪ್ಪೆ ಆಯ್ನಾಲು ಪೆತ್ತರು ಒಪ್ಪಿನಂಚಿನ ಪುರ್ತುಡು ಪೆತ್ತರು ಪೋಯಿನ ಪೊಣ್ಣು ಮಗನು ಬಿರ ಬರ್ಬಲು ಎಂದು ಪರಿಹಾರ ಸಾಧಿಸಿ ಅವೇನೆ ಅಲ್ಲ ಪುನರ್ಜನ್ಮ ಅಂದು ಪಂಡಿರ್ ಅಡ್ಡ ನಿನ್ನ ಜೀವನ ನಂಚನ ಎಂಚ ಮದಿಮೆ ಬಂಪಿನ ಸಂಸ್ಕಾರ ನಿಕ್ಕಾಂಡು ಸರಿ ನಿನ್ನ ಇಲ್ಲನ್ನು ಬಿಡುದು ಕುಡಂದಿ ಇಲ್ಲಿ ಕಂಡನಿಲ್ಲಿ ಸೇರ್ನಂಚಿನ ಪುರ್ತುಡು ನಿನ್ನ ಜೀವನದ ಸ್ಥಿತಿಗತಿ ಬದಲಾದುಕೊಂಡು ಅಲ್ಪನೆ ನಿಕ್ಕ ಪುನರ್ಜನ್ಮ ತಿಕ್ಕಿಟ್ಟು ಅಲ್ತ ಈ ಊರಿಗೆ ಬಂದು ನಿಂಚ ಬದುಕರ ಯೋಗ ತಿಕ್ಕಿಟ್ಟು ಅತ್ತ ನಿಕ್ಕ ಬಂಪಿನಿ ಯೋಗ
ವಾದ್ ನೀರಿಡ ಬರಿತ್ರಂಚಿನ ಅಕ್ಷರ ಅವು ಏಪಲ ಶಾಶ್ವತ ಸ್ನೇಹ ಏಪಲ ಶಾಶ್ವತ ಅಂದು ಪಂಡೇರಿ ಈ ಎನ್ನೊಟ್ಟಿಗೆ ಉಲ್ಲತ್ತ ಇನಿಕಾನಾಗ ಈಶ್ವರ ದೇವಸ್ಥಾನದ ಅಂಚಿ ಪೋಯ ಪಿದಾಡ್ದುತ್ತದೆ ಬರ್ಪನ ಜೋರು ನಿದ್ರೆ ಬತ್ತಿನಾಗ ಹಾಸಿಗೆ ಬಿತ್ತು ನೂಕದು ಬಡ್ಲಿಕ್ಕೆ ಸಿಂಗಾರಿ ನೈ ಸಿರಿ ಸಿರಿ ಸಿಂಗಾರಿ ಐ ಸಿರಿ ರಾಯನ ಮಗಿತಾನೆ ನಿಜ ಬೆರಗೋ ಪೊರ್ಲುದಾದ ಗೊಂಬೆ ಪೊರ್ಲುದ ಗೊಂಬೆ ಜೀವನ ತಲೆದೆ ಒಂದಿಲೆಗ ಜೀವನು ತಲೆದು ಕುಂತಿಲೆಕ್ಕ ಕಾಯ ಬುಡುದುಲಾದ ಏರಿನ ಕುಟುಂಬದ ಕಾಯ ಬುಡುದುಲ ಭೂಮಿಗೆ ಜೈದಿನ ಭೂಮಿಗೆ ಜೈ ದಿನ ಪ್ರಾಯದ ಪುಣ್ಯ ಪ್ರಾಯದ ಲತ್ತು ಸೇರಿಸಲ್ಲ ಲತ್ತು ಪ್ರಾಯದ ಪುಣ್ಯರೇ ಆಯತ ಬಗಿ ಆಯತ ಬಗಿ ಆಯತ ಬಗಿ ಪಂಪಿನ ಆರತಿಯ ಭಾರತೀಯ ನಿನ್ನ ಚಿಕ್ಕಮ್ಮನ ಆರತಿಯ ಭಾರತೀಯ ಮಂಜುಳನ ರಾಧಿಕನ ಆರತಿಯ ಭಾರತೀಯ ಕಲ್ಪನನ ಮಂಜುಳನ ಆರತಿಯ ಭಾರತೀಯ ಕಲ್ಪನನ ಮಂಜುಳನ ಆಯತಾಂಬಕಿ ಏರು ಪುಣ್ಣು ಮೋಲು ಮೋಲು ಏರೇ ಏರೇ ಪುಣ್ಯರೇ
ಓಲು ನಿನ್ನ ಸಿರಿ ಬೂಡು ಈತೆ ಪರ್ವರ ಈತೆ ಪರ್ವರ ಈತೆ ಪರ್ವರ ಕೋಟಿಗೆ ಬುತ್ತಿ ಡೋಲ ಕೋಟಿಗೆ ಬುತ್ತಿ ಓಲು ನಿನ್ನ ಸಿರಿ ಬೂಡು ಈತೆ ಪರ್ವರ ಈತೆ ಪರ್ವರ ಈತೆ ಪರ್ವರ ತಾಳೆ ಕೋಟಿಗೆ ಬುತ್ತಿಯ ಬುತ್ತಿಯ ಓಲು ನಿನ್ನ ಸಿರಿ ಬೂಡು ಬೂಡಾಲ ಕೋಡಿಗೆ ಬುತ್ತಿ ಓಲು ನಿನ್ನ ಸಿರಿ ಬೂಡು ಈಗಿನ ಮನೋವನ ತಾಲ ಕೋಡಿಗೆ ಬುತ್ತಿ ತಾಲ ಕೋಡಿಗೆ ಬುತ್ತಿ ಎತ್ತಡ ಮಾಮರ ಎತ್ತಡ ಹೋಗಿದೆ ಎತ್ತಡ ಸಂಬಂಧ ಹೊಲ ಇತ್ತರ ಹೋಗಿ ಹೋಗಿಲೆ
ಹೊಲ ಇತ್ತರಂಚಿನ ಕೊಕ್ಕದ ತೆಗೆದು ಬಿಡಿಗೆ ಹೊಲ ಇತ್ತರಂಚಿನ ನಮ ಹೊಲ ಇತ್ತರಂಚಿನ ನಮ್ಮ ಪೊರ್ಲು ತೀಯ ಅವನ ಪಾತ್ರ ಪಾತ್ರ ತೆರಿಲಾಕಲು ಇಕ್ಕ ತೆರಿಲಾಕಲು ಬರಿಕಿದೀರ ಮಾರೆ ನಿನ್ನ ಸ್ವಂತ ಏನಿನ ಆ ವಿಷಯ ಮಾಡಿ ಅದ ಬಿದಿರು ವೇಣಾಗುವುದೊಬ್ಬ ನಸುಗೆ ಅದುವೇ ಶವದ ಸವಾರಿಗಪ್ಪುದು ಮೊದಲು ಕಾಲನಗುಂಟು ಚರ್ಮದ ತೊದಲು ಅದುವೇ ಮೃದಂಗದ ಮಧುರ ಧ್ವನಿಗಪ್ಪುದು ಬನ್ನಿ ಆಯ್ತಾ ಅರ್ಥ ನಮ್ಮ ಕಾರಕ ಪಾಡುವ ಚರ್ಮದ ಜೋಡಿ ಅಲ್ಲಿ ದೇವಸ್ಥಾನ ಕೊಳಪನ ಸಾಧ್ಯ ತಾಯಿ ಕೊಳಪಜ ಕೊರಳು ನಾನು ಮರಲೇನು ಅಂತೇಳಿ ಐಕ್ಯದಲ್ಲಿ ನಡ ಬನ್ನಿ ಮೃದಂಗದ ಮಧುರ ಧ್ವನಿಗಪ್ಪುದು ಬಂದ ಅವೇ ಚರ್ಮದ ಮಕ್ಕಳು ಮೃದಂಗ ಬರ್ಬೇಕೆ ಅಲ್ಲಿ ದೇವಸ್ಥಾನದ ಗರ್ಭಗಳು ಐಕ್ಯ ಸಂಸ್ಕಾರ ಪಣಪಣಂಜನ ಕಟ್ಟ ಬರ್ಬೇಕು ಅವೇ ಐಕ್ಯ ವ್ಯತ್ಯಾಸ ಅಂತದ ಸಂಸ್ಕಾರ ಇದ್ದವನು ಏನಿಂದ ನಂಗೆ ಕೇಳಂತ ಪುಣ್ಯ ಏನಿಂದ ಗೊತ್ತಿದ್ದು ನಿನ್ನ ಸಿರಿ ಮೂಡುವಲು ಅಂಚೆ ಇತ್ತನೆ ನಿನ್ನ ಕುದರಂಚ ಅದು ಬರ್ತದೇನ ನೀವು ಒಟ್ಟಿಗೆ ಬರ್ತದೆ ನಾನು ಚಂದನಾವತಿ ರಸೂಲಿಗೆಯ ನಂದು ತಂಗಡಿ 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 ಒತ್ತಿ ತಂಗಡಿ ತಂಗಡಿ ಚಂದ್ರಿಕಾ ಮುಗರನ್ನೋ ಚಂದ್ರಿಕಾ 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 ಪುದರೆಂತ ಸೊಲುಮೆಲು ಚಂದ್ರಿಕಾ ಪುದರೆಂತ ಸೊಲುಮೆಲು ಚಂದ್ರಿಕಾ ಪುದರ ಸೊಲುಮೆಲು ಚಂದ್ರಿಕಾ ಪುದರೆಂತ ಸೊಲುಮೆಲು ಪಂಡ ಬಿದಣ ತಂಗಡಿ ಚಂದ್ರಿಕಾ ಕುಟುಂಬಗೆ ನಾಗಾಗ ಬೇರೆ ಮೈ ಪುಳೋಲ್ಕೇನು ಅವು ಸುರತ್ ಕನ್ನಡ ಮಣಿಮದ್ದು ಉಳ್ಳಲ್ಪ ಯಾನಿದ್ದ ಮುಲ್ಕೇನೆ ಏನು ಜಿಗಿರ ಗಟ್ಟಿ ಬಾಣೆ అంటే సాటి మట్టి తడుతుంటుంది ఎల్ల పొల్లు పొలికి పుగరదు పరిచయకే నేను తుంబా కానీ నీకు వెళ్ళి అంటే చెప్ప
ಪರಿಚಯ ಬಂದ್ಬೇಡ ನೀನು ಮುಂಚಿನ ರೀತಿ ತೂಟಿನ ನೋಟ ಪಾತ್ರೆನ ಪಾತ್ರೆನ ನೀನು ಎಡ್ಡೆ ರೀತಿ ಬಂದು ಸರಿಯಾದ ಗೊತ್ತಾವನು ಓನು ಊರ್ದು ಚಂದನ ಅಂದ್ರೆ ಅದೆಲ್ಲ ಊರು ಚಂದನ ಮಧ್ಯ ಅಲ್ಲ ಎನ್ನುಡಲದ ವೀಣೆ ತಂತಿನು ತಂತಿನು பொன்னுய் நொடி பயது நொடி பயது நொடி பயது ஆ ஆ ஆ ತಂತಿನ ಪಣ್ಣು ಇರುಡಿ ಬಯದೆ ತಂತಿನ ಪಣ್ಣು ಇರುಡಿ ಬಯದೆ ತಂತಿನ ಪಣ್ಣು ಇರುಡಿ ಬಯದೆ ಎನ್ನಿಲ್ಲದ ತುಣರಾಗಲ ಬಲವನು ಎನ್ನಿಲ್ಲದ ತುಣರಾಗಲ ಬಲವನ ಕಣ್ಣಗ ಕಣ್ಣಾಗಲ ಮೂದೆಯದಿಲ್ಲ ಎನ್ನುಡಲದ ವೀಣೆ ತಂತಿನ ಪಣ್ಣು ಇರುಡಿ ಬಯದೆ ಪಣ್ಣು ಇರುಡಿ ಬಯದೆ ನುಡಿ ಬಯನೆ ಚಂದ್ರಿಕಾದಲ್ಲಿ ಪುದರ್ ಗೊತ್ತಾಳೆ ಕೀರ್ತಿಪುರದ ಯುವರಾಜಯ್ಯನ ಚಂದ್ರ ಎಂದೆನ್ನ ಪುದರೆ ನಿನ್ನಡೊಂದು ಪಾತ್ರ ಕನ್ನಡ